ಆನೆ ಮೋನೆದ ಸ್ವಾಮಿನೇ ದುಂಬತ್ತ ಸುಗಿತೊಂದು ಸರ್ವಧರ್ಮದ ಬಂಧುಲೇನ ಮೋಕೆಡೆದುಕೊಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಶ್ರೀ ಪ್ರಾಪ್ತಿ ಲೇಖದ ಕಲಾವಿದರು ಕುಂಡ್ರ ಬೊಕ ತುಳುವ ಬಳಿ ಪ್ರತಿಷ್ಠಾನ ಒತ್ತು ಸೇರಿಗೆ ನಡಪನಚಿದ ನಾಟಕ ಪರ್ಪದ 4ನೇ ದಿನ ವಿಶೇಷವಾದ ನಮ್ಮನ್ನು ಮಾತಾಗಲಂಚಿದ ರಂಗಭೂಮಿದ ದಿಗ್ಗಜೆ ಎಂಕೆ ಸೀತಾರಾಮ್ ಕುಲಾಲ್ ಮೇರ್ನ ಸಭೆ ನೆಂಪು ನಡಪನಂಚಿದ ಇಲೇಸಿಗೆ ನಡಪನಂಚಿದ ಸಭಾ ಲೇಸಿಡ್ ಪಾಲ್ಪಡೆರೆ ತುಳುನಾಡದ ಮಾನಾದಿಗದ ಬಿನ್ನೇರ್ನ ಕುಲಮಟ್ಟಿಗಳೇರು ಕಾಸರಗೋಡು ಚಿನ್ನೇರು ಮಾಜಿ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಅಂಚನೆ ರಂಗಭೂಮಿ ಕಲಾವಿದರು ಚಿತ್ರನಟರು ಸಾಹಿತಿ ಬೇತ ಬೇತ ಮಾರ್ಗಿಲ್ಲಿ ಬೆಂತಿನಾರು ಅವೇ ಪ್ರಕಾರ ತುಳು ರಂಗಭೂಮಿ ಅದು ಪಡು ಸಿನಿಮಾ ಕ್ಷೇತ್ರ ಮಾಮಲ್ಲ ಕೊಡುಗೆ ಕೊಡ್ತೀನಿ ಹಚ್ಚಿಂದ ಲಯನ್ ಕಿಶೋಡಿ ಶೆಟ್ಟಿ ನಮ್ಮಟಿಗಳೇರು ಅವೇ ಪ್ರಕಾರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ ದಯಾನಂಜಿ ಕತ್ತಲ್ ಸರ್ ಅಂಚನೆ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ನೆತ್ತ ಇಂಚರ ಕಲಾವಿದರು ತಂಡದ ಹಿರಿಯ ನಟರು ಅಶೋಕ್ ಮುರನಗರ ಮೇರೆ ನಮ್ಮಟಿಗೆ ಸಭೆಗೆ ಪಾಲ್ಪಡಲೇರು ಮಕ್ಕಳನ್ನು ಮಾತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ ಚೇತಕ್ ಪೂಜಾರಿ ಮೇರೆ ಮದ್ದರ ಮೇಲೆ ತಂದು ಬರೋದಕ್ಕೆ ಅನ್ನೊಂದಿಲ್ಲ ತುಳು ನಾಟಕ ಪರ್ವದ 4ನೇ ದಿನ ಈ ಒಂಜಿ ಬರಲದ ಪೊರ್ತುಡು ರಂಗಭೂಮಿದ ಅಂಚನೆ ಸಿನಿಮಾ ಕ್ಷೇತ್ರಕ್ಕೂ ಮಲ್ಲ ಕೊಡುಗೆ ಕೊಡನಂಚಿದ ಎಂಕೆ ಸೀತಾರಾಮ್ ಕುಲಾಲ್ ಮೇರ್ನ ಸಭೆ ನೆಂಪುಡು ನಡಪನಂಚಿದ ಈ ದಿನದ ಲೇಸಿಗೆ ಭಿನ್ನಾದಿಗಿನ ಮಂಡೆ ಬೈದಿನಂಚಿನ ಭಿನ್ನೇರೇನು ಮಾತಾ ಮದ್ದರ ಮೇಗಲಿತ ದಾಂಡು ಒವ್ವೇ ಒಂಜಿ ಕಜ್ಜೊನ ಸುರುಮಲ್ಪನಗ ದುಂಬತ್ತ ಆ ದೇವರ ನಮ್ಮ ಸುಗಿಪುಣ ನಮ್ಮ ಸಂಪ್ರದಾಯ ಬತ್ತಿಂಚಿನ ಸರ್ವ ವಿಜ್ಞಾನ ದೂರ ಮಲ್ಪಲೆ ದೇವರ ಬೇರೆ ತಾಂಗಾದ ಕಾಪುಲೆ ದೇವರ ಮನ್ಪನಂಚಿನ ಅಡ್ಡನೆಡು ದೇವರನ ಸುಗಿಪು ಮಲ್ಪರೆ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ನೇತ ಇಂಚರ ಕಲಾವಿದರೆ ಕೂಟದ ಪೆರ್ಮೆದ ಕಲಾವಿದರ ಹಂಚಿದ ರಂಜಿತ್ ಮಗರು ಮೇರು ದೇವರನ ಸುಗಿಪದೊಟ್ಟಿಗೆ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೊಂದುಳ್ಳೇರು. ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಹೇ ಗಣಪನೆ ಶರಣು ಬೆನಕನೆ. ಬತ್ತಿಂಚಿನ ವಿಘ್ನನು ತಟ್ಟು ಪಾರನಂಚಿನ ಆನ ಮೋನೆದ ಸ್ವಾಮಿನ ಸುಗಿಪು ಮಂತಿನಂಚಿಂದ ರಂಜಿತ್ ಮಗರು ಮೇರೆಗೆ ಸೊಲ್ಮೆ ಸಂದಂದುಲ್ಲೆ ಬತ್ತಿಚ್ಚಿನ ಬಿನ್ನೇರಿನ ಎದುಕೊನ್ನ ಪುರ್ತು ಇನಿ ಕಾನಗ ಈ ಒಂಜಿ 4ನೇ ದಿನದ ಎಂಕೆ ಸೀತಾರಾಮ್ ಕುಲಾಲ್ ಮೇರ ಸಭೆ ನೆಂಪು ನಡಪನಂಚಿಂದ ಲೇಸ್ ನಾಟಕ ಪರ್ವದ ಈ ದಿನಟು ನಮ್ಮ ಭಿನ್ನಾದಿಗೆ ಮಂಡಿ ಕುಲೇರ ಬೈದಿನಂಚಿಂದ ರಂಗಭೂಮಿ ಅಂಚಿನ ಚಲನಚಿತ್ರ ಕ್ಷೇತ್ರ ಅದಪ್ಪು ಅತನ ಸಾಹಿತ್ಯಿಕ ಕ್ಷೇತ್ರ ಅಡಪಡು ಮಾರಿ ಮಲ್ಲ ಕೊಡುಗೆ ಕೊರ್ನಾರು ಕಾಸರಗೋಡು ಚಿನ್ನೇರು ಮೇರೆ ನಮ್ಮೊಟ್ಟಿಗೆ ಮತ್ತರ್ ಮೇಡುಲೇರು ಮೇರೇನು ನೆಂಪುದ ಕಾಣಿಕೆ ಕೊರ್ದು ಈ ಒಂಜಿ ಲೇಸಿಗೆ ಎದುಕೊನ್ನ ಪುರ್ತು ಅಧ್ಯಕ್ಷರು ನೆಂಪುದ ಕಾಣಿಕೆನ ಕೊರ್ದು ಮೇರೆ ನೀ ಲೇಸಿಗೆ ಎದ್ಕೊಂಡೋದಕ್ಕೆ ಅನ್ನೋದಿಲ್ಲ. ಅವೇ ಪ್ರಕಾರ ತುಳು ರಂಗಭೂಮಿ ಅದಪ್ಪು ಸಿನಿಮಾ ಕ್ಷೇತ್ರ ಅದಪ್ಪು ಕಲಾವಿದರನ್ನ ಪಾಲ್ಗ ಅದಪ್ಪು ಬಾರಿ ಮಲ್ಲ ಅನ್ಯಾಯ ಅದು ಬೇರೆ ತಾಂಕೊರೊಂದುಪ್ಪುನಾರು ನಮ್ಮ ಲಯನ್ ಕಿಶೋಡಿ ಶೆಟ್ರು ಮೇರ್ಲ ನಮ್ಮೊಟ್ಟಿಗೆ ಈ ಲೇಸು ಮೇರೆಗ್ಲ ಅಧ್ಯಕ್ಷರು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಈ ಲೇಸಿಗೆ ಎದ್ಕೊಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಇನಿ 4ನೇ ದಿನದ ನಾಟಕ ಪರ್ಬೋಡು ಪ್ರದರ್ಶನ ಕೊರಪನಂಚಿನ ತಂಡ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ನೆತ್ತ ಇಂಚರ ಕಲಾವಿದರು ಈ ಕೂಟದ ಹಿರಿಯ ಕಲಾವಿದರು ಪೋಷಕರು ಆಯ್ನಂಚಿಂದ ಅಶೋಕ್ ಕುಮಾರ್ ಮುರನಗರ ಮೇರೆಗ್ಲ ನೆಂಪುದ ಕಾಣಿಕೆನು ಲಯನ್ ಕಿಶೋಡಿ ಶೆಟ್ಟಿ ಮೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರೇನಂಚಿಂದ ಚೇತಕ್ ಪೂಜಾರಿ ಮೇರು ಕೊಡೋದಕ್ಕೆ ಏನೊಂದಿಲ್ಲ. ಬತ್ತಿಚ್ಚಿನ ಬಿನ್ನೇರೇನ ಮಾತಿನ ಎದುಕೊಂಡು ಒವ್ವೇ ವಿಘ್ನ ಬರಂದಿಲಕ್ಕ ಜ್ಞಾನದ ಬುಲ್ಪು ಲೋಕಗು ತೋಜುಲಕ್ಕ ದೀಪನ ಅರ್ಲಾದಿ ಈ ಲೇಸಿಗೆ ಚಾಲನೆ ಕೊರಪನ ಅಟ್ಟನೆಡು ಬತ್ತಿಂಚಿನ ಬಿನ್ನೇರು ಮಾತ ಕೈತಾಂಗ್ ಕೊರ್ದು ದೀಪನ ಅರ್ಲಾವ್ನ ಮೂಲಕ ಈ ಲೇಸಿಗೆ ಚಾಲನೆ ಕೊರಡೊಂದು ಬತ್ತಿನ ಬಿನ್ನೇಡೆ ಅನ್ನ ನಟ್ಟೊಂದುಲ್ಲೆ. ಅಜ್ಞಾನದ ಕತ್ತಲೆನ ದೂರ ಮದದ ಸುಜ್ಞಾನದ ಬುಲ್ಪುನ ಕೊರಪನಂಚಿಂದ ದೀಪನ ಅರ್ಲಾದ ಈ ಒಂಜಿ ಲೇಸಿಗೆ ವಿಶೇಷವಾದ 4ನೇ ದಿನ ನಡಪನಂಚಿಂದ ತುಳು ರಂಗಭೂಮಿ ಅದಪ್ಪು ಚಿತ್ರರಂಗ ಮಾಮಲ್ಲ ಕೊಡುಗೆ ಕೊರನಂಚಿಂದ ದಿವಂಗತ ಎಂಕೆ ಸೀತಾರಾಮ್ ಕುಲಾಲ್ ಮೇರ್ನ ಸಭೆ ನೆಂಪುದ ಪೊರ್ತುಡು ನಡಪನಂಚಿನ ಈ ಒಂಜಿ ನಾಟಕ
ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ಇಂಚರ ಕಲಾವಿದರ ಮಗಳು ಗೊಬ್ಬತೋ ಜನಂಚಿದ ತುಯಿನೊಂಜಿ ಆಯನೊಂಜಿ ನಾಟಕದ ಒಂಜಿ ಪೊರ್ತುಡು ನೆರಪನ ಸಭೆಯಲ್ಲಿ ಎಸೆಡು ತುಡರ್ನ ಅರ್ಲಾದು ಸುಜ್ಞಾನದ ಬುಲ್ಪುನ ಅರ್ಲಾದು ಲೋಕೊರ್ಮೆಲ ಈ ನಾಟಕದ ಮೂಲಕ ಎಡ್ಡ ಸಂದೇಶನ ಕೊರ್ದು ಲೋಕಡು ಜ್ಞಾನದ ಸಂಕೇತನ ಕೊರ್ಕ ಲೋಕಗೂ ಜ್ಞಾನದ ಬುಲ್ಪುನ ಪಸರಾಗ ಪನ್ಪನ ಉದ್ದೇಶಡು ತುಡರ್ನ ಅರ್ಲ ಒಂದು ಬತ್ತಿಂಚಿಂದ ಬಿನ್ನೇರು ಕೈತಾಂಗು ಕೊರ್ದು ಈ ಲೇಸಿಗೆ ಚಾಲನೆ ಕೊರೊಂದುಲ್ಲೇರು. ಅಪ್ಪೆ ಶಾರದನ ತುಡರ್ನ ಅರ್ಲಾದ್ ಜ್ಞಾನದ ಬುಲ್ಪುನು ಕೊರಂಚಿದ ಬಿನ್ನೆರೆಗೆ ಸೊಲ್ಮೆಲು ಇದನ್ನ ವಿಶೇಷವಾದ ನಮ್ಮ ನೆಂಪು ಮಲ್ಪಡಾಯಿನಿ ನಮ್ಮನ್ನ ಮಾತ ಕರೆದು ಪಯಣಿಸಿದ ತುಳು ರಂಗಭೂಮಿಗೂ ಅಂಚನೆ ಸಿನಿಮಾ ಕ್ಷೇತ್ರಕ್ಕೂ ಸಾಹಿತ್ಯಿಕವಾದ ಉಪ್ಪಡು ಮಾಮಲ್ಲ ಕೊಡುಗೆ ಕೊರ್ನಾರು ದಿವಂಗತ ಸೀತಾರಾಮ್ ಕೊಳ್ಳಾಲ್ ಮೇರೆನ ನೆಂಪುನು ಮನ್ಪನ ಕಾರ್ಯಕ್ರಮ ಅರೆಗೆ ತುಡರ್ನ ಅರ್ಲಾದ್ ಪುರ್ಪನ ಅರ್ಪಣೆ ಮಲ್ತದು ಆರ್ ಮಲ್ತಿನ ಕಜ್ಜೋಗು ನಮ್ಮ ಮಾತೆರ್ಲಾರಿಗೆ ತಾರೆ ತಗ್ಗಾದು ಬೇರೆ ಬಗ್ಗಾದು ಪತ್ತು ಬೇರೆಲ್ಲ ಒಪ್ಪ ಮಲ್ತದು ಅರ್ನ ಪಾದಗು ಪುಡ್ಯಬೂರ್ನ ಪೊರ್ತು ರಂಗಭೂಮಿ ನಿರಂತರವಾದ ವ್ಯತೋ ನಾಟಕೋಣ ಬರೆದು ತಂಡೊನು ಕಟ್ಟೊಂದು ಸಿನಿಮಾಗು ತುಳು ಚಿತ್ರರಂಗಗೂ ಅವ್ಯತೋ ಮರೆಪರ ಅವನಿನಂಚಿನ ಸಾಹಿತ್ಯನು ಕೊರ್ದು ತುಳು ಜನಕ್ಲೆನ ಜನಾಭಿಮಾನಿಲೆನ ಮಾನಸೋಡು ಉಂತಿನಂಚಿನೊಂಜಿ ಅದ್ಭುತ ಪ್ರತಿಭೆ ನಮ್ಮ ದಿವಂಗತ MK ಸೀತಾರಾಮ್ ಕುಲಾಲ್ ಮೇರೆಗೆ ಪುರ್ಪನ ಅರ್ಲಾದು ಅರ್ನ ನೆನ್ಪುನ ಮಂತೊಂದು ಈ ಲೇಸಿಡ್ ನಮ್ಮ 4ನೇ ದಿನದ ನಾಟಕ ಪರ್ಬನ ದುಂಬರ್ತೆ ಮಂತೊಂದುಲ್ಲ ವಿಶೇಷವಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಒಂಜಿ ಮಾತಾಡ್ಮೇಣ ಲೇಸಿಡ್ ಬಾರಿ ವಿಶೇಷ ನಮ್ಮ ಈ ಮಾತಾಡ್ಮೇಳ ತೊಂದಿಲ್ಲ ದಯಪಂಡ ಒಂಜಿ ಮರ್ಗಿಳೆ ತೊಂಡ ತುಳುನಾಡದ ತುಳುವ ಬೊಳ್ಳಿಂಡು ಬೊಕ್ಕೊಂಜಿ ಮರ್ಗಿಳೆ ತೊಂಡ ಬಂಗಾರುಂಡು ಕಾಸರಗೋಡು ಚಿನ್ನೇರು ಬೊಕ್ಕೊಂಜಿ ಮರ್ಗಿಳೆ ತೊಂಡ ತುಳುನಾಡದ ಮಾಣಿಕ್ಯ ನಮ್ಮ ಕಿಶೋರಣ್ಣೆಲ್ಲೇರು ಮೂಜಿ ಅಪರೂಪದ ಸೊತ್ತುಲಿನಿ ವೇದಿಕೆ ಒಟ್ಟಾದುಲ್ಲ ವಿಶೇಷವಾದ ಬಂದ್ಬಿಡ ನಮ್ಮ ಸಾಹಿತ್ಯಿಕವಾದಪ್ಪು ಸಿನಿಮಾದಪ್ಪು ನಾಟಕ ಆದಪ್ಪು ನೆಟ್ಟು ಮಾತ ಬೆಗತ ಮರ್ಗಿಲ್ಡೆ ಸೇವೆ ಮಲ್ತದು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರ ಹೊಂದಿದ್ದು ಬಾರಿ ಮಲ್ಲ ಬೆನ್ನಿ ಮೆಂತಿನಾರ್ ನಮ್ಮ ಕಾಸರಗೋಡು ಚಿನ್ನೇರು ಮೇರೆಗೊಂಜಿ ಎಲ್ಲಿಯ ಗೌರವಾರ್ಪಣೆ ಮಲ್ಪಡೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಟ್ಟನೆ ಮಂದನು ಮೇರೆಗೊಂಜಿ ಮಾನಾದಿಗೆ ಮನ್ಪುನ ಪೊರ್ತು ಕೂಡಿದಿ ಬಿನ್ನೇರು ತೀರ್ಪಿನ ಪ್ರೇಕ್ಷಕರನ್ನ ಎದುರಾದು ಆರು ಮಲ್ತಿನ ಬೆನ್ನಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತರ ತಗ್ಗಾದು ಮಾನಾದಿಗೆ ಮನ್ಪುನ ಪೊರ್ತು ಕನ್ನಡ ಆದುಪ್ಪು ಕೊಂಕಣಿ ಆದುಪ್ಪು ಅತ್ತಡ ತುಳು ಇಂಚಿತ್ತಿನ ಬೇತೆ ಮರ್ಗಿಲ್ಲೆ ಬೇತೆ ಭಾಷೆಗೆ ತನ್ನ ಬರವುದ ಒತ್ತುನು ಕೊರ್ದು ಮಾಮಲ್ಲ ಬೆನ್ನಿ ಬೆಂತಿನಾರು ಕಾಸರಗೋಡು ಚಿನ್ನ ಮೇರೆ ಸಿನಿಮೋಡ್ಲ ಅದ್ಭುತ ನಟನೆ ಮಂತೊಂದು ನಾಟಕೋಡ್ಲ ತನ್ನ ನಟನೆ ತೋಜೊಂದು ಬಾರಿ ಚಾತುರ್ಪುಡು ಮೇರಿನಾರು ನಮ್ಮ ಕಾಸರಗೋಡು ಚಿನ್ನ ಮೇರೆಗೆ ಈ ಪೊರ್ತುಡು ಕೂಡಿದಿ ಬಿನ್ನೇರ್ನ ಎದುರು ಮನ್ಪುನ ಮಾನಾದಿಗೆ ವಿಶೇಷವಾದ ಸಾಹಿತ್ಯ ಕೇಸ್ತೋಡು ಬಾರಿ ಮಲ್ಲ ಬೆನ್ನಿ ಬೆನ್ನಾರು ಸೊಲ್ಮೇಲು ಅವೇ ಪ್ರಕಾರ ನನ್ನ ಈ ದಿನದ 4ನೇ ದಿನದ ನಾಟಕ ಪರ್ವ ನಡಪನಂಚಿದ ಪೊರ್ತುಡು ಬತ್ತಿಂಚಿನ ಬಿನ್ನೇರ್ನ ಎಡ್ಡೆಪ್ಪುದ ಮದಿಪುಗೆ ಎನ್ನ ಪೊರ್ತು ದುಂಬತ್ತ ನಮ್ಮ ಕಲಾವಿದರನ ಪಾಲದ ಆಶಾ ಕಿರಣಾಂಚನೆ ಕಲಾವಿದರ ಪಾಲಗೆ ಬಾರಿ ಮಲ್ಲ ಬೇನಿ ಬೆನಂದು ಪುನಾರು ಶ್ರೀಲಲಿತೆ ತಂಡಾದುಪ್ಪು ಲಕ್ಷ್ಮಿ ತಂಡಾದುಪ್ಪು ಅದನ್ನ ಲಹರಿ ತಂಡಾದುಪ್ಪು ಇಂಚಿನ ಬೇತೆ ತಂಡ ಕಟ್ಟೊಂದು ಕಲಾವಿದರಿಗೆ ಅನ್ನದಾತೆ ಅದು ಕಲಾವಿದರ ಪಾಲದ ಬೆರಿತಾಂಗು ಕೊರ್ಪುನಾರು ನಮ್ಮ ಮಲ್ಲನ್ನೇ ಲಯನ್ ಕಿಶೋರ್ ಡಿ ಶೆಟ್ರು ಮೇರು ಈ ಲೇಸದ ಬಗೆಟ್ ಅರ್ನ ರಡ್ಡು ಎಡ್ಡೆಪ್ಪದ ಮದಿಪುನು ಪನೊಡುಂದಿ ಅನು ಮೂಲಕ ಕೇನೊಂದುಲ್ಲ ಸುರುಕಾದ ಯಾ ನಂಬೊಂದು ಬೈದಿನ ಕಟೀಲ್ ದಪ್ಪೆಗೆ ಅಡ್ಡ ಬೂರೊಂದು ಅಂಚೆನೆ ಇನ್ನಿತ ದೇಶಡ್ ಸನ್ಮಾನ ಆಯ್ನ ಇಂಕನ ಮಾತೆಲ್ಲ ಯಾನ್ ಮಲ್ಲನ್ನೆತ್ತಿ ಇಂಕನ ಮಾತೆನಲ್ಲ ಮಲ್ಲನ್ನೇ ಕಾಸರಗೋಡು ಚಿನ್ನನ್ನೆಲ್ಲೇರು ಅದಕ್ಕೆ ಸೊಲ್ಮೆ ಸಂದ ಒಂದು ಅಂಚನೆ ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯನ ದಯಾನಂದ್ ಕತ್ತಲ್ ಸಾರ್ ಮೇರೆಗಳ ಸೊಲ್ಮೆ ಸಂದ ಒಂದು ಅಂಚನೆ ಅಶೋಕ್ ಮುರನಾರ್ ಉಳ್ಳೇರು ಎನ್ನ ಆತ್ಮೀಯ ಮಿತ್ರೆ ಅಂಚನೆ ಎನ್ನ ನನೊಂಜಿ ಮಿತ್ರೆ ಚೇತಕ್ ಪೂಜಾರಿ
ಆರ್ಲೊಲ್ಲೇರು ಅರೆಗ್ಲ ಸೊಲ್ಮೆ ಸಂದ ಒಂದು ಇನಿ ಏನನ್ನು ಈ ಒಂಜಿ ಮತ್ತರ್ಮೆಗೆ ಬದಿಯರೆ ಇಂಕ್ ಆಹ್ವಾನಗೊನ್ನ ಎನ್ನ ಮಿತ್ರೆ ಪ್ರಶಾಂತ್ ಸಿಕೆ ಮೇರೆಗಳ ಸೊಲ್ಮೆ ಸಂದ ಒಂದು ಎದುಡಿತ್ತಿನ ಕಲಾಭಿಮಾನಿಲೆ ಬಾರಿ ಒಂಜಿ ಎಡ್ಡೆ ಕೆಲಸನು ಪ್ರಾಪ್ತಿ ಕಲಾವಿದರು ಅಂಚನೆ ತುಳು ಅಕಾಡೆಮಿದ ಸೇರೊಂದು ನಮ್ಮ ಟಿ ವಿದ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮನು ಇನಿ ಮಲ್ತೊಂದುಲ್ಲೆರು ನಾಟಕ ಇಜ್ಜಂದ ಕರಿನ ಆಜಿ ತಿಂಗಳು ದಿಂಚ ಕಲಾವಿದರಿಗೆ ನಾಟಕನೇ ಇಜ್ಜಿ ನಾಟಕ ಇಜ್ಜಂದಿನ ಪೊರ್ತುಡು ಒಂಜಿ ಜೋರು ಬಾಜಲನಾಗ ಒಂಚೂರು ಒಂಜಿ ಮುಗುಲಿ ನೀರು ತಿಕ್ಕುಲಕ ಇನಿ ಒಂಜಿ ಈ ಒಂಜಿ ಆಶ್ರಯ ಕೊರದು ಎಂಕನ ಕಲಾವಿದರಿಗೆ ಒಂಜಿ ಎಡ್ಡೆ ಒಂಜಿ ವೇದಿಕೆ ನಿರ್ಮಾಣ ಮಂತುಕೊರ್ನ ಪ್ರಾಪ್ತಿ ಕಲಾವಿದರಿಗೆ ಯಾನು ಸುರುಕಾದು ಯಾನು ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ಇನಿ ಮೂಲ ಬನ್ನಾಗ ಇಂಕೊಂಜಿ ಭಾರಿ ಒಂಜಿ ಖುಷಿ ಆಂಡೆ ಯಾನು ಈ ಒಂಜಿ ವೇದಿಕೆಗೆ ಬಂಡ ಯಾನು ನಾಟಕದ ವೇದಿಕೆಗೆ ಬರೋಣ ಎನ್ನ ಮುಖ್ಯ ಕಾರಣ ಎನ್ನ ಗುರುಕುಲ ಎನ್ನ ಸೀತಾರಾಮ್ ಕುಲಾಲ್ ಇನಿ ಯಾರನ್ನ ನೆಂಪು ಮಲ್ತದ್ದು ಅವೇ ಒಂಜಿ ಕಾರ್ಯಕ್ರಮಕ್ಕೂ ಏನೊಂಜಿ ಇಂಕ್ ಅದಕ್ಕೊಂಜಿ ಪಾಡ್ನೊಂಜಿ ಯೋಗ ಮಲ್ತುಕೊರ್ನ ನಿಖಿಲೆಗೆ ಯಾನು ಮಕ್ಕೋರ ಯಾನು ಅಭಿನಂದನೆ ಸಲ್ಲಿಸೋದಿಲ್ಲ ಆಯ್ತು ಒಟ್ಟುಗೂ ಯಾನು ಅರೆ ಗೊತ್ತುಂಡ ಗುತ್ತಿಜಿ ಯಾನು ಮಸ್ತ್ ಒಂಜಿ ಮೋಕೆ ಮಲ್ಪುನ ಬಂಡ ಆರ್ನ ಒಂಜಿ ಇಂಚಿನ ಪನ್ಪೇರು ಫಾಲೋವರ್ ಬಂಡದೆ ಪನೋಲಿ ಕಾಸರಗೋಡು ಚಿನ್ನೇರುಲ್ಲೇರು ಅರ್ನ ಒಂಜಿ ಅರೇನೊಂಜಿ ಸನ್ಮಾನ ಮಲ್ಪುನ ಅರ್ನ ಒಟ್ಟಿಗೆ ಕುಲೊಂಜಿನ ಒಂಜಿ ಯೋಗ ಭಾಗ್ಯಲ ತಿಕ್ಕನತ ಪನ್ಪಿನ ಒಂಜಿ ಮಸ್ತ್ ಖುಷಿಲಾಂಡ್ ನಿಖಿಲಿಗೆ ನನವರ ಯಾನು ಅಭಿನಂದನೆಯನ್ನು ಕೊರೊಂದಿಲ್ಲ ದಾಯ ಪಂಡ ಮಲ್ಲ ಕಲಾವಿದೆ ಯಾರು ಮಸ್ತ್ ಎಂಕುಲು ಒಟ್ಟು ಎಂಕಲಿಡ್ದು ಏತೋ ವರ್ಷ ದುಂಬಾರು ನಾಟಕ ರಂಗೋ ಬೈದೇರು ನಾಟಕ ಮಸ್ತ್ ಬುಲೆ ಪಾದೇರು ಎಂಕುಲು ಅಕುಲು ಪಾಡಿನ ಸಾದಿನ ಅಕುಲು ಎಲ್ಲೇ ಸಾದಿ ಮಲ್ತುಪ್ಪಲ್ಲ ಅವು ಎಂಕುಲು ಒಂಚೂರು ಸಾದಿನ ಮಲ್ಲ ಮಲ್ತೊಂದು ಆ ಸಾದಿಡಿ ನೀ ಪೋದು ಆಯ್ತು ಬೆನಿಫಿಟಿನ ಎಂಕುಲು ಇಂಥದ್ದು ಎತ್ತೊಂದಿಲ್ಲ ಅಕುಲು ಮಸ್ತ್ ಕಳೆಯೊಂದಿನ ತಂದೆ ಅಕುಲು ದಾಲ ಮಲ್ತು ತುಪ್ಪಾರು ಅಂಚಾದ ಪುನಃ ಆರ್ನೊಟ್ಟಿಗೆಲ್ಲ ಒಂಜಿ ಇನಿ ಒಂಜಿ ಕುಲ್ಲುನ ಯೋಗ ದಿಕ್ಕನ ತಗೊಂಡದು ಭಾರಿ ಒಂಜಿ ಖುಷಿ ಆಂದುಂಡು ಇನಿ ಒಂಜಿ ಎಂಗಳ ಕಲಾವಿದರು ಮಸ್ತ್ ಸಂಕಷ್ಟಡೊಲ್ಲೇರು ಮಸ್ತ್ ಬಣ್ಣ ಮಸ್ತ್ ಕಲಾವಿದರಿಗೆ ಆ್ಯಕ್ಚುಲ್ ಬೆಂದದ ಸಾಧಾರಣ ಗೊತ್ತಿಚ್ಚಿ ಮಸ್ತ್ ಜನ ರಾತ್ರಿ ಮಸ್ತ್ ಲೇಟ್ ನೈಟ್ ಆದ ನಾಟಕ ಮಲ್ಪೇರು ಮಾನ ಕಾಂಡ ಲಕ್ಕ ಆಪುಜಿ ಕೂಡ ಲಕ್ಕನಾಗ 11-12 ಗಂಟೆ ಆಪುಂಡು ಕೂಡ ನಾಟಕ ಶುರು ಆಪುಂಡು ಇಂಚನೆ ಇತ್ತದು ಬೇಲೆ ಪನ್ಪಿನ ಗೊತ್ತಿಜ್ಜಿ ಅಂದ ಆಕಲಿಗೆ ಮಸ್ತ್ ಬಂಗಡುಲ್ಲೇರು ಇತ್ತ ಆಕಲಿಗೆ ಈ ಕೊರೋನಾ ಬತ್ತಿನ ಇಟ್ಟು ಹತ್ರ ಬೇನೆ ಪನ್ಪಿನ ಬೇಲೆ ಬಂಡ ದಾದ ಪನ್ಪಿನ ಗೊತ್ತಾದಿತ್ತು ಕೆಲವರು ಬೇಲೆ ಮಲ್ತೊಂದುಲ್ಲೇರು ಅಂಡ ಬೇಲೆ ಇತ್ತು ಏರಿಗಳ ದಿಕ್ಕೊಂದಿಚ್ಚಿ ಇತ್ತಿನಗಳಿಗೆ ಬೇಲೆ ಹಿಡ್ದೆ ತೊಂದುಲ್ಲೇರು ಇತ್ತು 10 ಜನ ಇತ್ತು 5 ಜನ ಮಲ್ತದ್ದು 5 ಜನ ಬಿದೆ ಕಲ್ಪ ಹೊಡ್ದುಲ್ಲೇರು ಆಂಡಲ್ಲ ಎಂಗಳ ಕಲಾವಿದರು ಒಂದೊಂದು ಏನು ಮಾತ ಕಲಾವಿದರಿಗೆ ಫೋನ್ ಮಾಡ್ದಂಗೆ ಬಂದ್ಬಿದ್ದು ಇಂಚಿನ ಬೇಲೆ ಮಲ್ತದ್ದು ದಾಟಾನ ಇಲ್ಲೇ ಮಟ್ಟದ ಏನು ತೆಪ್ಪಲಿ ನಮಗೆ 8 ದಿನ ಬರ ಉಂಡು ನಾನು ಬರ್ಪುಂಡು ನನ್ನ ಜುಲೈ ಆಯ್ತು ಮಾರ್ಚ್ ಏಪ್ರಿಲ್ ದಾದಾನಲ್ಲ ಒಂತೆ ನಾಟಕ ಶುರುವಾ ಬಂದ್ಬಿನ ಒಂಜಿ ಆಶಾ ಕಿರಣ ಎಂಕಲಟ್ಟು ಉಂಡು ಆವು ಖಂಡಿತವಾದ್ಲ ಆವು ಕಲಾವಿದರು ಬಂಡ ಆತು ಸುಲಭಡು ಕಲಾವಿದರ ಸಾಧ್ಯ ಇಜ್ಜಿ ಕಲಾವಿದರನ್ನ ಪೂರ್ಣ ಜನ್ಮದ ಪುಣ್ಯ ಬೋಡು ಈ ಜಿನಾಕಲಿಗೆ ದಾದಾನಲ್ಲ ಒಂಜಿ ಅಕಲ ಹಿರಿಯಕಲು ದಾದಾನಲ್ಲ ಒಂಜಿ ಹಿರಿಯಕಲ ದಾದಾನ ಹುಟ್ಟು ಗುಣ ಆಗಲಿ ಬತ್ತನ ಮಾತ್ರ ಅಕಲು ಕಲಾವಿದರು ಹಾಪಿರು ಕಲಾವಿದ ಮಲ್ಪುಂಡ ಕಲಾ ಸೇವೆ ಮಲ್ಪುಂಡ ಅವು ಮಲ್ಲ ತಪಸ್ಸು ಅವು ತಪಸ್ಸು ಮಲ್ತದ ಅಕಲು ಒಂಜಿ ಮಲ್ಲ ಒಂಜಿ ನೆಟ್ಟಿ ಮಟ್ಟೋಗಿ ಏರ್ದೇರು ಅಂಜದ ಪುನಗ ಅಕಲಿಗೆ ಕಷ್ಟ ಖಂಡಿತ ಬರಂದು ಇತ್ತ ಕಷ್ಟ ಬತ್ತನಲ್ಲ ನಾನು ದುಂಬದ ನಮ್ಮ ಒಂಜಿ ಗಳಿಗೆ ಎಡ್ಡೆ ಅದು ಮೂಡುದು ಬರು ಬಂಡದು ಈ ಬರ್ತುಡುವ ಅಕಲಿಗೆ ಎಡ್ಡೆ ಪುನ ಬೈಕೊಂದು ಇನಿ ಒಂಜಿ ವೇದಿಕೆ ಹಿಂಗೆ ಅವಕಾಶ ಮಲ್ತುಕೊರ್ನ ಪ್ರಾಪ್ತಿ ಕಲಾವಿದರಿಗೆ ಏನು ಸೊಲ್ಬೆ ಸಂದ ಒಂದು ರಡ್ಡು ಪಾತ್ರ ಉಂಟಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು ರಂಗಭೂಮಿಡ್ ಯಶಸ್ವಿಯಾದ ಮೂಜಿ ಮಲ್ಲ ತಂಡ ನಡಪ ಒಂದು ಬಾರಿ ಮಾನದಿಗೆ ಪಡೆಯುವ ತಂದೆ ಕರ್ನಾಟಕ ತುಳು ನಾಟಕ ಕಲಾವಿದರ ಒಕ್ಕೂಟನ್ನು ಕಟ್ಟೊಂದ ಇಟ್ಲ ಕಲಾವಿದರ ಪಾಲಿಗೆ ಮಸ್ತ್ ಪ್ರೋತ್ಸಾಹ ಮಂತೊಂದು ಪುನಚಿನ ನಮ್ಮನ್ನೇ ಲಯನ್ ಕಿಶೋರಿ ಶೆಟ್ಟಿ ಮೇರೆಗೆ ಸೊಲ್ಮೆ ಸಂದ ನನ್ನ ಮಾತಿರಲ್ಲ ಈ ವೇದಿಕೆ ಮಾನದಿಗೆ ಪಡೆಯಿನಾರು ನಮ್ಮ ಕಾಸರಗೋಡು ಚಿನ್ನೇರು ಮೇರಿನ ಬಂಗಾರದ ಲಕ್ಕತ್ತಿನ ಪಾತ್ರಣಿಕೆಯನ್ನು ಪೊರ್ತು ಮೈಕೊನವರಿಗೆ ಬರೆದು ಕೊರೊಂದಿಲ್ಲ. ಮಾತೆರೆಗ್ಲ ನಮಸ್ಕಾರ. ತುಳುಟ್ಟೆ ಪಾತೆರುವೆ ಇನಿ ಸೀತಾರಾಮ್ ಕುಲಾಲ್ರನ್ನ ಫೋಟೋಗು ನಮ್ಮ ಪೂತ ಅರ್ಪಣೆ ಮಲ್ತದು ಅವ್ರನ್ನ ಆತ್ಮಗೆ ಶಾಂತಿ ತಿಕ್ಕಡು ಬಂತು ನಟುಂಡು ಅಂಚನೆ ತುಳು ರಂಗಭೂಮಿಡು ಕೆಲಸ ಮಲ್ತಿನಂಚಿನ ಮಾತ ಹಿರಿಯರ್ಲ ಆತ್ಮಗಳ ಶಾಂತಿ ತಿಕ್ಕಾಡೊಂದು ಈ ಸಂದರ್ಭಡೇನು ದೇವರಿಡ ನಟೊನ್ವೆ
ಇನಿ ಒಂಜಿ ಭಾರಿ ಎಡ್ಡೆದ ದಿನ ಅತ್ತು ಒಂಜಿ ನವರಾತ್ರಿ ಪ್ರಾರಂಭ ಆಯ್ನಿ ರಡ್ನೆದ ತುಳು ಅಕಾಡೆಮಿದ ಅಧ್ಯಕ್ಷರು ಇನಿ ಕೊಲ್ಲುದು 1 ವರ್ಷ 17 ತಾರೀಕು ಇನಿ ಯಾನು ಬೋರ್ಡ್ ತೂಯೆ ಅಂಚೆ ಆರೆಗ್ಲ 1 ವರ್ಷ ಪೂರ್ತಿ ಮಲ್ತನೆ ಬಿಡೋದು ಯಾನು ಅಭಿನಂದನೆಯನ್ನು ಸಂದಾನೆ. ಇನ್ನು ಒಂಜಿ ಎಡ್ಡೆ ವೇದಿಕೆ ಎಂಕ್ ದಾಯ ಪಂಡ ಎನ್ನ ಕುಟುಂಬದ ಒಂಜಿ ಸಬ್ಜೆಕ್ಟ್ ಒಂದು ರಂಗಭೂಮಿ. ರಂಗಭೂಮಿಡೇ ಬತ್ತದು, ರಂಗಭೂಮಿಡೇ ಕೆಲಸ ಮಲ್ತದು, ರಂಗಭೂಮಿದ ಬಗ್ಗೆನೇ ಪಾತೆರಡು ಒಂದು ಬಂಡ ಒಂಜಿ ಅವಕಾಶ ಇನಿ ಎಂಕ್ ನಿಕ್ಲು ಮಾನದಿಗೆ ಕೊರ್ದು ಗೌರವ ಕೊಡ್ತಾರೆ. ಯಾನು ನಿಕ್ಲೆ ಆಭಾರಿ ಆದುಲ್ಲೆ ಬೊಕ ಆಯ್ನ ಭಾರಿ ಮನಸ್ಸಿಡ್ ದೀವನ್ಪೇನು ದಯಪಂಡ ಒಂಜಿ ಅಕಾಡೆಮಿದ ಚಾವಡಿಡು ಪ್ರಪ್ರಥಮವಾದ ಇನ್ನು ಮೂಲ ಏನಾಯ್ತು ಉಲಾಯಿ ಬರ್ಪುನಿ ಇನಿ ಮುಟ್ಟ ಎಂಕ್ ಬರೆಯರ ಅವಕಾಶ ಕೊರ್ತೀಚರು ಬತ್ತಿನ ದಿನನೇ ಎಂಕ್ ಒಂಜಿ ಶಾಲು ಪಾಡಿಯರತ್ತ ಅಂದು ಬಂದು ಒಂಜಿ ಖುಷಿ ಅವಲ ಎಡ್ಡೆಡ್ಡೆ ಕಲಾವಿದರನ್ನ ಸಮ್ಮುಖಡು ಬತ್ತೀನಿ. ಒಂಜಿ ಅಕಾಡೆಮಿದ ಅಧ್ಯಕ್ಷೆ ಆದ ಗುರಿಕಾರ್ಯ ಆದ ಯಾನ್ಲ ಪನೀತ್ ಬಂಗ ಬೈದೆ ಏತ್ ಕಷ್ಟ ಉಂಡು, ಏತ್ ಮನಸ್ಥಿತದ ಜನಕ್ಲೆನು ಒಟ್ಟು ಮಲ್ಪೊಡಾಪುಂಡು ಬೊಕ್ಕ ಈರೊಂಜಿ ಅಭಿಮಾನ ಪಡೋಡು ಕತ್ತಲ್ ಸರ್ ದಾಯ ಪಂಡ ಈರೆಗ್ ಏತ್ ಎಡ್ಡೆಂದಿನ ಪಾತೆರ ತಿಕ್ಕೊಂಡು ಮಾನಸಿಕವಾದ ಇರೆಗ ಆತೆ ಪೀರಾವುಡು ನೆರ್ಪೇರು ಆ ನೆರ್ಜಿಂಡ ಇರೆಗ ಕೆಲಸ ಮಲ್ಪೇರ ಆಪುಜಿ ಬೊಕ್ಕ ಅವು ಬೋಡು ಎಂಕ್ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಪುನಾಗ ಒಂಜಿ ಪಾತೆರ ಪಂಡೇರು ಕಾಸರಗೋಡು ಚಿನ್ನೈರೆಗ್ ಸಾಹಿತ್ಯ ಇಂಚಿನ ಗೊತ್ತುಂಡು ಅಂದಪ್ಪ ಇಡೀ ರಾತ್ರಿ ಆನೆ ಜತ್ತಿಜಿ ಐನೊಂಜಿ ಚಾಲೆಂಜ್ ಆದ್ಯತೊಂದು ಕನ್ನಡದ ಅತ್ಯಂತ ಶ್ರೇಷ್ಠವಾಯಿನಂಚಿನ ನುಪ್ಪ ಕಥೆಲು ಪಂಜೆ ಮಂಗೇಶ್ವರಾಯಡ್ದು ಶುರು ಮಲ್ತದು ಇತ್ತೆದ ನಮ್ಮನ ಜಯಂತ ಕಾಯ್ಕಿಣಿ ಮುಟ್ಟ ಇತ್ತಿನಕ್ಲೆನ ಕಥೆಕ್ಲೆನ ಕುಲ್ಲುದು 1 ವರ್ಷ ಯಾನು ಕುಲ್ಲುದು ಭಾಷಾಂತರ ಮಲ್ತೆ ಐನು ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಯಾನು ಬುಡಿ ಬೊಕ್ಕ ಒನ್ ಆಫ್ ದ ಬೆಸ್ಟ್ ಬುಕ್ ಅವಾರ್ಡ್ ಎಂಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಕೊರಿಯರು ಯಾನು ಕೆಲಸ ಮಲ್ತದು ಯಾನು ಸಾಹಿತ್ಯದ ಇಂಚಿನ ಮಲ್ತದೆ ಅಂತ ತೋಜಾಯ್ ಇತ್ತೆ 13 ಬುಕ್ ವರೆ ಅವು ವಿಷಯ ಬೇತೆ ಆ ಸಂದರ್ಭಡು ಎಂಕ್ ಒರಿಯ ಪಂಡಿನ ಪಾತೆರ ಎಂಕ್ ಒಂಜಿ ಕೆಲಸ ಮಲ್ಪೆರ ಪ್ರೇರಣೆ ಆಂಡು ಅಂಚನೆ ಆ ಸೀಟಡು ಕುಲ್ನಾಗ ಈರೆಗ್ ಅಲ್ಪ ಈರ ಅರ್ಥ ಪಂಡಿಲೆ ಕತ್ತು ಮೂಲು ಪಂಡಿನ ಅರ್ಥ ಪೂರ ಅನರ್ಥನೇ ನಿದೊಂದು ಐನ ಹಿಡ್ದೋರ ದಾಲ ಆಲೋಚನೆ ಮಲ್ಪೊಡೊಂದಿಜ್ಜಿ ಕೆಲಸ ಮಲ್ತೊಂದು ಪೋಲೆ ಇಂದು ಪರ್ಮನೆಂಟ್ ಆಯ್ನ ಜಾಗ ಅತ್ತು ಇರ್ನ ಜಾಗ ಅಲ್ಪನೇ ಉಂಡು ಗೊತ್ತಾಂಡತ್ತೆ ಅಲ್ಲಿದೆ ನಮ್ಮ ಮನೆ ಇಲ್ಲಿ ಬಂದೆ ಸುಮ್ಮನೆ ಎಂದು ಬಂಡದು ಇಂದು ಪೂರ ತಾತ್ಕಾಲಿಕವಾದ ಒಂಜಿ ತುಳು ಅಪ್ಪೆನ ಸೇವೆ ಮಲ್ಪೆರಬೋಡದು ತಿಕ್ಕಿನ ಒಂಜಿ ವೇದಿಕೆ ಎಂದು ನೆನೆತೋ ನೋಡು ಮೊಕ್ಕ ಫುಲ್ ಈರೆಗ್ ಆ ಕೊರೋನಾದ ಚಿತ್ರ ತೂತಾರತ ಮುಳ್ಳು ಅಂಚನೆ ಮುಳು ಉಂಟುಂಡು ಒಂದು ಈ ಅಕಾಡೆಮಿ ಎಂದತ್ತು ಆ ಅಕಾಡೆಮಿಡ್ ಕೆಲಸ ಮಲ್ತನ್ಲ ಆಯ್ಕೆ ತಿಕ್ಕೊಂಡು ಎಲ್ಲ ಕಿಶೋರ್ ಡಿ ಶೆಟ್ಟಿಲ ಒಂಜಿ ಅಕಾಡೆಮಿದ ಅಧ್ಯಕ್ಷ ಆದ ಕುಲ್ನ ಆರೆಗ್ಲ ನೆರಡೆ ತಿಕ್ಕೊಂಡು ಒಂದು ಬಂಡು ಇತ್ತೇನೆ ಮೂಜಿ ತಂಡ ಕಟ್ಟದು ಪಿರ ಹೊಡೆದು ಇಂದು ತಿಂದಿನಕ್ಲೇ ನೆರ್ಪೇರು ಓ ಒಂದು ತಿಂದಿನಕ್ಲೇ ನೆರ್ಪೇರು ಪಿರ ಹೊಡೆದು ಉಪ್ಪಾಡು ಇನಿ ಎಂಕ್ ಭಾರಿ ಖುಷಿ ಹೆಂಚಿನ ಮಂಡ ಇನಿ ಒಂಜೊಂಜಿ ದಿನ ಒಂಜೊಂಜಿ ನಾಟಕಕಾರನ ಒಂಜಿ ತುಳು ಸಾಹಿತ್ಯಡು ನಾಟಕ ರಂಗಡು ಕೆಲಸ ಮಲ್ತಿನಂಚಿನ ಹಿರಿಯಕ್ಲೇನು ಪುರನಿಕ್ಲು ನೆನಪೇರು ಒಂದು ಆವಡಾಯಿನ ಕೆಲಸ ನೆಕ್ಸ್ಟ್ ಜನ್ರೇಷನ್ ಈ ಆಲೋಚನೆ ಮಲ್ತ ತೂಲೆ ನೆಕ್ಸ್ಟ್ ಜನ್ರೇಷನ್ ಎನ್ನಲ ಈರೆನಲ ಕಿಶೋರ್ ಡಿ ಶೆಟ್ಟಿ ಇತ್ತಿಲೆಕ್ಕ ಬ್ರಾಡ್ ಮೈಂಡೆಡ್ ಆದಿಜ್ಜೇರು ನೆಕ್ಸ್ಟ್ ಜನ್ರೇಷನ್ ಎಲ್ಲಿ ಮನಸ್ಸಿಡುಳ್ಳೇರು ನಾಟಕ ತಯಾರು ಬರ್ಪುಜರ ದುಂಬುದ ಜನನೇ ಇದು ಆಡಿಯನ್ಸ್ ಟಾರ್ಚ್ ಪಾಟ್ನ ತುಂಡ ಪೂರ ಪರಬೇರೆ ಒಪ್ಪುನು ಬೊಕ್ಕ ಎಂಕ್ಲೆಂಚಿನ ಹೆಂಚಿನ ಯಾನ ಪರಬೇದತ್ತು ಪೂರ ನೆಕ್ಸ್ಟ್ ಈರ್ನ ಜನ್ರೇಷನ್ ದಕ್ಲೆ ಒಪ್ಪುನು ನೆಕ್ಸ್ಟ್ ಜನ್ರೇಷನ್ ದಕ್ಲೆ ಬರ್ಪುನು ಆ್ಯಕ್ಟಿಂಗಿದ ಅವಕಾಶಕ್ಕೆ ಬೋಡಾದ ಮಾತ್ರ ತಂದೆ ಆಡಿಯನ್ಸ್ ಆತ ಬರ್ಪುಜೇರು ಐನೋಡಿದರ ನನ್ನ ಪನೀತ್ ವರ್ಷ ಪೋಂಡ ಕೇನ್ ಟೈಲರ್ ಏರು ಎಂದು ಪಂಡದು ನೆಕ್ಸ್ಟ್ ಜನ್ರೇಷನ್ಗೆ ಗೊತ್ತಾವಡಿತನ ಭಾರಿ ಕಷ್ಟ ಉಂಡು ಆ ಕೆಲಸ ಈ ಅಕಾಡೆಮಿ ಮಲ್ಪೊಡಾಪುನು ಅಕಾಡೆಮಿ ಪಂಡ ಬಜಿ ಒಂಜಿ ನಾಟಕದ ಉತ್ಸವನ ಮಲ್ಪುನತ್ ನಮಕ್ ಈ ಕ್ಷೇತ್ರ ದೀದು ಪೋಯಿನಕ್ಲು ಏತು ಜನ ಉಳ್ಳೇರು ಆರ್ಕೆ ಉಳ್ಳಾಲು ಉಳ್ಳೇರು
ಎತ್ತು ಜನ ಪುದರ್ ಪಂಡ ಸುಮಾರು ಉಳ್ಳೇರು, ಸೀತಾರಾಮ್ ಕುಲಾಲ್ ಉಳ್ಳೇರು, ಕೆ ಎನ್ ಟೈಲರ್ ಉಳ್ಳೇರು, ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರ ಉಳ್ಳೇರು, ಪಣವಂದು ಪೋಲಿಯಾನು ಇಂಚ ನೀರಗಳ ದಯಪಂಡ ಅಕ್ಲನೊಟ್ಟಿಗೆ ಪೂರ ಕೆಲಸ ಮಲ್ತಿನ ಏನು ಅಕ್ಲು ಏರಿಂದ ಪಂಡದು ನೆಕ್ಸ್ಟ್ ವಿದ್ಯಾರ್ಥಿನಕ್ಲೆ ಗೊತ್ತಿತ್ತು ಇಚ್ಚಿ ಬಹುಶಃ ಅಕಾಡೆಮಿ ಇಂಚಿನ ಕೆಲಸ ಮಲ್ಪೋಡು ತೋಜುನೆ ಇನ್ನೊಂದು ಸಲಹೆ ಕೊರ್ಪು ನಾನು ಪಣಿಯರ ಸುಲಭ ದಯಾನಂದ ಕತ್ತಲ್ ಸರ್ ಇಂದೇನು ಕೆಲಸ ಮಲ್ಪರೆ ಏತ ಕೆಲಸ ಉಂಡು ಬಜೆಟ್ಲ ಬೋಡತ್ತ ವಿದ್ಯಾರ್ಥಿನಕ್ಲೆಗ್ ನೆಕ್ಸ್ಟ್ ಜನ್ರೇಷನ್ನಕ್ಲೆಗ್ ನಿಕ್ಲು ಈ ರಂಗಭೂಮಿದ ಬಗ್ಗೆ ಕೆಲಸ ಮಲ್ತಿನಕ್ಲಿನ ಬಗ್ಗೆ ಇಂಚಿನ ಮಾಹಿತಿ ಕೊರಡಾಪು ಬಹುಶಃ ಹಿಂಗೆ ಗೊತ್ತುಜಿ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಲು ಸುಮಾರು ಬುಕ್ನು ಪ್ರಿಂಟ್ ಮಲ್ತದು ಉಪ್ಪಡು ಮದಪೆರ ಆವಂದಿನ ಹಿರಿಯಕ್ಲು ಒಂದು ತುಳುವೇರು ಅವು ಪೂರ ಕರ್ನಾಟಕ ನಾಟಕ ಅಕಾಡೆಮಿದಕ್ಕೆಲ್ಲ ಮಲ್ತಿದ್ದೇರು, ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದಕ್ಕೆಲ್ಲ ಮಲ್ತಿರು ಬುಕ್ನು ಓದುನೇರು. ಯಾನ್ ಅಕಾಡೆಮಿದ ಅಧ್ಯಕ್ಷ ಆದುಪ್ಪನಾಗ 42 ಲಕ್ಷ ರೂಪಾಯಿದ ಪುಸ್ತಕ ಕೋಣೆಡು ಕುರಿಯೊಂದಿತ್ತನು ಯಾನ್ ಬತ್ತಿನಾಗ ಕೇಂಡೆ ಒಂದು ಇಂಚಿನ ಅಂದಿರು ಪುಸ್ತಕ ಸರ್ ಅಂದ ಅವು ಎಂಕ ಕಣ್ಣು ತೋಜು ನೋಡ್ಯಾನು ಒಂದೇನು ಮೂಲ ದಾಯ ದೀನಿ ಕೇಂಡ್ಯಾನು ಅತ್ತ ಅವು ಬೊಕ್ಕ ಇಂಜಿನ ಅಕಾಡೆಮಿ ಒಂದುಂಡು ಎಂಕ್ಲಿಗೆ ಬಯಲು ನಾಟಕದ ಪುಸ್ತಕ ಬೊಕ್ಕ ಸಾಹಿತ್ಯದ ಪುಸ್ತಕ ಪ್ರಿಂಟ್ ಮಲ್ಪನ ಉದ್ದೇಶ ಹೆಂಚಿನ ಅಂದು ಉದ್ದೇಶ ಹೆಂಚಿನ ಬಣ್ಣ ಓದುನಕ್ಲಿಗೆ ಎತ್ತ ಹೊಡತ ನಿಕ್ಲೈನು ಮೂಲದಿಂದ ಅಂಚ ಪಂಡಿ ಬೊಕ್ಕ ಯಾನೊಂಜಿ ಜನರಲ್ ಬಾಡಿಲಿ ಎತ್ತದು ಐಟೊಂಜಿ ಪಾಸ್ ಮಲ್ತದು ಈ 42 ಲಕ್ಷ ರೂಪಾಯಿದ ಪುಸ್ತಕನು ಶಾಲೆ ಕೊರ್ಕ ಅನ್ನೋ ತೀರ್ಮಾನ ಮಲ್ತೆ ಅಂಚ ಒಂಜೊಂಜಿ ಶಾಲೆಗೆ 23,500 ಡಿವೈಡ್ ಮಲ್ತದೆ ಕುಲ್ಲುದಿನಿ ಎಂಕ್ಲ ರಿಜಿಸ್ಟ್ರಾರ್ ಎಂಕ್ಲ ಮೆಂಬರ್ಸ್ ನಕ್ಲರ್ ಪೂರ ಕುಲ್ಲುದು 23,000 ಲೆಕ್ಕ ಈತ ಕೊಂಕಣಿ ಕಲ್ಪಾವನ ಏತು ಶಾಲೆ ಉಳ್ಳೇರು ಆ ಶಾಲೆಗಳು ಪೂರ ಮಲ್ತದು ಅದಕ್ಕೆ ಬಂದು ಒಂಜಿ ಕೊಂಕಣಿ ಸಾಹಿತ್ಯ ರಥ ಅಂದು ಮಲ್ತದು ಆ ರಥಡು ಕುಲ್ಲುದು ಪೂರ ಶಾಲೆಗೆ ಹೋತು ಅಲ್ಪ ಒಂಜಿ ಭಾಷಣ ಮಲ್ತದು ಜೋಕ್ಲೆ ಕೊಂಕಣಿದ ಬಗ್ಗೆ ಒಂಜಿ ಮಾಹಿತಿ ಎಲ್ಲ ಕೊರದು ಆ ಪುಸ್ತಕನ ಪೂರ ಖಾಲಿ ಮಲ್ತೇನು ದಯ ಮಲ್ತದ ಅವು ಮಲ್ಪಲೆ ಮೂಲು ಈ ಇಂದು ದೀದು ಪ್ರಯೋಜನ ಇಚ್ಚಿ ಬೇಜಾರ್ಲಾಪುಂಡು ಈ ಬಯಲು ತೂನಗ ಕಣ್ಣ ನೀರು ಬರ್ಪುಂಡು ಇತ್ತೆ ಈರು ಒಂಜಿ ಎಡ್ಡೆ ಪಾತ್ರ ಕಿಶೋರಣ್ಣ ಪಂಡಾರು ಇತ್ತೆ ಮೂಲು ಮಲ್ತಿನ ನಾಟಕೋತ್ಸವತ್ತು ದುಂಬುದ ದನ ಯಾನು ಬೇತೆ ಸಾಹಿತ್ಯದ ಬಗ್ಗೆ ಮೂಲ ಈ ವೇದಿಕೆಡು ಪಾತೆರುಜಿ ಯಾನು ಬಜ್ಜಿ ನಾಟಕದ ಸ್ವಾರ್ಥಡೆ ಪಾತ್ರ ಅದೇ ಬಣ್ಣ ನಾಟಕದ ಪರ್ಬಾಯಿ ನಡೆದವರು ಮಾತ್ರ ಯಾನು ನೀನು ಪಾತೆರು ನಿಕ್ಲು ಟೌನ್ ಹಾಲ್ ಇಂಚಿನ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಲ್ಪಲೆ ಅಲ್ಪ ದುಂಬುದಕ್ಲೆಗೆ ಅವಕಾಶ ಕೊರಡ್ಚಿ ಕಿಶೋರಣ್ಣ ಕೊರಬಲ್ಲಿ ನಾನು ಇತ್ತೇನೆ ಒಂದು ಪ್ಯಾರನ ಎದುರುಡು ಏರು ದುಂಬು ನಾಟಕ ಮಲ್ತಿದ್ದೀರ ಅಕ್ಲೆ ಕೊರಡ್ಚಿ ಹೊಸ ಕಾಲೇಜಿದ ನಾಟಕದನ್ನು ಇಂಚಿನ ಉತ್ಸವವನ್ನು ಮಲ್ಪಲೆ ಬ್ಯಾಂಗ್ಳೂರಿನ ಆಯ್ತು ಅಂಚಿನ ಉತ್ಸವ ಒಂದುಂಡು ಯುವಜನ ವಿದ್ಯಾರ್ಥಿ ನಕ್ಲೆಗೆ ಬೋಡ ಇನ್ನಂಚಿನ ತುಳು ನಾಟಕ ಸದ ಉತ್ಸವ ಅಕ್ಲೆಗೆ ಒಂಜಿ ಕಾಂಪಿಟೇಷನ್ ಮಲ್ಪಲೆ ಒಂಜಿ ಫಲಕ ಮಲ್ಪಲೆ ಅವು ಒಂಜಿ ಶೀಲ್ಡ್ದ ಲೆಕ್ಕ ಎವ್ರಿ ಇಯರ್ ರೋಲಿಂಗ್ ಶೀಲ್ಡ್ ಈ ರಿಜ್ಜನ್ಲ ಬತ್ತಿಜನ್ಲ ಇತ್ತೆ ಬ್ಯಾಂಗ್ಳೂರು ಪುರ ಇನ್ನು ಅವಂದೇ ಉಂಡು ಏತ್ ಜನ ಜೋಕ್ಲು ಪುರ ಮಿಂಚಿದ ಲೆಕ್ಕ ಇತ್ತೆ ಅವು ನಡಪುಂಡು ಮೂಲು ಡ್ಯಾನ್ಸ್ ನಂಡದು ಅವು ಆಯರಬಲ್ಲಿ ತುಳು ಸಾಹಿತ್ಯಗೆ ಒಂಜಿ ಇಂದು ಬರೋಡುತ್ತಿನ ಅಂಚಿನ ಕೆಲಸ ಅವಡು ತುಳು ರಂಗಭೂಮಿಡು ಕೆಲಸ ಅವಡು ಬೊಕ್ಕ ಈ ಎಡ್ಡೆಂತಿನ ನಾಟಕದ ಪುಸ್ತಕಲು ಇಂಕ್ಲಿನ ತುಳು ಸಾಹಿತ್ಯಕ್ಕೆ ಬರೋಡು ತುಲೆ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ದೇವದಾಸ್ ಕಾಪಿಕಾಡ್ ಕಿಶೋರ್ ಡಿ ಶೆಟ್ಟಿನ ತಂಡದಕ್ಲು ಪೂರ ನಾಟಕ ಒಬ್ಬಿರು ನವೀನ ಅಳಿಕೆ ಪೂರ ನಾಟಕ ಬರೀತಾರೆ ಯಾನ ಒಂಜಿ ಕಡೆ ಟೀರಿಡ ಪಂಡದಿತ್ತೆ ಈ ಪುಸ್ತಕಲು ಈ ನಾಟಕದ ಪುಸ್ತಕ ಕೃತಿಯಾದ ಬರೆಯರ ಅಕ್ಲ ಜವಾಬ್ದಾರಿಗೆ ತೊಂಡಾಪುಂಡು ಬಜಿ ಅಕಾಡೆಮಿ ಅತ್ತೆ ಅಂಚಿನ ಒಂಜಿ ಜವಾಬ್ದಾರಿಗೆ ತೊಂಡ ಖಂಡಿತವಾತಲ ಈ ನಾಟಕ ಕ್ಷೇತ್ರ ಒರಿಯು ಬಾತ್ರತ್ ನೆಕ್ಸ್ಟ್ ಜನ್ರೇಷನ್ಗೆ ನಿಕ್ಲು ಮಲ್ತಿನ ನಾಟಕ ಎತ್ತುಂಡು ಇತ್ತೆ ಒಂಜಿ ನಾಟಕ ಕಿಶೋರಣ್ಣನ ನಾಟಕ ಒಂಜಿ 50 ಶೋ 100 ಶೋ ಮಲ್ತಾರಂದಿ ಒನ್ಲೆ ಆ ನಾಟಕ ಮುಗಿಂಡು ತೂದಾಂಡು ನೆಕ್ಸ್ಟ್ ಜನ್ರೇಷನ್ಗೆ ಆ ನಾಟಕ ಇಂಚಿನ ಮಂದು ಗೊತ್ತಾಜಿ ಅವು ಎತ್ತೋಡು ಕಿಶೋರಣ್ಣೆಲ್ಲ ಬಜಿ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ದೀವಟಿಕೆ ಆತ ಐನು ಪೂಪದ ನಮ್ಮಲ್ಲ ನಾಟಕದಲ್ಲ ನಮ್ಮಲ್ಲ ಜವಾಬ್ದಾರಿ ಉಂಡು ಇಂಚಿನ ಮಂಡ ಐನು ಒಂಜಿ ಪ್ರಿಂಟ್ ಮಲ್ತದು ಐನು ಒಂಜಿ ನೆಕ್ಸ್ಟ್ ಜನ್ರೇಷನ್ಗೆ ಎತ್ತವ ಲೆಕ್ಕ ಮಲ್ಪಡು ಎಡ್ಡೆ ಇತ್ತಿನ ಓಲಿತ್ತಿನ್ಲಗೆ ತೊನಡು ಒಂದು ಶಾಸ್ತ್ರ ಉಂಡು ಎಡ್ಡೆ ಇಂತಿನ ಓಲಿತ್ತನಲ್ಲ ಎಡ್ಡೆ ಪಾತ್ರೆ ಏರು ಪಂಡರ ನಮ್ಮದೇ ತೊನಡು ಒಂಜಿ ಶಾಸ್ತ್ರ ಉಂಡು ಏತ್ ತುಳು ನಾಟಕಲು ಎಂಕ್ಲೇ ಬರೆಯಿನ ಎಂಕ್ಲೇ ಗೊಬ್ಬುದು ಎಂಕ್ಲೇ ತೂದು ಎಂಕ್ಲೇ ಸೈಪಿನಿ ಎಡ್ಡೆಂದಿನ ಓಲ್ ತೂಯ ನಮ್ಮ ಎತ್ತು ಮಲಯಾಳ ನಾಟಕ ಯಾನ ಎನ್ನ ಜೀವನಡು ತೂಯೆ ಅದ್ಭುತವಾಯಿನಂಚಿನ ನಾಟಕ ನನ್ನ ಕಾಸರಗೋಡು ಪುಟ್ಟತನಿಗೆ ಎಂಕ ಅಭಿಮಾನ ಉಂಡು ಎತ್ತೆಡ್ಡೆ ನಾಟಕಲು ತೂಯೆ ಏತೆಡ್ಡೆ ಐಟು ಪ್ರೇರೇಪಣೆ ಆತು ಯಾನು ಭಾಷೆ ಇಂಚಿ ಕನೈನಿ ತುಳು ನಾಟಕನ ಯಾನು ತುಳು ಭಾಷೆಡು ಯಾನಿತ್ತೆ ಮಲಯಾಳಂ ನಾಟಕನ ಭಾಷಾಂತರ ಮಲ್ತದೆ ನಿಕ್ಲೆ ಕೊರ್ನೆ ಒರಿಯೆ ನನೊರಿಯೆ ಎಂದು ಬಂಡದ ಐಕ್ಯ ಕೊರ್ನಿ ದಾಯ ಕೊರ್ನಿ ಬಂಡ ತುಳು ಭಾಷೆಗೆ ಅವನ್ಯನ್ನ ಕೊಡುಗೆ ನಿಕ್ಲು ಅಂಚಿನ ನಾಟಕಲ ಓದೋಡು ಏತ್ತು ಪಂಡು ಕೆ ಎನ್ ಟೈಲರ್ನ ಕಾಸ್ದಾಯ ಕಂಡನಿ ಆಂಡತ ಓದದಾಂಡು ನೆಕ್ಸ್ಟ್ ಎಂಚಿನ ಎಡ್ಡೆಂಟೆಂದಿನ ನಾಟಕಲು ಬರ ಅವು ಎಡ್ಡೆ ಎತ್ತಂದು ಬಣ್ಣೆತ್ತ ಎಡ್ಡೆಂದಿನ ನಾಟಕಲೆ ಫಾರ್ ಎಕ್ಸಾಂಪಲ್
ಒಂಜಿ ಉದಾಹರಣೆ ಕೊರಪ ಎಲ್ಲಿ ಐತನ ಬಾಂಬೆಡು ಮರಾಠಿ ರಂಗಭೂಮಿ ಉಂಡು. ಮರಾಠಿ ರಂಗಭೂಮಿ ಬಂಗಾಳಿ ರಂಗಭೂಮಿ ಬಂಗಾಳ ದೇಶಡು ಭಾರಿ ಅದ್ಭುತವಾಯಿನಂಚಿನ ನಾಟಕ ಬರ್ಪುಂಡು, ಸಿನಿಮಾಲ ಬರ್ಪುಂಡು. ಮರಾಠಿ ರಂಗಭೂಮಿಡು ನಾನಾ ಪಟೇಕರ್ ನಂಚಿನ ಆ್ಯಕ್ಟರ್ ನಕ್ಲು ಬತ್ತಿನ ವೇದಿಕೆವು ತುಳು ನಾಟಕ ಎಂದು ಮರಾಠಿ ನಾಟಕ ಎಂಚೆಂಚಿನ ನಾಟಕ ಉಂಡು. ನಮ್ಮನ ಭಾಷೆಡು ಬತ್ತ ನಾವು ಬೈಜಿ ತುಳು ಸಾಹಿತ್ಯ ಅಕಾಡೆಮಿ ನೆಕ್ಕು ಒಂಜಿ ಜವಾಬ್ದಾರಿಗೆ ತೊನಡು. ಬಾಂಬೆಗೆ ಪೋತು ಅಲ್ಪ ಇತ್ತಿನ ನಮ್ಮ ತುಳು ಎರುಳ್ಳಿರತ ಎತೋ ವರ್ಷದ್ದು ಪೋತು ಸೆಟ್ಲ್ ಆಯ್ನಕ್ಲು ಮರಾಠಿ ನಿರರ್ಗಳವಾದ ಪಾತೆರ್ನಕ್ಲು ಅಕ್ಲೆಡ ಒಂಜಿ ಮೀಟಿಂಗ್ ಲೆಪ್ಪಡು. ಅಲ್ಪದ ಸಂಘ ಸಂಸ್ಥೆಕ್ಲೇನು ಒಂಜಿ ಮೀಟಿಂಗ್ ಲೆಪ್ಪಡು. ಲೆತ್ತದ ಅಕ್ಲೆ ಒಂಜಿ ಕಾರ್ಯಾಗಾರ ಮಲ್ಪಡು. ನಿಕ್ಲು ಐನು ದಿನದ ಒಂಜಿ ಕಾರ್ಯಾಗಾರಡು ಒಂಜಿ ಎಡ್ಡೆ ಇಂತಿನ ಮರಾಠಿದ ಒಂಜಿ ಐನು ಭಾಷೆದ ಐನು ನಾಟಕಗಳನ್ನು ನಿಕ್ಲು ಸಿಲೆಕ್ಟ್ ಮಲ್ಪೇರೆ ಒಂಜಿ ಕಮಿಟಿ ಅಲ್ಪದಕ್ಲೆ ತುಳುವೇನು ಆ ಐನು ನಾಟಕನ ಐನು ಜನಕ್ಕೆ ಲೆಕ್ಕೊರ್ಲೆ ಐನು ಪ್ರಿಂಟ್ ಮಲ್ಪಲೆ ಅಪ್ಪಗ ಇಂಚಿನ ಆಪುಂಡು ಬಂಡ ಒಂಜಿ ಭಾಷೆದ ಎಡ್ಡೆ ಅಂತಿನ ವಸ್ತು ಎಂಕ್ಲನ್ನು ತುಳು ಭಾಷೆಗೆ ಬರ್ಪುಂಡು. ಈ ಒಂಜಿ ಭಾಷೆ ವೃದ್ಧಿ ಆವಡಿತಂಡ ಬಜೆ ತುಳುವೇ ಮಲ್ಪುನತ್ತು. ಒಂಜಿ ತುಳು ಲಿಪಿಟೇ ಬರೆಯಂಡ ಅವರಿಗೆ ಅದ್ಭುತ ಅಂದತ್ತು. ಸಂಸ್ಕೃತ ಇಡೀ ವರ್ಲ್ಡ್ದ ಭಾಷೆಗೆ ಲಿಪಿ ಐಜಿ ಐಕ್ ದೇವನಾಗರಿ ಲಿಪಿ ಉಪ್ಪುನು. ಇಂಗ್ಲೀಷ್ ಪಾತಿರುವತ್ತ ಇಂಗ್ಲೀಷಿಗೆ ಲಿಪಿ ಐಜಿ. ಇಂಗ್ಲೀಷ್ ಈತ್ ವರ್ಲ್ಡ್ದ ಇಂದ ಲಿಪಿ ಉಂಡು ಐಕ್ ಅವ್ರು ರೋಮನ್ ಭಾಷೆದ ಲಿಪಿನಿಂದ ಎತ್ತದ ಐ ನೋಡಿದಾರ ನಮ್ಮ ಲಿಪಿ ಮಲ್ಪುಗ ತುಳು ಭಾಷೆಗೆ ಒಂಜಿ ವೆಂಕಟರಾಜ ಪುಣಿಚಿತಾಯರು ನಮ್ಮನ ಊರುದಾರ ಕಾಸರಗೋಡ್ದಾರು ಒಂಜಿ ಲಿಪಿನ ಕಂಡು ಬರ್ತದೇರ ಓದನಾಗ ಇಂಕ ಮಲಯಾಳಿ ಇರ್ನ ತೂರಂಗ ಮಲಯಾಳ ಭಾಷೆದ ಇಂದು ಇನ್ಫ್ಲುಯೆನ್ಸ್ ಉಂಡು ಐಕ್ ದಯಪಂಡ ಅವು ಆ ಭಾರಿ ಭಾಷೆಡ ಹಿಂದೆ ನೋಡಿ ದಯಪಂಡ ಅವು ದ್ರಾವಿಡ ಭಾಷೆದ ಇನ್ಫ್ಲುಯೆನ್ಸ್ ಉಂಡು ಐಟು ಪುರ ಎಂಚ ಕೊಂಕಣಿ ಭಾಷೆ ಬೇತೆ ಪುಂಡು ಅವ್ರು ಆರ್ಯನ್ ಭಾಷೆಡ್ ಬರ್ಪುಂಡು. ನಿಕ್ಲು ತುಳು ಭಾಷೆ ಬಣ್ಣಾಗ ತಮಿಳು ಭಾಷೆ ಬನ್ನಾಗ ಕನ್ನಡ ಭಾಷೆ ಬನ್ನಾಗ ಒಂದು ಪುಡ ದ್ರಾವಿಡ ಭಾಷೆಡ್ ಬರ್ಪುಂಡು. ಐ ನೋಡಿದ್ರೆ ದ್ರಾವಿಡ ಭಾಷೆದ ಲಿಪಿಗೆ ಪಣೀತ್ ಈ ಮಲಯಾಳಂ ಭಾಷೆದ ಲಿಪಿಗಳ ನಿಕ್ಲ ಕೈತಲ ಉಂಡು ಓದಿಯಾರ ಸುಲಭ ಆಪುಂಡು ಎಂಕ್ಲಿಗೆ ತೂನಂಗನ ಗೊತ್ತಾಪುಂಡು. ಆಂಡ ಆಯ್ತು ನೆಕ್ಸ್ಟ್ ಜನರಿಗೆ ಎಂಕ್ಲಿನ ತುಳು ಭಾಷೆ ಗಟ್ಟಿ ಆವಡಿತನ ಬರೀ ತುಳು ಲಿಪಿದ ಒಟ್ಟಿಗೆ ತುಳು ಸಾಹಿತ್ಯ ಎಲ್ಲ ಓದು ನಂಚಿನ ಅವಡು ಐ ನೋಡಿದ್ರೆ ಮಾತ್ರ ಎನ್ನ ಇಂದು ಮರಾಠಿ ರಂಗಭೂಮಿದ ಎಡ್ಡೆಂದಿನಕ್ಲಿನ ನಾಟಕಲು ನಮ್ಮನ ಬರಡು ಅಂಚನೆ ಮಲಯಾಳಂ ಭಾಷೆದ ಬರಡು ಅಂಚನೆ ತುಳು ಭಾಷೆದ ಅವು ಭಾರಿ ಮುಖ್ಯ. ತುಳು ಭಾಷೆದ KN ಟೇಲರ್ ಬರೆನಾವಡು, ಕೊಡಿಯಾಲ್ ಬೈಲ್ ಬರೆನಾವಡು, ದೇವದಾಸ್ ಕಾಪಿಕಾಡ್ ಬರೆನಾವಡು, ಕಿಶೋರ್ ಡಿ ಶೆಟ್ಟಿ ನವೀನ್ ಅಳ್ಕೆ ಬರೆನಾಡು ಏರ್ಲಾವಡು. ಆ ಭಾಷೆದ ಎಡ್ಡೆಂತಿನ ನಾಟಕಲು ಮರಾಠಿ ಭಾಷೆಗೆ ಪೋಡು ಬಜಿ ಕನಪಿನತ್ತು ನಮ್ಮ ಕೊರಡು ಗಿವ್ ಆ್ಯಂಡ್ ಟೇಕ್ ಐ ನೋಡಿದರ ಮಾತ್ರ ಸಮೃದ್ಧಿ ಆಪುಂಡು ಭಾಷೆ. ಐ ನೋಡಿದವರು ಏರು ಬಾಂಬೆ ಹಿಡಿತಿನ ನಮ್ಮನ ತುಳು ಏತ್ ಭಾಷೆದ ನಮ್ಮನ ಕಲಾವಿದರು ಉಳ್ಳೇರಲ್ಪ ಅಕ್ಲೆಡ ಕೇನೊಳಿ ಮೋಹನ್ ಮಾರ್ನಾಡ್ ನಂಚಿನ ಕಲಾವಿದರು ಉಳ್ಳೇರಲ್ಪ ಎಂಚಿನ ಕಲಾವಿದರು ಉಳ್ಳೇರು ತುಳು ಬರ್ಪುನ ಮರಾಠಿ ಬರ್ಪುನ ಅಕ್ಲೆಡ ಪನ್ನೋಡು ಐನು ಬೂಕು ನಮ್ಮ ಅಕಾಡೆಮಿಡಿದು ಸಿಲೆಕ್ಟ್ ಮಾಡ್ತು ಈ ಬೂಕ್ ಒಂದು ಪತನು ಇನ್ನು ಮರಾಠಿಗೆ ಮಲ್ಪ ಮರಾಠಿ ಅಲ್ಪದ ಅಕಾಡೆಮೀಸ್ ಉಪ್ಪುಂಡು ಅಕ್ಲೆಡ ಪಾತಿರದು ನಮ್ಮ ಒಂದು ಗಿವ್ ಆ್ಯಂಡ್ ಟೇಕ್ ಮಲ್ತದೆ ಅಕ್ಲೆನ ಎಂಕ್ಲೆನ ಕಾಣದು ಎಂಕ್ಲೆನ ಭಾರಿ ಅದ್ಭುತವಾಯಿನಂಚಿನ ಕೆಲಸ. ಬಹುಶಃ ಇನಿಮುಟ್ಟ ಏರ್ಲ ಮಲ್ಪಂದಿನ ಕೆಲಸ ಬಹುಶಃ ದಯಾನಂದ ಕತ್ತಲ್ ಸರ್ನ ಆ ಪಿರಿಯಡ್ ಆಪುಂಡು ಬಂಡದು ಬೊಕ್ಕ ಒಂಜಿ ಎನ್ನ ಕಳಕಳಿ ವಿನಂತಿ ಒಂಜಿ ಕಿಶೋರ್ ಡಿ ಶೆಟ್ಟಿ ಒಂಜಿ ಕಾರ್ಯಕ್ರಮ ಮಲ್ತಂಡ ಚೇತಕ್ ಪೂಜಾರಿಗೆ ಆಪುಷಿ ಯಾನು ಮಲ್ತಂಡ ಆಯೆಗೆ ಆಪುಷಿ ಒಂದು ದುಂಬುಡ್ದು ಎಂಕ್ಲೆ ನೆತ್ತೆರಡೆ ಬರ್ತೀನಿ ಆಯ ಮಲ್ಲ ಜನನ ಅಂದ ಕೇಳು ಫಸ್ಟ್ ಮಲ್ಲ ಜನ ಏರು ಬಂದು ಏರೆಗ್ಲು ಗೊತ್ತಿಜಿ ಪೂರ ಪೋಯರ್ ಅಲ್ಪ ನನ್ನ ಪೂರ ಫೋಟೋ ಪಾಡ್ದ ಅಲ್ಪ ಪೂರ ಪೂದಕ್ಕುನವೇ ನನ್ನ ಪೂರ ಅವತ್ತು ತೋಡಾಯ್ನು ನಮ್ಮ ತೋಡಾಯಿ ನಿಂಚಿನ ಮಂಡ ಎಡ್ಡೆಂತಿನಕ್ಲೆನ ಒಂಜಿ ಸಮಾವೇಶ ಯಾನು ವಿಜಿಪಾಲ್ ಇಂಚಿನ ಹಿರಿಯರು ಪೂರ ಒಂಜಿ 10 ವರ್ಷ ದುಂಬು ಒಂಜಿ ಪರಸ್ಪರ ಅಂದ ಬಂಡದ ಒಂಜಿ ಕಾರ್ಯಕ್ರಮ ಮಲ್ತಿತ್ತ ದಯಾನಂದ್ ಸರ್ ಈರಪ್ಪಗ ಕುಡ್ಲದ ಮಾರ್ಕೆಟಿಂಗ್ ಇಡಿಜಿ ಯಾನು ಒಂಜಿ ದಿನ ಇಂಚಿನ ಕುಲ್ನಾಗ ಪಾಲ್ಜಿಡ ಬಂಡೆ ಪಾಲ್ಜಿ ಕನ್ನಡದ ನಾಟಕದ ಕಲಾವಿದರಿಗೆ ತುಳು ತಕ್ಲೆಗೆ ಕಾಂಟ್ಯಾಕ್ಟ್ ಇಜ್ಜಿ ತುಳು ತಕ್ಲೆಗೆ ಕೊಂಕಣ್ ನಕ್ಲೆಗೆ ಇಜ್ಜಿ ಅಕ್ಲಕ್ಲ ನಾತಿಗೆ ಅಕ್ಲ ಸುಖವಾತ ಬಾಳಿದರು ಪಂಪಿನಡೆಗೆ ಎಂಟಾಪು ನಮ್ಮ ಯಾಪ ಪರಸ್ಪರ ತಿಕ್ಕುನು ಅಂಚ ಒಂಜಿ ಪರಸ್ಪರ ಕಿಶೋರನಾಗ ನೆಂಪು ಪೋಡು ಎಂಕ್ಲು ಗೌರ್ಮೆಂಟ್ ಕಾಲೇಜಿನ ಮ್ಯಾಂಗ್ಳೂರು ಒಂಜಿ ಸಮಾವೇಶ ಮಲ್ತಿತ್ತ ಪರಸ್ಪರ ಅಂದು ಒಂಜಿ ಕನ್ನಡ ಒಂಜಿ ಕೊಂಕಣಿ ಒಂಜಿ ತುಳು ಮೂಜಿ ನಾಟಕಲ್ಲ ಮಲ್ತದ 10 ಜನ ಕಲಾವಿದರು ಒಟ್ಟಿಗೆ ಸೇರಿದು ಒಂಜಿ ಪರ್ಬ ಅಂದ ಪಂಡ ಎಂಚಿನ ಏತು ಮೋಕೆ ಏತು ಇಂದು ಅಂಚಿನ ಒಂಜಿ ಸಮಾವೇಶ. ಬಹುಶಃ ತುಳು ಅಕಾಡೆಮಿದಕ್ಲು ಜವಾಬ್ದಾರಿಗೆ ತಂದ ಅವನು ಮಲ್ತಂಡ ತುಳು ಇತ್ತೆ ನಿಕ್ಲು ಕೊಂಕಣಿಗಳ ಐಕ್ಲ ಪೋಡ್ಚಿತ್ತೆ ನಿಕ್ಲು ಫಸ್ಟ್ಗೆ ನಿಕ್ಲು ತುಳು ಕಲಾವಿದರ್ನ ರಂಗಭೂಮಿ ಕಲಾವಿದರ್ನ ಒಂಜಿ ಸಮಾವೇಶ ಮಲ್ಪಲೆ ಐಟ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಕೊರ್ನಕ್ಲ ಉಳ್ಳೇರು ಅಕ್ಲಡ ಪಾತಿರ ಬುಡ್ಲೆ
ಯಾಪ ಒಂಜಿ ಕಲಾವಿದರಿಗೆ ಪಾತೆರ ಬುಡ್ಪಾರೋ ఆయన మనసు ఖాళీ అప్పుడు ఒక దాలో పూజి పాతేరు ఎందు పని లేగా ఇక్కడ ఆయన పాతేరు ఒక సబ్జెక్టు పూజ ఇక్కడ ಈತ ಎಂದು ಗೊತ್ತಾಪುಣ ఆయన ಟೊಳ್ಳಾಯಿ ಕುಲ್ಪೆ ಇತ್ತಿದ ಕಾಲೋಡು ಅಂಚಿನ ಒಂಜಿ ಕೆಲಸ ಆವಡು ಇಂದು ಯಾನ ಕಾಸರಗೋಟ್ಟು ಒಂಜಿ 25 ವರ್ಷದ ದುಂಬು ಒಂಜಿ ಕಾರ್ಯಾಗಾರ ಮಲ್ತಿತ್ತೆ. ಇಡೀ ಕರ್ನಾಟಕ ರಾಜ್ಯಡಿತ್ತಿನ ಬೆಸ್ಟ್ ರೈಟರ್ಸ್ ಡ್ರಾಮೆಟಿಸ್ಟ್ಗೆ ಕಾಸರಗೋಡು ಗೆಲ್ಲಿತ್ತೆ. ಸಮುದ್ರ ಬದಿಟ್ಟು 7 ದಿನ ಅಕ್ಲೆಗೆ ಉಂತ್ಯರ ವ್ಯವಸ್ಥೆ ಮಲ್ತದು ಅಕ್ಲಡ ಅಲ್ಪ ಕುಲ್ಲುದು ಒಂಜಿ ಹೊಸ ನಾಟಕ ಬರೆಯರ ಬಂಡೆ. ಅದ್ಭುತವಾಯಿನಂಚಿನ ನಾಟಕ ಬತ್ತನು 16 ಜನದ ಅನ್ನ ಬತ್ತಿತೇರು. ಚಂದ್ರಶೇಖರ್ ಕಂಬಾರ್, ಬಿ ವಿ ಕಾರಂತ್ ಮುಕ್ಲೇನ್ಪುರಲ್ಲಿ ಎತ್ತೀನಿ ನಾನು ಕಾಸರಗೋಡು. ಡೈಲಿ ನಾಟಕ ಬರೀತು. ರಾತ್ರಿ ಆನಾಗ ಡಿಸ್ಕಷನ್ ಇಂಚಿನ ಕುಲ್ಲು ನಕ್ಲು ಇಂಚಿನ ಬರೀತಾರೆ. ನಿನ್ನ ಓದು ಇಂಚೆ ಓದು ಅವತ್ತು ಅವು ಇಂಚಿನ ಟಚ್ ಕೊರು ಇಂಚೆ ಪುರ ಪಂಡದು ಕೊರ್ದು ಅದ್ಭುತವಾಯಿನಂಚಿನ 16 ನಾಟಕಲು ಆ ಕಾರ್ಯಕಾರಡು ಬರ್ತನೆ. ಅಂಡ್ ಐಟ್ ಸಿಲೆಕ್ಟ್ ಮಲ್ತದು ಕರ್ನಾಟಕ ನಾಟಕ ಅಕಾಡೆಮಿಡ ಪಾತೆರ್ದೇನು 5 ನಾಟಕ ಪುಸ್ತಕನ್ನು ಬ್ಯೂಟಿಫುಲ್ ಆಯಿನಂಚಿನ ನಾಟಕ ಇನ್ನು ಈ ಮಣ್ಣಡು ಉಂತನು. ಬಹುಶಃ ದುಂಬುದ ದಿನಟ್ಟು ಅಂಚಿನ ಒಂಜಿ ಕಡಲದ ಕಿನಾರೆಡು ಈರೇ ಸಿಲೆಕ್ಟ್ ಮಲ್ತಿನ ಎಂಕ್ಲಿನ ಕೋಸ್ಟಲ್ ಇತ್ತಿನ ಒಂಜಿ 25 ಕಲಾವಿದರನ್ನು ರೈಟರ್ಸ್ನ ಜನ 15 ಕಲಾವಿದರನ್ನು ಲೇತದು. ಅಕ್ಲೆಗೆ ಒನಸ್ ಅಕ್ಲೆಗೆ ಕಾಪಿ ರೆಮ್ಯುನರೇಷನ್ ಇಜ್ಜಿ ಅವು ಸುರುಕು ಪನ್ನೋಡು ಬ್ರ್ಯಾಕೆಟ್ ಇಟ್ಟು ಪಾಡೋಡತ್ತವು ಹೆಡ್ಡಿಂಗ್ ಅವೇ ಕೊರೋಡು ದುಡ್ಡು ಕೊಡಲಾಗುವುದಿಲ್ಲ ಅಂದು ಈ ಜನ ಎಕಡಮಿಯಿಂದ ಬಣ್ಣ ಕಾಸಿಗೆ ಬೋಡೋದೇ ಬರ್ಪುನು ಅವು ಆಯ್ರಬಲ್ಲಿ ಎಂಕ್ಲು ಎಕಡಮಿಗೆ ಹೆಂಚಿನ ಕೊಡ್ತಾ ಅಂದು ಎಕಡಮಿ ಹಿಡಿದು ಎಂಕ್ಲು ಹೆಂಚಿನದು ಎತ್ತದ ಅಂದು ಇಂಪಾರ್ಟೆಂಟ್ ಅತ್ತು. ನಮ್ಮ ಹೆಂಚಿನ ಕೊಡ್ತಾ ನಮ್ಮ ದೇಶಕ್ಕೆ ಹೆಂಚಿನ ಕೊಡ್ತಾ ಅಂದು ದೇಶ ಎಂಕ್ಲಿಗೆ ಹೆಂಚಿನ ಕೊರ್ಪುನ ಅಂಚಿನ ಅವಡು ಎಕಡಮಿ ಪಂಡಿ ಬಿಟ್ಟಿಗೆ ಕಾಸು ಕೊರಲಿ ಅಂದು ಮೂಲು ನಟ್ಟುನ ಪರಿಸ್ಥಿತಿ ಉಂಡು ಒಂದು ಪಂಡ್ಯರ ಆಪುಂಡ ಮೇರೆಗೆ ಕಾಸಿಜ್ಜಿ ಸರ್ಕಾರ ಅಂಚನೆ ಆತನು ಕೊರ್ಪುಜಿ ಆ ಒಂಜಿ ಆ ಇಂಜನ್ ಈತ್ ಪ್ರಾಜೆಕ್ಟ್ ಮಲ್ತಂಡು 25 ಲಕ್ಷ ರೂಪಾಯಿ ಕೊರಂಡ 10 ಲಕ್ಷ ಸ್ಟಾಫ್ ಕೊರಡು ಈ ಬಾಕಿದ ಅಮೌಂಟ್ ನಡಪೇರಾಪುಂಡ ಯಕ್ಷಗಾನ ಇಂದು ಎಕಡಮೀಸ್ ಎತ್ತು ವಿಭಾಗ ಉಂಡ ಇಟ್ಟು ಅವು ತೂಲೆ ಜಾನಪದ ತೂಲೆ ಒಂದು ತೂಲೆ ಅವು ಆತನಗ ಉಪ್ಪುಜಿ ವರ್ಷದ ಕೊರಲೆ ಇತ್ತದಾನ್ನೋ ಲಕ್ಕಿ ನೆಕ್ ಬಾಡಿಗೆ ಇಜ್ಜಿ ಸ್ವಂತ ಬಿಲ್ಡಿಂಗ್ ಆಯ್ನ ಹಿಡಿದಾರೆ ನಿಕ್ಲು ಇಜ್ಜಿ ದುಮ್ಮದ ಎಕಡಮೀಸ್ ಪೂರ ಭಾರಿ ಕಷ್ಟಡು ಇನ್ನೇನು ಮಲ್ತಿನಕ್ಲು ಆಯ್ನ ಹಿಡ್ದಾರ ಅಂಚಿನ ಒಂಜಿ ತೀರ್ಮಾನ ಮಲ್ತದ ನಿಕ್ಲು ಒಂಜಿ ಇಡೀ ರಾಜ್ಯದ ತುಳುವೆರ್ನ ಒಂಜಿ ಸೆಲೆಕ್ಟ್ ಮಲ್ತದು ಒಂಜಿ 20 ಜನನ ದೆತ್ತದು ಒಂಜಿ ಎಡ್ಡೆಂದಿನ ಹೊಸ ನಾಟಕಲು ಬರ್ಪಿಲೆಕ್ಕ ಒಂಜಿ ಮಲ್ತನ 5 ಪ್ರಿಂಟ್ ಮಲ್ತದು 5 ನಾಟಕಲ ಒಂಜೇ ಬುಕ್ಕುಡು ಬರ್ಪಿಲೆಕ್ಕ ತುಳುತ್ತ 5 ನಾಟಕಲು ಅಂಚದಾನಂಡ್ಲ ಮಲ್ತನ ಬಹುಶಃ ಈ ಭೂಮಿಗೆ ನಿಕ್ಲು ಎಡ್ಡೆಂತಿನ ಒಂಜಿ ಎಂಚಿನ ಮನ್ಪರ ಒಂಜಿ ಕೊಡುಗೆ ಕೊರಲೆಕ್ಕ ಆಪುಂಡದ ಅನ್ನೋ ಒಂದು ನೆನಪೆ ಬೊಕ್ಕ ಕಲಾವಿದರು ಬಂಗಡು ಉಳ್ಳೇರು ಯಾನ್ ಇಜ್ಜಿದು ಮನ್ಪುನು ಬಜ್ಜಿ ನಾಟಕದ ಕಲಾವಿದರತ್ತು ಒಟ್ಟು ಸಿನಿಮಾದ ಕಲಾವಿದರು ಜಾನಪದ ಕಲಾವಿದರು ಏರೇ ಗೊತ್ತು ನಿಂಚಾಪುನು ಯಾನೊಂಜಿ ವ್ಯಾಪಾರಿ ಯಾನ್ಲ ಬಂಗಡುಲ್ಲೆ 7 ಜನ ಸ್ಟಾಫ್ ಉಳ್ಳೇರು ಸಂಬಳ ಕೊರಿಯರ ಶನಿವಾರನಾಗ ವೆಂಕಟರಮಣ್ಣನ ಮೋನೆತ್ತದು ತುಕಸ ಕರ್ತು ಮಾರ ಕಾಯ್ಪುಣಿ ದಿ ಇಂದು ಬಂದ್ಪುಣು ದೇವರಡನೆ ಅಂಚಿನ ಪರಿಸ್ಥಿತಿ ಎಂಕ್ಲೆಗ್ಲ ಉಂಡು ಐನು ಹಿಡಿದವರ ಕಲಾವಿದರಿಂದ ಹತ್ತು ಟೋಟಲಿ ಒಂಜಿ ಕುಸಿತ ಮನ್ಪೇರತ ವಾಯುಭಾರ ಕುಸಿತ ಐತೆ ಲೆಕ್ಕನೆ ಆತನ ಐನು ಹಿಡಿದವರ 25 ರೂಪಾಯಿ 25 ಕಿಲೋ ಅರಿ ಕೊರ್ದು 5 ಫೋಟೋ ದೆತ್ತದು 5 ವಾಟ್ಸಪ್ಡ್ ಪಾಡ್ದು ಈ 1,000 ರೂಪಾಯಿ ಕೊರ್ದು ಆ ಕಲಾವಿದನ ಇಂದೇನು ರೋಡ್ ಹಿಡಿದಿತ್ತು ಇಂದು ಪುರ ಮಲ್ಪೆರ ಬಲ್ಲಿ ಎಂಕಾಯ್ತು ಬೇನೆ ಉಂಡು ಮುರಣಿ ಒಂಜಿ ಏರೋ ಒಂಜಿ ಯಾನು ಜಾಗೆದ ಪುದರ್ಲ ಬನ್ಪುಜಿ ಜನತ ಬನ್ಪುಜಿ 15 ಕಿಲೋ ಅರಿ ಕೊರ್ತು ಆಯ್ತು ಫೋಟೋ ದೆತ್ತದ ಅಲೆ ಕೊರ್ದು ಪಾಪ ಆ ಪೊಣ್ಣು ಇಂಚನೆ 15 ಕಿಲೋ ಅರಿ ಎತ್ತಾನು ಐನು ಒಂಜಿ ವಾಟ್ಸಪ್ಡ್ ಪಾಂಡಾಗ ಯಾನ ಆಯ್ನ ಸಮಾನೇರಿಯೆ ಈ ಕೊರು ದಾಯಿ ಇಂದೇನು ಇಂದು ಆಲೆಗೆ ಒಂಜಿ 15 ಕಿಲೋ ಅರಿತ ಒಂಜಿ ಇಂದು ಅಲ್ನ ಗತಿಗೇಡನ್ನು ತೋಜ ಹೊಡ್ಚಿ ಜನಕ್ಲೆಗೆ ಇಂದು ಮಾಡೋದು ಐನು ಹಿಡಿದಾರ ನಮ್ಮ ಎಂಚಿನ ಕೊರ್ತ ಅವು ಗೌಪ್ಯವತೆ ಉಪ್ಪಾಡು ಅಂಡ ಎಕಡಮಿ ಕೊಡನಾಗ ಎಂಕ್ಲೆಗೆ ಗೌಪ್ಯ ಅದು ಉಪ್ಪೊಡು ಪಣಿಯರ ಆಪುಜಿ ದಾಯ ಬಂಡ ಸರ್ಕಾರಕ್ಕೆ ಏನುಂಡು ಐಕೆ ಒಂಜಿ ಕೆಣ್ಣು ಜನ ಉಂಡು ಯಾನ ಕಿಶೋರನೆ ಕೊರ್ನಾಗ ಗೊತ್ತಾಯಿರೋಜೆ ಕಿಶೋರ್ ಡಿ ಶೆಟ್ಟಿ ಕೊರ್ನ ಕಾಸೇತಾವು ಒಂದು ಅರ್ನ ಅರಡಕ್ಕೇನುಡು ಅರ್ನ ಮಿಸಸ್ಡ್ ಕೇಂದ್ರ ಬಲ್ಲಿ ಫ್ಯಾಮಿಲಿ ಡಿವೈಡ್ ಅವು ಪಂಡ ಈ ನಮೂನಿದ ಹೆಲ್ಪ್ ಮಲ್ತಿರ್ಲ ಕಲಾವಿದರಿಗಳ ಪಿರೌಡ್ ನೇಪುಣಕ್ಲಿಲ್ಲ ಐನು ಹಿಡಿದವರ 8 ದಿನ ಕೆಲಸ ಈ ಭೂಮಿಗಿದ್ರೆ ಎತ್ತು ಜನ ಐತೆ ಇನ್ನಿತ ನಾಟಕದ ತಂಡದ ಪುದರೆಯನ್ನು ಕೇಂಡಿಜಿ ನಾನು ಫಸ್ಟ್ ಟೈಮ್ ಕೇಳು ಇಂಚಾರ ಅಂದು ಏನಕ್ಕೆ ಬಂಡ ಗೊತ್ತಿ ಜೊತೆ ಅದು ಕಾಂಟ್ಯಾಕ್ಟ್ ಇಜ್ಜಿ ಸುಂಕದ ಕಟ್ಟೆ ಬಜ್ಪೆದ ಕೈ ತೆಲಿತೇನೆ ಏನು ಮಂಜೇಶ್ವರಡ್ಲ ಒಂಜಿ ಸುಂಕದ ಕಟ್ಟೆ ಉಂಟು ಅಂಚೆ ಎನ್ನೆಂತೀನಿ ಐನು ಹಿಡಿದವರ ಇಂಚಿನ ಸುಂಕದ ಕಟ್ಟೆ ಈ ಗ್ರಾಮೀಣ ಪ್ರದೇಶ ಹಿಡಿತೀನಿ ಎತ್ತು ನಾಟಕದ ತಂಡಲು ಎತ್ತು ಅದ್ಭುತವಾಯಿನಂಚಿನ ಕಲಾವಿದರು ನಮ್ಮನೆ ಉಳ್ಳಿರು ಅಕ್ಲೆಗೆ ಪೂರ ತೂಪನ ಚಾನ್ಸ್ ಉಂಡ ನಮ್ಮ ಏರ್ ಮಾಡ್ಕೊಂಡು ಕಿಶೋರ್ ಡಿ ಶೆಟ್ಟಿ ಅವರ ನಾಟಕ ತಂಡದ ಒಂಜಿ ನಾಟರು ಅಕ್ಲೇನ ಒಂಜಿ ಮುಕ್ಲೇನ ಪುದರ್ ಮಾಡ್ಪುಜಾನು ಇಂಚವರು ಈತೆ ಜನ ನಾಟಕ ಹತ್ತು
ಎತ್ತು ಜನ ಉಳ್ಳೇರು, ಎಂಚೆಂಚಿನ ಜನ ಉಳ್ಳೇರು. ಇನ್ನಿತ ಈ ನಾಟಕದ ಆ್ಯಕ್ಟ್ ಮಲ್ಪನ ನಮಿತಾ ಅಂತ ಬಂದ್ಪನಲ್ಲ ಎನ್ನ ನಿನ್ನ ಮೊಕೆದ ನಾಟಕ, ಒನ್ ಆಫ್ ದ ಫ್ಯಾಂಟಾಸ್ಟಿಕ್ ಆ್ಯಕ್ಟ್ರೆಸ್ ಐ ಹ್ಯಾವ್ ನೆವರ್ ಸೀನ್. ಎತ್ತು ಜನ ಎನ್ನ ಸರೋಜಿನಿ ಶೆಟ್ಟಿಯ ಎನ್ನ ಡ್ರಾಮಡ್ ಪೂರಾ ಜನ ಆಲ್ಮೋಸ್ಟ್ ಆ್ಯಕ್ಟ್ ಮಲ್ತದ್ದು, ವಿಜಯ್ ಪಾಲಡ್ದು ಶುರು ಮಲ್ತದ್ದು, ಸುಮಾರು ಜನ ಅಚ್ಯುತ ಕಲ್ಲಾಪ ಅಂಚಿನ ಪೂರ ಸುಮಾರು ಜನ ಹಿರಿಯಕ್ಲು ಪೂರ ನಾಟಕದ ಆ್ಯಕ್ಟ್ ಮಲ್ತಿದ್ದೀರು. ಇತ್ಯದ ಜನ್ರೇಷನ್ ತೂನಾಗ ಇಂಚಿನ ಪೂರ ಕಲಾವಿದರು ಸುಮಾರು ಉಳ್ಳೇರು. ಶೋಭಾ ಶೆಟ್ಟಿ, ಮೂಳು, ನಮಿತಾ, ತೇಜುಗೆ, ಮಂಗಳಗೆ ಸುಮಾರು ಜನ ಉಳ್ಳೇರು. ಎಂಕ್ ಪುದರ್ ಪಂಡ್ರಪ್ಪ ನಿಕ್ಲಿನ ಟ್ರೂಪುಡ್ಲ ಸುಮಾರು ಜನ ಉಪೆರೆಯವು ಗ್ರಾಮೀಣ ಯಾನು ಪಂಡಿನ ಸಮಾವೇಶಕ್ಕೆ ಬರ್ಪನ ಗೂಢಾರ್ಥ ಹೋ. ಆ ಗ್ರಾಮೀಣ ಪ್ರದೇಶದಲ್ಲಿ ಇಂಚಿ ಬತ್ತದು ನಮನ ಇಂಚಿದ ಅಂಚಿ ಬತ್ತನ ಪರಸ್ಪರ ಪರಿಚಯ ಹಾಪುಂಡು, ಅಂಚ ತುಳು ಭಾಷೆಗೆ ಐಕೊಂಜಿ ಮಲ್ಲ ಕೊಡುಗೆ ಹಾಪುಂಡು, ಒಂಜಿ ದಾಖಲೀಕರಣ ಹಾಪುಂಡು. ಇಂದು ಪಂಪಿನೆಗೆ ಬೋಡಾದು ಮಾತ್ರ ಇಂದು ಪಂಡೆ ಬಣ್ಣ ತುಳು ಸಾಹಿತ್ಯ ಅಕಾಡೆಮಿಯಿಂದ ಪಣ್ಣಾಗ ಬರೀ ಸಾಹಿತ್ಯಗೆ ಮಾತ್ರ ಇತ್ತಿನತ್ತು ಇಂಕ್ಲೆ ಒಂಜಿ ರಾಂಗ್ ಇನ್ಫಾರ್ಮೇಷನ್ ಉಂಡು. ಯಾನು ಈ ತುಳು ಸಾಹಿತ್ಯ ಅಕಾಡೆಮಿಯಿಂದ ಬಂಡದು ಇತ್ತೆ ಕಿಶೋರ್ ಡಿ ಶೆಟ್ರೆ ಈ 1 ಮಿನಿಟ್ ಇನ್ನೊಂದು ಬಂದು ಮಲ್ಪಲೆ ನಿಂಗೆ ಒಂಜಿ ಗುಟ್ಟು ಬನ್ಪೆ ನಾಟಕ ಗೊಬ್ಬರ ದುಂಬುಪುರ ದುಡ್ಡಿತ್ತು ಇತ್ತೆ ಎಂಚ ಮಲ್ತು ಗೊತ್ತುಂಡ ಸರ್ಕಾರ ಉಲ್ಟ ಮಲ್ತದಿರು. ನಿಕ್ಲು ನಾಟಕದ ಗೋಷ್ಠಿ ಮಲ್ಪಲೆ, ಗೋಷ್ಠಿಗೆ ಬೋಡಾತು ನಾಟಕ ಮಲ್ಪಲೆ ಎಂದು ದುಮ್ಮ ಅಂಚತ್ತು ಒಂಜಿ ನಾಟಕ ಒಬ್ಲೆ ನಾಟಕ ಗೊಬ್ಬದಾಯಿ ಬಕ್ಕ ಗೋಷ್ಠಿ ಮಲ್ಪಲೆ ಎಂದಿತ್ತು ಗೊತ್ತಾಂಡತ. ಇತ್ತೆ ಅಂಚತ್ತು ಮಲ್ಲ ಒಂಜಿ ಗೋಷ್ಠಿ ಅವಡು, ಗೋಷ್ಠಿಯ ಕೊನೆಯಲ್ಲಿ ನಾಟಕ ಇಂಪಾರ್ಟೆಂಟ್ ಸಾಹಿತ್ಯ ಕೊರಡಾಯ್ನಿ ಅತ್ತೆ ಅಂಚತೆ. ಎಸ್ ಉಲ್ಟಾತ ವಿಷಯವೇ ಬಾವ್ಯಾತ್ ಪಲಿನ ಕಂಡಾಣಿ ಎಂದು ವಿಷಯವೇ ಐನ್ ಸಾಹಿತ್ಯಗೆ ಇಂಪಾರ್ಟೆನ್ಸ್ ಕೊಡ್ತಾರೆ. ಐನ್ ನೋಡಿದ್ರ ಸಾಹಿತ್ಯಗೆ ಮಾತ್ರ ಉಪ್ಪುನ ಅಕಾಡೆಮಿ ಆಯಿರಬಲ್ಲಿ ಒಂದು ತುಳು ಅಕಾಡೆಮಿ ಅವಡು, ಒಂದು ತುಳು ಸಾಹಿತ್ಯ ಅಕಾಡೆಮಿ ಆಯಿರಬಲ್ಲಿ ಇಂದು ಬಂದ್ಪೇನು ತುಳು ಅಕಾಡೆಮಿ ಇಂದು ಬಂದ ಪುದರ್ ಬತ್ತಂಡ ಐಟು ಪೂರ ಪ್ರಕಾರಲ ಕೊರಿಯರ್ಲ ಪುಂಡಿರೇಗೆ ನಲಿಕೆ ಬಿಲಿಕೆ ಪೂರ ಎಂಚಿನ ಪೂರ ತುಳು ಪಂಪಿನ ಭಾಷೆದ ಎಂಚಿನ ಪೂರ ಬರ್ಪುಂಡು ಸೊತ್ತುಲ ಇನ್ನು ಪೂರ ಬರ್ತದ ತುಳು ಅಕಾಡೆಮಿ ಎಂದು ಬಣ್ಣ ಹಾಪುಂಡು. ಈ ತುಳು ಸಾಹಿತ್ಯ ಪಣ್ಣಾಗ ಲಿಮಿಟೇಷನ್ಸ್ ಪಣಿ ಕಮ್ಮಿ ಆಪುಂಡದ ಅನ್ನೊಂದು ಎಂಕು ತೋಜುನು ಏನು ಬಣ್ಣೆತ್ತು ಏನು ಮನಸ್ಸಿಗೆ ಅಂಚ ತೋಜಿನ ಬಣ್ಣೇನು ಏನು ಹೇಳ್ತಾರ ಎಂಚಿನ ಪ್ರತಿಭೆಲುಲ್ಲ ನಮ್ಮನೇಡು ಅವು ಪೂರ ದುಂಬುಗು ಬರೋಡು. ನಮ್ಮನ ಜನ್ರೇಷನ್ ಆಂಡು ಎಂಕ್ಲೆಗ್ಲ ಅಜ್ಪತ್ನಾಲ್ ಆಂಡು ತೂನಾಗ ಒಂಜಿ ಗೋಡ್ರೇಜ್ ಕಂಪನಿ ಇತ್ತಿ ಹಿಡಿದ್ರೆ ಎಂಕ್ಲೆನ್ಲ ಕಿಶೋರಣ್ಣಲ್ಲ ಗೊತ್ತಾಯಿಜಿಂಡತ್ತದೆ ಇಜ್ಜಾಂಡ ಎಂಕ್ಲೆಗ್ಲ ಪ್ರಾಯ ಆತನು ನಮ್ಮ ತೂಯ್ಲೆಕ್ ಆತನು. ನಮ್ಮ ಒಂಜಿ ದಿನ ಇಂಚನೆ ಫೋಟೋ ದೀಪುಣ ಪೂರ ಜಂತಲ್ಲ ಐನು ಹಿಡಿದಾರ ನಮಕ್ ಪೂರ ಮುಕ್ಳಿನೊಟ್ಟಿಗೆ ಏತೆತ್ತು ಜನಕ್ಲಿನೊಟ್ಟಿಗೆ ನಮ್ಮ ನಾಟಕ ಮಲ್ತದ ಇತ್ತೆ ಮಚ್ಚನಾಥ್ ಪಾಂಡೇಶ್ವರ್ ಇತ್ತೇರು ಆರಡ ಯಾನು ಪಂಡದು ಬೊಕ್ಕ ಸಂಜೀವ ದಂಡಕ್ಕೆ ಎರೀತೇರು. ಒನ್ ಆಫ್ ದ ವಂಡರ್ಫುಲ್ ಬಯ್ಯಮಲ್ಲಿಗೆ ನಾಟಕ ಬರೆಯನಾರು ಆರಡ ಕುಲ್ಲದು ಯಾನು ಆರನ ಬಗ್ಗೆ ಆರನ ಆರೆಗೆ ಒಂಜಿ ಅಶ್ವತ್ಥನ ಆ್ಯಕ್ಟ್ರನ್ಲಿ ಎತ್ತದೆ ಅನ್ನೋ ಒಂಜಿ ಪ್ರೋಗ್ರಾಮ್ ಮಲ್ತಿತ್ತೆ ಮೂಲು. ಆ ಸಂಜೀವ್ ದಂಡಕೇರಿನ 4 ಪುಸ್ತಕನ ಎನ್ನ ತಂಗಡಿ ಅವು ಕೆಲವೊಬ್ಬರು ನಾಟಕ ಐತನಾರ ಐನು ಪೂರ ಪ್ರಿಂಟ್ ಒತ್ತಾಯ ಮಲ್ತದೆ ಎಂಕ್ಲಾರನ್ನ ಇಂದೇನು ಮಲ್ತಾರೆ ಐನು ಹಿಡಿದವ್ರು ಅವು ಇತ್ತೆ ದಾಖಲೆಗೆ ಒರಿಂಡು ಐನು ಹಿಡಿದವ್ರ ಬಚ್ಚನಾಥ್ ಪಾಂಡೇಶ್ವರನ ಲಂಚನೆ ಯಾನು ಆರ್ನ ಕೌನ್ಸಿಲರ್ ಕೊಗ್ಗಣ್ಣೆ ನಾಟಕ ಎತೋ ವರ್ಷದ್ದು ಮೈತಿ ನೆಂಪಿಜಿ ಯಾನು PUC ಮಲ್ಪನಾಗ 1976 ಅಪ್ಪಗನ 74 ಆ 74 ಯಾನು ಕೌನ್ಸಿಲರ್ ಕೊಗ್ಗಣ್ಣೆ ತುಳು ನಾಟಕ ಮಲ್ತದು ಗೋವಿಂದನ ಪಾತ್ರ ಮಾಡಿ ಯಾನ್ ಗುಡ ಯಾನ್ ಅವು ಒಂದೊಂದು ಬಂಡದೆ ಯಾನು ತುಳು ನಾಟಕದೇ ಬತ್ತಿನ ಏನು ತುಳು ನಾಟಕ ಕ್ಷೇತ್ರಡೆ ಎತ್ತು ನಾಟಕ ಮಲ್ತದೆ ಎಂಕೆ ನೆಂಪಿಜಿ ಐತ ಬೊಕ್ಕ ಯಾನು ಬಂಗಾರ ಪಟ್ಲೆ 2 ನಾಟಕ ಮಲ್ತದೆ ಯಾನು ತುಳು ತುಳು ತಾಯ ಕೊಂಕಣಿಯಿಂದ ಬಂಡಿರು ಯಾನು ಕೊಂಕಣಿಂದತ್ತು ಯಾನು ಪೂರೈಗ್ಲ ಸೀಮಿತ ಆತು ಐನೇನು ಕನ್ನಡ ಕೊಂಕಣಿ ತುಳು ಒಂಜಿ ಕಲಾವಿದಗೆ ಭಾಷೆ ಒಂಜಿ ಮಾನದಂಡ ಆತು ಆಯ್ನು ಮೀರ್ದಾಯ ಬರಡು ಒಯ್ ಕೊರ್ನಲ್ಲ ರೆಡಿ ಪುಡು ತುಳು ತುಳು ಅಂಡ ತುಳು ಅಪ್ಪೆ ಅನ್ನ ಅಪ್ಪೆ ಯಾನು ತುಳು ತೊಟ್ಟಿಗೆ ಇತ್ತಿನಾಯಿ ಮಂಜೇಶ್ವರ ಗೋವಿಂದ ಪೈಗೆ 14 ಭಾಷೆ ಬರುವಂತಿದ್ದ ಆ ತುಳು ಟಿನ್ ಮಲ್ತಿದ್ದಾರ ಕೆಲಸ ಮಲ್ತಿದ್ದಾರ ಯಾನು ದುಂಬುಪ್ಪನಾಗ ಯಾನು ಅಕಾಡೆಮಿ ಚೇರ್ಮನ್ ಅಂತ ಉಪ್ಪನಾಗ ಕಿಶೋರ್ಡ ಯಾನು ಪೊತ್ತು ಏನು ಅಕಾಡೆಮಿದ ಉಲಾಯಿ ಮಂಜೇಶ್ವರ ಗೋವಿಂದ ಪೈನ ಫೋಟೋನೇ ಇಜ್ಜಿ ಅನ್ಬಿಲೀವೇಬಲ್. ಕನ್ನಡದ ಪ್ರಪ್ರಥಮ ರಾಷ್ಟ್ರಕವಿ ಮಂಜೇಶ್ವರ ಗೋವಿಂದ ಪೈನ ಫೋಟೋ ಕೊಂಕಣಿ ಅಕಾಡೆಮಿ ಡಿಜ್ಜಾಂಡು ಕಾರಣ ಇರಕ್ಕೆ ನೋಡಿಸಿ ಯಾನು ದಲ ಪನ್ಪೀಚಿ ಯಾನು ಇರಡಿತ್ತೆ ಪಂಡಿಲ್ಲ ಇಜ್ಜಿ ಭವಿಷ್ಯ ಐತೆ ಗೊತ್ತಾವು ಜನಕ್ಲಿಗೆ ಅವಳು ಪಂಡಿತ್ ಪಾಡ್ಯ ರಾಷ್ಟ್ರಕವಿ ಮಂಜೇಶ್ವರ ಬೊಕ್ಕ ಏರ್ನ ಫೋಟೋ ಪುಡ ಏನಲ್ಪ ರಾಜಕಾರಣಿ ನಕ್ಲೆನ ಸಾಹಿತ್ಯ ನಕ್ಲೆನ ಫೋಟೋ ಪೊಡು ಇನಿ ನಿಕ್ಲೆನ ತುಳು ಅಕಾಡೆಮಿದ ಮೆಂಬರ್ಸ್ ನಕ್ಲೆನ ಫೋಟೋ ಸಾಹಿತ್ಯ ನಕ್ಲೆನ ನೆತ್ತ ಉಲಾಯಿ ಪೂರ ಅವೇ ಉಪ್ಪುಡಾಯ್ನ ನೆತ್ತ ಉಲಾಯಿ ಪೂರ ಕೆಲವೊಬ್ಬರ ಪೇಂಟಿಂಗ್ ಹೆಂಗೆ ಅರ್ಥ ಆಗುಜಿ ಕೆಲವು ಇರು ಪಂಡದು ಗೊತ್ತಾವಡಾಯ್ನೈತೆ ಕೆಲವೊಬ್ಬರು ನೀರು ದತ್ತಿಲ್ಕೊಂಡು ಅವು ಕಲೆ ಅವು ಮೂಲ ಬೋರ್ಡಾಯ್ನಿಂದೆ ನೆತ್ತ ಮಿತ್ತು ಪೂರ ಬರೋಡಾಯ್ ನಾವು ಮಾಧವ್ ಜಪ್ಪ ಭಟ್ನ ರಾಜೇಶ್ ಬಂಟ್ವಾಳ್ ಎಂಚಿನ ಕಲಾವಿದರು ನಮ್ಮನ್ನು ಬಿಡ್ದು ಅಕ್ಲ ಪುರ ಬೋಡ್ಬೋದು ಅಕ್ಲನ ಪುದರ್ ಬರೋಡು ಅಕ್ಲನ ಜನನ ಅಕ್ಲನ ಮರಣ ಐನು ಪಾಡು ಅವು ದಾಖಲಾತಿಗೆ ಬೋಡಾದ ಬರೋಡು ಒಂದು
ದಾಖಲೆ ಮಲ್ತನ ಬಂದು ಎಲ್ಲೆಲ್ಲಿ ಹತ್ತು ವಾರ್ಷಿಕೋತ್ಸವದ ನಾಟಕ ಮಲ್ತನಿ ಅನ್ನ ಇಜ್ಜಿಯಿಂದ ಬಂದು ಅವತ್ತು ದಾಖಲೆ ಮಲ್ತನ ಅವಲ್ಲ ಲಡಾಯಿ ಉಸಿರು ಹಾಕೊಂಡ್ಬೇಕು ಫೋಟೋದಾಯ ಬಾಡಿ ನೀನು ಎನ್ನ ಬಾಡಿಜೇರಿ ಎಲ್ಲ ಮೂಜಿ ನಾಟಕಗಳು ಮಲ್ತದೆ ಅಂದ್ರೆ ಅವು ರೊಪ್ಪುಡು ಅಂಡ ನಿಕ್ಲು ಒಂಜಿ ತೀರ್ಮಾನ ಮಲ್ತದೆ ಒಂಜಿ ದಾಖಲಾತಿ ಮಲ್ತ ಐಕ್ ಒಂಜಿ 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 ಐನು ಜನತ ಕಮಿಟಿ ಮಲ್ತದೆ ಹಿರಿಯಕ್ಲು ಏರು ಪೂರ ಸಾಧನೆ ಮಲ್ತದಿರಿ ಏರು ಪೂರ ನಾಟಕ ಮಲ್ತದಿರಿ ಏರು ಸಾಹಿತ್ಯದ ಕೆಲಸ ಮಲ್ತದಿರಿ ಯಾಕ್ಲೇನ ಪೂರ ಫೋಟೋ ಬತ್ತ ಅಕಾಡೆಮಿ ಚೇರ್ಮನ್ಸ್ ನಕ್ಲೇನ ಮಾತ್ರ ಫೋಟೋ ಪಾಡ್ನು ಬಂಡ ಇಂಕ್ಲು ಒಂಜಿ ಒಂಜಿ ಪೊತ್ತಿಲೆ ಕಾಪುಣಿಕ್ ಗೊತ್ತಾಂಡತಿ ಐನಡ್ದರ ಏರು ಎಂಕ್ಲನ ಈ ತುಳು ಭಾಷೆಗೆ ಕೊಡುಗೆ ಕೊಡ್ತೇರೋ ದೀತು ಪೋತೇರೋ ಅಕ್ಲು ಪೂರ ಮನಸ್ಸಿಡು ಒರಿಯೋಡು ಪನ್ಪಿನ ಕಾರಣಕ್ಕೆ ಬಿಡೋದು ಮಾತ್ರ ಏನು ಪಂಡಿನ ತಂದೆ ಅಕ್ಲು ಮಲ್ತೇರು ಅಕ್ಲು ಪೋಯರಿಂದ ಆಯ್ರ ಬಲ್ಲಿ ಅಕ್ಲು ಮಲ್ತಿನ ಹೆಂಚಿನ ಸಾಧನೆ ಉಂಡು ಆ ಸಾಧನೆ ನೆಕ್ಸ್ಟ್ ಜನ್ರೇಷನ್ಗೆ ದುಂಬುದ ಹಿಂದೆಗೆ ಜೋಕ್ಲೆಗೂ ಗೊತ್ತಾವಡಂಚ ಉಂಡು ಕೇನ್ ಟೈಲರ್ ಏರು ಪಂಡ್ಯ ಒಂದು ಪಣ್ಣಗಾಯ ಲಕ್ಕದು ಅಂತದಾರು ಮಲ್ತಿನ ನಾಟಕದ ಪುದಾರ ಪನೋಡು ಸಿನಿಮಾದ ಪುದಾರ ಪಡೋಣ ತುಳುಕೊರ್ನ ನೆಕ್ಸ್ಟ್ ಜನ್ರೇಷನ್ ಪನೋಡು ಅಕ್ಲೆ ನಾಲ್ಕೈದು ತುದಿಡು ಪೋಡು ಮತ್ತೆ ನಾನು ಪಾಂಡೇಶ್ವರ್ ಇಂಚಿನ ನಾಟಕ ಮಲ್ತಾರೆ ಅವೊಂಜಿ ಕ್ವಿಜ್ದ ಲೆಕ್ಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚಿನ ಒಂಜಿ ಕ್ವಿಜ್ ಮಲ್ಪೊಲಿ ನಾಟಕದ ಕ್ವಿಜ್ ಎಂದು ಬಂಡದು ಒಂಜಿ ಜೋಕ್ಲೆನ್ ಪುರ ಕುಲ್ಲಾದು ಒಂಜಿ ಶಾಲೆಡ್ದು ಪತ್ತು ಜೋಕ್ಲೆನ್ ಕುಲ್ಲಾದು ನಾಟಕದ ಕ್ವಶನ್ಸ್ಗೆ ನೋಡಿ ಆ ಮುಖಾಂತರ ಅಕ್ಲ ಕಲ್ಪನಂಚಿನ ವ್ಯವಸ್ಥೆ ಹಾಕೊಂಡು ಅಕ್ಲೆ ಒಂಜಿ ಶೀಲ್ಡ್ ಕೊರಡಾಯಿನು ದಾಲೈಜ್ ಜಾಂಡ ಒಂಜಿ 200 ರೂಪಾಯಿದ 300 ರೂಪಾಯಿದ ಒಂಜಿ ಶೀಲ್ಡ್ ಜೋಕ್ಲೆ ಕೊರನ ಅಕ್ಲೆಗಳ ಒಂಜಿ ಖುಷಿ ಹಾಕೊಂಡು ಅಕಾಡೆಮಿ ಎಂಕ್ಲೆನಂದು ಹಾಕೊಂಡು ಅಯ್ಯ ನೋಡಿದರೆ ಪನೊಂದು ಪೋಂಡ ಇಂಚಿನ 1000 ಕ್ರಿಯೇಟಿವ್ ಆಯ್ನಂಚೆ ಕೆಲಸ ಪಾಲ್ಪೊಲಿ ಅಂಡ ಬಹುಶಃ ಎಂಕ್ ಧೈರ್ಯ ಉಂಡು ಈರು ಕತ್ತಲ್ ಸರ್ ಆಂಡ್ಲ ಬೊಲ್ಪುದಾಗ ಜಾಸ್ತಿ ಗೌರವ ಕೊರ್ನಾರು ದಯಪಂಡ ಇರಿನ ಡ್ರೆಸ್ ಪೂರ ಬೊಲ್ದೆ ಇತ್ತು ನೋಡಿದಾರ ಪುದಾರ ಇಂಚಿನ ಲವ್ ಪಡಿ ಪುದಾರ್ಡ್ ದಾಲೈಜಿ ಅಂದು ಗೊತ್ತು ನಿಂಗೆ ಅದು ಪುದಾರ್ಡ್ ದಾಲ ಮಲ್ಪಜಿ ಅವು ದಾಲ ಅವು ಪೂರ ಮಲ್ಲ ಮಲ್ಲ ಪುದಾರ ಪೂರ ದೀಪಿರ ಆ ಸ್ವಭಾವ ಏರೆಗ್ಲ ಒಪ್ಪೋಜಿ ಗೊತ್ತಾಯ ಮಲ್ಲ ಮಲ್ಲ ಪುದಾರ ಐತೆ ಒಂಜಿ ಮೋರಿ ಲಕ್ಕೆರ ಆಯ್ನ ಗರುಡಾಚಾರ ಅಂದು ಪುದಾರ್ ಅವ್ರಿಯನ್ನ ಗರುಡಾಚಾರ ಅಂದು ಒಂಜಿ ಒಂಜಿ ತೋಡು ಲಾಗ್ಲ ಬರ ಆಯ್ಗಾಪುಜಿ ಪುದಾರ ಗರುಡಾಚಾರ ಅಂದು ಐ ನೋಡಿದ್ರೆ ಪುದಾರ್ಡ್ ದಾಲೈಜಿ ನಮನ ಕತ್ತಲ್ ಸಾರ್ ಇತ್ತೆ ಬತ್ತಿ ಬಟ್ಟಿಗೆ ಒನ್ ಆಫ್ ದ ಯಂಗೆಸ್ಟ್ ಚೇರ್ಮನ್ ಇನ್ ದ ಹಿಸ್ಟ್ರಿ ಆಫ್ ತುಳು ಸಾಹಿತ್ಯ ಅಕಾಡೆಮಿ ಬೈದೇರು ಒಂಜಿ ಸಂಸ್ಕಾರ ಒಂಜಿ ಸಂಸ್ಕೃತಿ ಒಂಜಿ ಎಂಚಿನ ಒಂಜಿ ಧ್ಯೇಯ ಒತ್ತುದು ಬತ್ತಿನಾರು ಎಂಕ್ ಆರು ಬತ್ತಿ ಬೆಟ್ಟಿಗೆ ಎಂಕ್ ಒಂಜಿ ರೋಮಾಂಚನ ಏನೋ ಉಂಡು ಎರಡು ಏತೋ ಜನಗಂಡೆ ಚಿನ್ನ ಆಯ್ತು ವೆಯ್ಟ್ ಆರು ಮಲ್ಪುನ ಕೆಲಸ ತೂಕ ನಿಕ್ಲು ಬಜಿ ಹಿಂದೆ ಮಲ್ಪೊಡ್ಚಿ ಕಮೆಂಟೇ ಮಲ್ಪೊಡ್ಚಿ ಆರು ಮಲ್ಪುನ ಕೆಲಸ ತೂಕ 3 ವರ್ಷ ಅಧಿಕಾರ ಉಂಡು ಅಧಿಕಾರಡೆ ಎಂಚಿನ ಬರೋ ಮಲ್ಪೇರು ಎಂಕ್ ವಿಶ್ವಾಸ ಉಂಡು ದಯಾನಂದ ಕತ್ತಲ್ ಸರ್ ಈರಿನ ಪುದಾರಡೊಂಜಿ ದಯೆ ಉಂಡು ಈರಿನ ಪುದಾರಡೊಂಜಿ ಆನಂದ ಉಂಡು ಐನ ಹಿಡ್ದಾರ ಈರು ನೆಕ್ಸ್ಟ್ ಜನ್ರೇಷನ್ ಮಿತ್ತ ಒಂಜಿ ದಯದೀದು ಅಕ್ಲೆನ ಮೋನಿಡೊಂಜಿ ಆನಂದ ಬರ್ಪಿ ಲೆಕ್ಕ ಮಲ್ಪಾರಂದ ಬಂದು ವಿಶ್ವಾಸ ಎಂಕೊಂಡು ಆಯ್ನಾತ ಕ್ರಿಯೇಟಿವ್ ಆಯ್ನ ಕೆಲಸ ಮಲ್ಪಲೆ ಎನ್ನ ಎಂಕ್ ಗೊತ್ತಿತ್ತಿನ ದೇವೇರು ಎಂಕಿ ಇಂಚಿನ ಕಲ್ಪ ಎಂದು ಕೊರ್ತೇರೋ ಐನು ತುಳು ಭಾಷೆಗೆ ಬೋಡಾದು ತುಳು ಭಾಷೆದ ನೆಕ್ಸ್ಟ್ ಜನ್ರೇಷನ್ಗೆ ಬೋಡಾದು ಯಾನ್ ಇನ್ನೊಂದು ದಾನಾಡ್ಲ ನಿಕ್ಲು ಉಪಯೋಗ ದುಂಬುಪುರ ಎಂಕ್ ಸೀತಾರಾಮ ಕೊಲ್ಲಾಡು ಪುರ ಉಪನಾಗ ಅಪಗಪಗಪಗಪ ಯಾನು ಕೊಂಕಣಿ ಅಕಾಡೆಮಿ ಇತ್ತೇತ ಪ್ರತಿಯೊಂದು ಪ್ರೋಗ್ರಾಮ್ ಯಾನು ಬರೋಂದಿತ್ತೆ ಎಂಕ ಐತ ಬೊಕ್ಕ ಏರ್ಲ ಎತ್ತಿಜೇರು ಏನೊಂಜಿ ಕೊಂಕಣಿಯಿಂದ ಬಂಡದು ಒಂಜಿ ಬ್ರ್ಯಾಂಡ್ ಮಲ್ತು ಒಂಜಿ ಆಣಿ ಹಾಕದ ಅಲ್ಪ ದಿಯರು ಅಂದು ಐ ನೋಡಿದರೆ ಎಂಕ್ ದಯಮಲ್ತ ಅಂಚ ಮಲ್ಪೊಡ್ಸಿ ಯಾನ್ಲ ತುಳುತ ಒಂಜಿ ಭಾರಿ ಒಂಜಿ ಅಭಿಮಾನಿ ಏನು ಕೊಂಕಣಿ ಎಂಚ ಕೆಲಸ ಮಲ್ಪೇನ ಅಂಚನೆ ಮಲಯಾಳಿಗಳ ಮಲ್ತದೆ ಕೇರಳಡ್ಲ ಪೋತೆ ಏನು ಸುಮಾರು ಕೆಲಸ ಮಲ್ತದೆ ಐ ನೋಡಿದ್ರೆ ಅಲ್ಲಿ ಯಾರಲ್ಲ ಮಲಯಾಳಿ ಇಂಚನೆ ಪಾತಿರ್ಬೇಕು ನಿರರ್ಗಳವಾದ ಪಾತಿರ್ ಬರ್ಪುಣಿ ಐ ನೋಡಿದ್ರೆ ದುಂಬುದ ಕೆಲಸ ನಿಕ್ಲೇನ ಲೇಸಿಗೆ ಬರೋ ಏನಲ್ಲ ಲೇಪ್ಲೆ ಯಾನು ಬರ್ಪೇದ ಏನನ್ ಸರ್ ಎಂಕು ಗೊತ್ತಿತ್ತು ನಿಕ್ಲು ಹೈಸ್ಕೂಲಿಗೂ ಈ ಜೋಕ್ಲೆನ ಬರೋಕು ಕಲ್ಪದ ಕೊರಲಿ ಜೋಕ್ಲೆನ ಒಂಜಿ ಮೈಂಡ್ ಸೆಟ್ಟಿಂಗ್ ಗೊತ್ತು ಕಾಸರಗೋಡು ಜಿಲ್ಲೆದ 3000 ಜೋಕ್ಲೆಗೆ ಯಾನು ಇಂಚಿನ ಪೂರ ಥಿಯೇಟ್ರ್ ಟ್ರೈನಿಂಗ್ದ ಏನು ಕೊರ್ತು ಬತ್ತಿನಾಯಿ ನಾಡಗೀತೆದ ಕ್ಲಾಸಂದಿತ್ತಿನಾಯಿ ನಿಕ್ಲಿ ಇರ್ಲ ಮಲ್ಪಲೆ ತುಳುತ ದಾನಳ್ಳ ಒಂಜಿ ಲಾಸ್ಟ್ದ ಸಲಹೆ ಮಲ್ತ ಏನು ಉಂತಾಪೆ ತುಳುತ ಎಡ್ಡೆಡ್ಡೆ ಬರಹಗಾರರು ಪಂಡ ಸೀತಾರಾಮ ಕುಲಾಲರ್ನ ಕವಿತೆಲು ವೆಂಕಟರಾಜ ಪುಣಚಿತಾಯರ್ನ ಕವಿತೆಲು ಇಂಚಿನ ಕವಿತೆಲು ಸುಮಾರು ಜನ ಬರೆಯಿನ ಕ್ಲುಳ್ಳಿರು ಅಂಚಿನ ಒಂಜಿ ಐನ್ ಕವಿತೆಲು ನಿಕ್ಲು ಸಿಲೆಕ್ಟ್ ಮಲ್ಪಲೆ ತುಳು ಸಾಹಿತ್ಯ ಅಕಾಡೆಮಿ ಐಕ ಒಂಜಿ ರಾಗ ಸಂಯೋಜನೆ ಮಲ್ಪಲೆ ತುಳುಟು ಸುಮಾರು ಜನ ಮ್ಯೂಸಿಕ್ ಡೈರೆಕ್ಟರ್ ನಕ್ಲೆ ಎ ಕೆ ವಿಜಯ್ ಅಕ್ಲು ಮಕ್ಳು ಸುಮಾರು ಜನ ಎಂಕ ಪುದಾರ್ ಬರ್ತಾರೆ ಸುಮಾರು ಜನ ಉಳ್ಳೇರು ಅಕ್ಲೆ ನೇರ ಅಣ್ಲೆತ್ತು ಒರಿಯೋರಿಯಾಗ ಒಂಜಿ ಪದ ಕೊರಲೆ ಐನು ಮ್ಯೂಸಿಕ್ ಡೈರೆಕ್ಟರ್ಗೆ ಐನು ಪದ ಕೊರಲೆ ಈ ಕವಿ ನಕ್ಲೆನ ಐನು ಪದ ನಿಕ್ಲೆ ತಿಕ್ಕೊಂಡು ಆ ಐನು ಪದನು ಪ್ರತಿ ಒಂಜಿ ಶಾಲೆಡ್ ಕಲ್ಪವನ ಅಂಚಿನ ವ್ಯವಸ್ಥೆ ಮಲ್ಪಲೆ ಅಂಚಿನ ಯಾನು ಕಾಸರಗೋಟು ಸುಮಾರು 5000 ಜೋಕ್ಲೆಗೆ ಯಾನು ನಾಡಗೀತೆಯನ್ನು ಕಲ್ಪಾಯಿನಂಚಿನ ಮಂಜೇಶ್ವರ ಗೋವಿಂದ ಪೈನ ತಾಯೇ ಬಾರ ಮೊಗವ ತೋರ ಕನ್ನಡಿಗರ ಮಾತೆಯೇ ಪನ್ಪಿನ ಈ ಪದನು ಕಾಸರಗೋಡದ ಜೋಕ್ಲೆ ಐತೆ ವಾ ಶಾಲೆದ ಜೋಕ್ಲೆ ಪೋತಿ ಇಂಚೆ ಇಂಚೆ ಮಲ್ತನ ನಾಡಗೀತೆ ಲೆಕ್ಕದ ಪನ್ಪಿರ ಕರ್ನಾಟಕದ ವಾ ಕಾಸರಗೋಡು
ಪನ್ಪೇರು ಐನು ಹಿಡಿದ್ರೆ ಇಂಚಿನ ಒಂಜಿ ಎಡ್ಡೆಂದಿನ ಗಂಡಸು ನಮ್ಮನ ತುಳುತ ಸಾಹಿತ್ಯನಕ್ಲೆನ ಪದ ನಮ್ಮನ ವೆಂಕಟರಾಜ ಪುಣಿಚಿ ತಾಯರು ಬರೆಯನಂಚಿನ ಸೀತಾರಾಮ್ ಕುಲಾಲ್ ಕೆ ಎನ್ ಟೈಲರ್ ಬರೆಯನಕ್ಲ ಮಚ್ಚನಾಥ್ ಪಾಂಡೇಶ್ವರ ಬರೆಯನಕ್ಲೆನ ಪದಕ್ಲು ನಾಡ್ದು ಎಡ್ಡೆತನ ಈ ಮಣ್ಣದ ಈ ಸೊಗಡಿಂದೆತ್ತದು ಆ ನೆಕ್ಸ್ಟ್ ಜನ್ರೇಷನ್ ಕೊರ್ಪುನ ಜನ ಕೆಲಸ ಬಹುಶಃ ನಿಕ್ಲು ಮಲ್ಪವರಂದು ಪನ್ಪಿನ ಒಂಜಿ ಆತ್ಮವಿಶ್ವಾಸ ಹೆಂಕೊಂಡು ನಲ್ಲ ಇರುನೊಟ್ಟಿಗೆ ನಾನು ಉಪ್ಪು ಎಂದು ಪಂಡದು ನೀರು ಮಲ್ತಿನಂಚಿನ ಹೆಂಗೆ ಸನ್ಮಾನಗೆ ಯಾನು ಇನ್ನಿಕ್ಲೆ ಪೂರ ತುಳು ಅಕಾಡೆಮಿದ ಸರ್ವ ಸದಸ್ಯರಿಗಳ ಯಾನು ದೇವರೆಡ್ಡೆ ಮಲ್ಪಾಡಂದು ಪಂಡದು ಇನ್ನಿತ ಈ ನಾಟಕದ ತಂಡದಕ್ಲೆಗೆ ಯಾನು ದೇವರೆಡ್ಡೆ ಮಲ್ಪಾಡು ಎಡ್ಡೆಡ್ಡೆ ನಾಟಕ ನಿಕ್ಲು ಮಲ್ಪಲೆ ನಾನು ಬಜಿ ತೆಲಿಕೆದ ನಾಟಕ ಮಾತ್ರ ಮಲ್ಪೊಡ್ಚಿ ಅರ್ಥ ಇತ್ತಿನ ಯೋಚನೆಗೆ ಮಂಡೆಗೆ ಬನೀತು ಖರ್ಚು ಕೊರ್ಪುನಂಚಿನ ನಾಟಕ ತೆಲಿಕೆ ಮಲ್ಪಲೆ ಕಮರ್ಷಿಯಲ್ ಆದ ಪೋನಾಗ ಐಟ್ಲ ಒಂಜಿ ಮೆಸೇಜ್ ಉಪ್ಪುಂಡಿತ್ತೆ ಕಿಶೋರಣ್ಣ ನಾಟಕ ಏತೊಪ್ಪುಂಡು ಏತೇ ತೆಲಿಕೆ ಐತನಲ್ಲ ಲಾಸ್ಟ್ಗೆ ಒಂಜಿ ಮೆಸೇಜ್ ಬರ್ಪುಂಡಲ್ಪ ಗೊತ್ತಾಂಡತ ನಮ್ಮಲ್ಲ ಅಂಚಿನ ಒಂಜಿ ಸೆಟೈರ್ ಇತ್ತಿನ ಅಂಚಿನ ನಾಟಕ ನಿಕ್ಲ ಮಲ್ಪಲೆ ನಿಕ್ಲೆನ ಒಂಜಿ ಜನಕ್ಲೆಗ್ ಬೋಡಾತು ಒಂಜಿ ಟ್ರೈನಿಂಗ್ ಕೊಡಲೆ ಬೊಕ್ಕ ಎತೋ ಜನ ನಿಕ್ಲೆನ ಕಲಾವಿದರು ನಾಟಕದ ತಂಡಗಳೇರು ಅಕ್ಲೆಗ್ ನಲ್ಲ ಸೈಂಟಿಫಿಕ್ ಆಯ್ನಂಚಿನ ಆ್ಯಕ್ಟಿಂಗ್ದ ಇಂದು ಗೊತ್ತುಜಿ ಅಂಚಿನ ಒಂಜಿ ಟ್ರೈನಿಂಗ್ ಮಲ್ಪಲೆ ನಿಕ್ಲೆ ಬೋಡಿತನ ಅಂಚಿನ ಟ್ರೈನಿಂಗ್ ಮಾಡಿ ಯಾನಲ್ಲ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಕಲ್ತೇನೆ ಆ್ಯಕ್ಟಿಂಗ್ ಏನು ಗೋಲ್ಡ್ ಮೆಡಲ್ ದೇತನ ಈ ನಿಕ್ಲೆನ ಒಂಜಿ 25 ಜನ ಆರ್ಟಿಸ್ಟ್ ನಕ್ಲೆ ತಂಡದಕ್ಲೆನ ಕುಲ್ಲಾಲೆ ಒಂಜಿ 2 ದಿನದ ಕ್ಯಾಂಪ್ ಮಲ್ಪಲೆ ಏನನ್ಲಿಪ್ಲೆ ಏನು ಬರ್ತದೆ ಪನ್ಪೆ ಓವು ಸರಿ ಓವು ತಪ್ಪು ರಂಗಭೂಮಿಡು ಓವು ಮಲ್ಪೋಲಿ ಓವು ಮಲ್ಪೆರ ಬಲ್ಲಿ ಎಂದು ಪನ್ಪುಣ ಅಂಚೆ ಲಾಜಿಕ್ ಉಂಡತ ಐನು ಪೂರ ನಿಕ್ಲು ಕಲ್ಪಾಲೆ ಐನು ಹಿಡಿದ್ರೆ ಎಂಕ್ಲಿನ ತುಳು ರಂಗಭೂಮಿ ಬಾ ಐನಾತ್ ಶ್ರೀಮಂತ ಆವಡಂದು ಯಾನು ಪಂಡದು ನಿಕ್ಲೆ ಪೂರ ದೇವರೆಡ್ಡೆ ಮಲ್ಪಾಡಂದು ಯಾನು ದೇವರೆಡ್ಡ ನಟೊಂದು ಎನ್ನ ಪಾತೆರ್ ನುಂತಾವೆ ನಮಸ್ಕಾರ ಮಲ್ತಿನವು ಯಾರಂದು ಮಲ್ಪೆರೆತ್ತಿನವು ಮಲ್ತಿನಾಥ್ ಮುಗಿಯಂದು ಪನ್ಪುನ ಪುರ್ಲ ಪಾತಿರ ಪನ್ನಂಚಿಂದ ಕಾಸರಗೋಡು ಚಿನ್ನ ಮೇರೆಗೆ ಸೊಲ್ಮೆ ಸಂದವೊಂದು ನನ್ನ ದುಂಬುಗು ನಮ್ಮ ಮಾತೆರ್ಲ ದೀಕ್ಷೆಡು ಕಾತೊಂದು ನಾಟಕ ಸುರಾವರುಂಡು ಐದು ದುಂಬು ನಮ್ಮ ಗುರುಕಾರ್ಮದ ಮದಿಪುಗೆಯನ್ನು ಪೊರ್ತು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರದ ದಯಾನಂದ್ ಜಿ ಗತ್ತಳ ಸರ್ ಮೇರೆ ಗುರುಕಾರ್ಮದ ಮದಿಪು ಕೊರ್ಪೇರು ಅಪ್ಪೆ ಸರಸ್ವತಿನ ಪಾದ ತಾಮರಿಗೆ ನೀಟಪ್ಪಡ್ಡಬೋರೊಂದು ನಾಟಕ ಪರ್ಬದ ಸಿರಿಚಾವಡಿಡ ನಮ್ಮ ವಾಲಗಾತ ಎಂಗೆ ಬಾರಿ ಸಂತೋಷ ಆಪುಂಡು ಒಂಜಿನೇದಾದ ಇನ್ನು ಈ ನಾಟಕ ಬಾರಿ ಪೊರ್ಲು ನಡಪೊಡೊಂದಂಡ ಈ ಸಿರಿ ಚಾವಡಿ ಇನ್ನು ಆತನಂದಂಡ ಐತ ಪಿರವುಡು ಇನ್ನು ನಮ್ಮ ಏರ್ನ ಭಾವಚಿತ್ರಗೂ ಪೂಪರ್ಪ ಪಾಡ್ಯನ ಆರ್ನ ಪರಿಶ್ರಮ ಇತ್ತಂಡ ಪೂಜ್ಯ ಸೀತಾರಾಮ ಕುಲಾಲ್ರೆ ಆನಿ ಸರಕಾರದ ಪಂಡದು ಐವ ಸೆನ್ಸ್ ಜಾಗೆ ಇನ್ನು ತುಳು ಭವನಗ ಬೋಡಾದು ಆನಿ ಪುನೆದು ಮಲ್ತಿನಾರು ಪೂಜ್ಯ ಸೀತಾರಾಮ ಕುಲಾಲ್ರೆ ಆ ಸೀತಾರಾಮ ಕುಲಾಲ್ರೆ ಆನೆ ಜಾಗೆ ಮಾಡ್ತೀರಿ ಆಯ್ತಾ ಬೆಡ್ತಳ್ದು ಎಂಕಲ್ನ ಟರ್ಮ್ ಯಾನು ಸದಸ್ಯ ಆದಿತ್ತೆ ಬಾಲ್ತಾಡಿ ರಾಮಕೃಷ್ಣ ಆಚಾರ್ಯನ ಮುತಾಲಿಕೇಡು ಅಶೋಕ್ ಶೆಟ್ಟಿ ಸರಪಾಡಿ ಪೂರ ಬತ್ತದ ಮುಲ್ಪ ಬಲ್ಯದ ಇಡೆಟ್ಟು ಪೂರ ನೋಡ್ದು ಈ ಜಾಗೆ ಒಂದೊಂದು ನಾಡ್ದು ಅವನ ಅಜತ್ತದು ಆಯ್ತಾ ಬೆರಿಕೆ 4.8 ಕೋಟಿನ ಸರಕಾರದ್ದು ಅಪಗ ಇತ್ತದ ಯಡಿಯೂರಪ್ಪ ಇರ್ತಾನೆ ಆ ಸಂದರ್ಭದ ಕಾಸನ್ನು ಬಿಡುಗಡೆ ಮಲ್ಪಾದು ಉಮಾನಾಥ ಕೋಟ್ಯನ್ರಿ ಒಂದೇನು ದುಂಬರಿ ಪನಂಚಿತ್ತನ ಇದು ಕನ್ನಡ ಒಂಚೇರು ಬೇಲೆ ಮಲ್ದಿರು ಉಮಾನಾಥ ಕೋಟ್ಯನ್ರನ್ನ ಕಾಲುಡು ಒಂದೊಂಜಿ ಬಾರಿ ಪೊರ್ಲ ಕಂಠದ ತುಳುಭವನಾದ ನಮ್ಮ ನಡತಂಡು ಈತ ಪೊರ್ಲ ಕಂಠದ ನಾಟಕ ಇನಿ ವೇದಿಕೆದ ನಾಟಕ ಪರ್ಬ ಅನುರೂಪಾದ ಅನುಯೋಜ್ಯವಾದ ನಡಪೆರೆ ಕಾರಣದಾದ ಗಂಡ ಐತೆ ಪಿರವುಡು ಕೋಡೆದ ಒಂಜಿ ಅತಿಥಿಲ ಕಾರಣ ಕೋಡೆ 6ನೇದ್ರು ಬಂಡ ಮುಖಸ್ತುತಿಯ ಕೋಡೆ ಎಂಗ್ಲ ರಂಗಕರ್ಮಿ ಬತ್ತಿತ್ತೇರು ತಮ್ಮ ಲಕ್ಷ್ಮಣರು ಇಡೀ ವೇದಿಕೆದ ರೂಪುರೇಷೆ ಆರ್ಮಲ್ದ ನಾವು ಅವು ಮರನೆ ಎಸ್ ಸಿ ಬಂಡಾರ್ಲನ ಕಾಲಡ ಆತನವು ಬಾರಿ ಪೊರುಳೈಕ್ ವ್ಯವಸ್ಥೆ ಮಲ್ತನೆ ನಮ್ಮ ತಮ್ಮ ಲಕ್ಷ್ಮಣರನ್ನ ನಿರ್ದೇಶನ ಆತನ ಅಂಚಾದ ನಾಟಕದಕ್ಲಿ ಓಲ ತೊಂದರೆ ಅಜ್ಜಿ ಆ ರೀತಿ ಅನುಕೂಲ ಆಪಿಲಕ ಆ ನಾಟಕ ನಕ್ಲೆಗಲ ಅನುಕೂಲ ಆಪಿಲಕ ವ್ಯವಸ್ಥೆ ಆತಂಡು ಒಂತೆ ಇಕೋ ಪ್ರಾಬ್ಲಮ್ ಇತ್ತಂಡು ಅವೇನು ಎಂಗಲ್ನ ವರ್ಷ ಸಂವತ್ಸರದ ಶೇಖರನ್ನೇ ಭಾರಿ ಪೊರ್ಲು ಬ್ಯಾಲೆನ್ಸ್ ಮಲ್ತೇರು ಎಂಗ್ಲೆಗೊಂಜಿ ಬಾರಿ ಪೋಡಿಗೆತ್ತನು ನಾಟಕ ಅನಾಗ ಮಾಧ್ಯಮದಗಳು ಪ್ರಪಣ ಹೊಂದಿತ್ತಾರೆ ಪೂರ ಬಾರಿ ಪೊರ್ಲ ಆತಂಡು ಸೀತಾರಾಮ್ ಕುಲಾಲ್ರಿನ ಬಗ್ಗೆ ಇನ್ನಿತ ನಾಟಕನವರಿಗೆ ಸಮರ್ಪಣೆ ಮಲ್ಪೆರೆ ನಂಗೆ ಮಸ್ತ್ ಕಾರಣ ಒಂಜಿ ಕಾರಣ ಒಂಜಿನ ಅಕಾಡೆಮಿ ಗುರುಕಾರ್ಯದಿನ ಈತ ಕಾರ್ಯಕ್ರಮ ನಡಪೊಡಂದ ಈಕ ಮೂಲ ಪಂಚಾಂಗ ಆರಾಧುಳ್ಳೇರು ರಡ್ಡನದಾದ ಅರಿ ನಾಟಕದ ಒಂಜಿ ಮೇರು ನಕ್ಷತ್ರ ನಾಟಕ ಲೋಕದ ಆ ನೀಲಾಕಾಶದ ಒಂಜಿ ನಕ್ಷತ್ರದ ಅರುವರಿ ಇನ್ನಿತ ದಿನ
ಒಂಜಾತ ಕಲಾವಿದರಿನ ದೂರದ ದಂಡರಾಜ್ಯಗೋ ಅಥವಾ ಬೇತೆ ಬೇತೆ ಕಡೆಯಲ್ಲಿ ತೊಂದು ಪೋದು ಕಲಾ ಪ್ರದರ್ಶನದೊಟ್ಟಿಗೆ ಕೇವಲ ನಾಟಕ ರಂಗ ನಿರ್ದೇಶಕ ಮಾತ್ರತ್ತೆ ನಾಟಕ ನಟೆ ಮಾತ್ರತ್ತೆ ಆರು ನಾಟಕದ ಒಂಜಿ ಪದೊಕ್ಕಲೆಲ್ಲ ಬರಿತೇನಂಚಿತ್ತನ ಬಾರಿ ಪುಗರ್ತೆ ಬೋಯಿನಂಚಿತ್ತನ ಮಸ್ತ್ ಪದೊಕ್ಕಲೇನ ಕೊಡ್ತೇರು ಅರ್ನ ಬಗಿಟ್ಟು ಮಸ್ತ್ ತೆರಿನಕುಲೆ ಇನಿ ಮತ್ತಾರ ಮೆಡುಪುನು ಅಂಚಾದು ಇನಿತ ದಿನ ಅರೆಗೆ ಇನಿತ ದಿನದ ನಾಟಕವನ್ನು ಸಂದೈತ ಮಂಟೊಂದು ಎಂಕ್ಲಿಗೆ ಕಾಸರಗೋಡು ಚಿನ್ನ ಪಂಡ ಏನಾರನ ಬಾರಿ ಮಲ್ಲ ಅಭಿಮಾನಿ ಯಾನಾರು ರಂಗಭೂಮಿ ಡುಪ್ಪುನಾಗೆ ಯಾನ ಬಾಲೆ ಯಾರು ಯಾನ ಮಸ್ತ್ ಬಾಲೆ ಆರ್ನ ಎದುರು ಅಂಡ ಬೇತೆ ಬೇತೆ ರೀತಿಡು ಅರ್ನ ಯಾನೆನ್ನಿದಿನ ಅರೆಗೆ ಬೇತೆ ಬುಧರನು ಶ್ರೀನಿವಾಸ ಅಂದ ಬುಧರ ನಿಂಗೆ ಗೊತ್ತಾಯಿನಿ ಮುರಾನಿ ಯಾರನ್ನ ಕಾರ್ಯಕ್ರಮ ಯಾನ್ ಚಿನ್ನ ಅಂದೇ ಬುಧರಂದೇನೇನೆ ಎಡ್ಡೆ ಬುಧರ್ದಿತ್ತೀರಾರೆ ಬಂಗಾರದ ಕನ್ನಡ ಕಲುಂಡಾರಡ ಕೈಟೊಂಜಾತ ಬಂಗಾರುಂಡು ಕಂಟೆಲ್ಡೊಂಜಾತ ಬಂಗಾರುಂಡು ಆತಿಂದ ಎನ್ನಿದ್ದೀನಿ ತೂನಗಾರನ ಮನಸ್ಸಿಲ ಬಂಗಾರಂದ ಎನ್ನಿನಿ ಯಾನ ಮುರಂದ ಕಾರ್ಯಕ್ರಮ ಬಾರಿ ಮುಟ್ಟೊಡ್ದಿಕ್ಕಿನಾರ್ನ ಮುರಂದ ಕಾರ್ಯಕ್ರಮಡೆ ಎನ್ನ ಉಡಲದ ಉಳೈಬೋದು ಬೊಟುದು ಲಕ್ಕದಿರ ಒಂಜಿ ಅಧ್ಯಕ್ಷ ಏನ ಎಂಚೆಪ್ಪೊಡು ಅತ್ತುಂದಂಡ ಕಾರ್ಯಕ್ರಮದ ನಮ್ಮ ಕಾಲಿ ಒರಿ ತೊಚ್ಪೈಲೆ ಕತ್ತು ಒರಿ ಯಾರನ್ನ ಬಗೆಟ್ ಪಂಡಿನಲ್ಲಿ ಕತ್ತು ಮುಟ್ಟ ತುಂಡ ಮಾತ್ರ ಗೊತ್ತಾಪನೆ ಅರಿನಿ ಬಾರಿ ಸ್ಪಷ್ಟ ಬಂಡೇರು ಕೆಲವೊಂಜಿ ವಿಚಾರಗಳನ್ನು ನಮ್ಮ ಎದುರು ಮಂಡನೆ ಮಲ್ತಿದ್ದಾರೆ ಅವೆ ನಮ್ಮ ಖಂಡಿತ ಮಲ್ಪ ಇನ್ನ ಒಂಜಿ ವಿಚಾರನ ಬುಡ್ದು ಬೊಕ ಮಾತ ಎನ್ನ 2 ವರ್ಷ ನಾವು 1 ವರ್ಷ ನಿಕಾಂಡು 2 ವರ್ಷ ಅವಧಿಡು ಏತು ಸಾಧ್ಯತೆ ಉಂಡು ಅವಿನ ಖಂಡಿತ ಮಲ್ಪೆರೆ ಯಾನವೇನು ಪೋಪೆ ಒಂಜಿ ಹೋಗ್ಯಂಡ ಮಲ್ಪುಜಿ ಒಂದು ಕೇಂಡರು ಭಾವಚಿತ್ರಗಳನ್ನು ಪಾಡ್ನವು ದುಂಬದಕ್ಲೇನು ಐಕೀರು ಪಂಡರು ಐಕ್ ಉತ್ತರಲ ಈರೇ ಕೊರಿಯರು ಅನ್ ಕೂಡ ಏನು ಅವೇನು ಬಿಡುಪವು ಉತ್ತರಲ ಇರು ಕೊರಿಯರು ಬಾರಿ ಬಂಗಾದ ಪೋವು ಎಲ್ಲದ ದಿನ ಯಾನು ಮುಲ್ತರದು ಇತ್ತಿನ ಬೊಲ್ದುಲಪ್ಪ ಅಂದ ಬೊಕ ಪರಿಯೊಂದು ಬಲ್ತು ನೋಡವ ಯಾನು ಮುಲ್ತರದು ಐಕ ಬಾಡದು ಆ ಒಂಜಿ ವಿಚಾರನ ಬುಡ್ದು ಬೊಕ ಪೂರ ವಿಭಾಗಲೆಂಕ ಬಾರಿ ಸಂತೋಷ ಅಂಡೀರು ಪನ್ನ ಸಲಹೆ ಇತ್ತದ 7 ದಿನದ ನಾಟಕ ಬರವೇ ಇರು ಬಂಡನ ಹೊಸ ಕಲಾವಿದರಿಗೆ ಕೊಡ್ತಾನೆ ಹೊಸ ಕಲಾವಿದರಿನ ಪತ್ತದೆ ಇನಿತ ನಾಟಕಗಳನ್ನ ಕೋಡದ ಸಂದೇಶ ಬಂಡರ ಅದ್ಭುತ ಸಂದೇಶ ಕೋಡದ ದಿನ ನಮ್ಮ ದೇಶದ ಗಡಿಕಾಪುನಂಚುತ್ತನ ಯೋಧನ ಬಗೆಟ್ಟು ಕುರ್ತನಂಚುತ್ತಿನ ಎಂಚಿನ ಅದ್ಭುತ ಸಂದೇಶ ಮುರಂದ ನಾಟಕ ತರ್ಜೆಂಡರ್ ಅವೇ ನಮ್ಮ ಪಣಪನೆ ಆಣಲತ್ತು ಬೊಣ್ಣುಲತ್ತು ಅಕಲೊಂಜಿ ವೇದನೆ ಅಕಲ್ನ ಕ್ರೌರ್ಯ ಐತೊಟ್ಟಿಗೆ ಅಕಲು ಕೋಪ ಬರ್ಪೇನ ಅವನಂಗೆ ಏತ ಅದ್ಭುತವಾದ ಪ್ರದರ್ಶನ ಮಲ್ತದೇರಿ ಕೇಂಡ ನಮ್ಗೆ ರೋಮಾಂಚನ ಆಪುಂಡು ತೂಪುನೆ ನಮ್ಮ ಸಾಮಾನ್ಯ ಕಲಾವಿದರು ನೆನ್ನಿದ ಚಿನ್ನ ಇಂಚಿನ ಅದ್ಭುತ ಕಲಾವಿದರು ಕೊಡದ ಅತೆ ಅದ್ಭುತ ನಟನೆ ಮಲ್ತದೆ ಎಂಕಲು ಪೋದಾಕ್ಲೇನ ಭಾರಿ ಖುಷಿ ಕೊಡ್ತಾ ಬೊಕ್ಕ ಈರು ಪಂಡಿನ ಪಾತೆರ ಅವು ಸಂಪನ್ನ ಆತನ ಕೋಡೆ ಮರಣಿದ ಈತ ಮೂಜಿ ಸರ್ತಿ ಬತ್ತಿರತ್ತೆ ಮಾತ ಕಲಾವಿದರೆಲ್ಲ ಬತ್ತು ಪಂಡ್ಪನೆ ಎಂಕ್ಲಿಗೆ ನಾಟಕ ಮಲ್ಪೇರೆ ಅವಕಾಶ ಕೊರಿಯರು ಎಂಕ್ಲಿಗೆ ಏತು ಅಕಲ್ ಪನ್ನಗೆ ಎಂಕ್ ರೋಮಾಂಚನ ಆಪುಂಡು ಕೇನ್ಲೆ ಎಂಕಲ್ನ ಮೇರಡ ಕೇನ್ಲೆ ನಮ್ಮ ಚೇತಕನ್ನಡ ಕೇನ್ಲೆ ಎಂಗ್ಲಿಗೆ ನಾಟಕ ಮಲ್ಪೇರೆ ಅವಕಾಶ ಕೊರಿಯರು ತುಳು ಅಕಾಡೆಮಿ ಎಂಗ್ಲು ಬತ್ತತೀಯ ಎಂಗ್ಲಿಗೆ ಖುಷಿ ಆಂಡು ಎಂಗ್ಲಿಗೆ ಕುಡ್ಲಾಡ್ನಿಕ್ಲು ಪರಿಚಯ ಮಲ್ತಾರೆ ಎಂಕಿ ರೋಮಾಂಚನ ಅಂಡು ಆತ ಮಾತ್ರ ತಂದೆ ಅಕಲ ನಾಟಕ ಆಯಿನೇಟ ಚಿನ್ನಣ್ಣ ಆದು ಅಕಲೆ ನುಣ್ಪಾದು ಚಾವಡ್ಡು ಕುಲ್ಲದ ಅಕಲ್ ಪಾತಿರದಾನಾಗ ಎಂಚಿನ ಅಕಲ ಪ್ರತಿಕ್ರಿಯೆ ಬಣ್ಪುನವೇನು ಪಂಡಂಡ ನಮ್ಮ ಮುಖಸ್ಥತಿಂದ ಅಪ್ಪನ ಆತ ಖುಷಿ ಆತನ ಅಕ್ಲೆಗೆ ಇನಿ ಎಂಕ ರಡ್ಡು ಸಂತೋಷ ಒಂಜಿನೇ ಸಾಮಾನ್ಯ ವ್ಯಕ್ತಿಯ ನೇಪಾಳ ಪಂಡೋನ್ನ ಕೆಲವು ಜನ ಪಂಡ್ಪೇರಾರು ಪಂಡೋನ್ನ ಬೇರೆ ಉಣಿಯರೆ ಗತಿದಾಂತಿನಂಚಿತ್ತನ ವ್ಯಕ್ತಿಗೆ ನುಪ್ಪು ಕೊರನಂಚಿತ್ತಿನ ದುತ್ತೈತ ಕೊರದು ವಿದ್ಯೆ ಕಲ್ಪಾಯನಂಚಿತ್ತನ ಪುಣ್ಯಾತ್ಮನ ಗರಡಿಡು ಪಳಗಿನ ಕುಲಿನ ನಾಟಕ ಮಲ್ಪೆರೆ ಬೈದೇರು ಪರಮ ಪೂಜ್ಯ ನಿರಂಜನ ಸ್ವಾಮಿಲ್ನ ಗರಡಿಡು ಪಳಗಿನ ಕುಲಿನ ಬೈದೇರು ಇನ್ನು ಆರತ್ತಂಡ ಕತ್ತಲ್ ಸರಿನಿ ಅಧ್ಯಕ್ಷ ಯಾರು ಇಜ್ಜಾಣ್ ಪರಮ ಪೂಜ್ಯ ನಿರಂಜನ ಸ್ವಾಮಿಲು ಎಂಗ್ಲ ಪಾಲ್ದ ದೇವೇರಾರ್ ಅಂಚಿತ್ತಿನ ಪುಣ್ಯಾತ್ಮೆರು ತ್ಯಾಗಮಯಿ ಅಂಚಿತ್ತಿನ ಪುಣ್ಯಾತ್ಮೆ ನಮ್ಮ ಆರ್ನ ಗರಡಿಡು ಪಳಗಿನ ನಾಟಕ ತಂಡ ಆರ್ನ ನಿರೆಲ್ಡು ಪಳಗಿನ ಆರ್ನ ಪುದರ್ಡೆ ನಡಪನ ನಾಟಕ ತಂಡ ಸುಂಕದ ಕಟ್ಟಿದ ಅಂಚ ಹೊಸ ಕಲಾವಿದರು ಬತ್ತಿ ನಾಟಕ ಮಲ್ತಂದಿಲ್ಲ ಅಕಲಗಿರಿ ಸರಿ ಕೆಬಿಪಾತೆರ ಬಂಡರ್ ನಿಜವಾದ ಪನೊಡಾಯಿನವೇ ಬೊಕ್ಕ ಈರು ಪಂಡರ್ ಹೊಸ ತಂಡಲಿನ ಪೂರ ಒಟ್ಟಾದು ಒಂಜಿ ಅಕಲೆಗೆ ತರಬೇತಿ ಶಿಬಿರ ಒಂಜಿ ಎಂಜಿನ ಮನ್ಪರ್ ಕ್ಯಾಂಪ್ ಖಂಡಿತ ಮಲ್ಪ ಇರಗ 5 ಪೈಸೆ ಕೊರ್ಪುಜ ವನಸ್ಸು ಚಾ ಕೊರ್ಪ ವನಸ್ಸು ಚಾ ಕೊರ್ಪ ತಮಾಷೆಗೆ ಬಂಡನ ಇರಗ 5 ಪೈಸೆ ಕೊರ್ಪುಜ ವನಸ್ಸು ಚಾ ಕೊರ್ದು ಅವಿನ ಭಾರಿ ವ್ಯವಸ್ಥಿತವಾದ ಅಕಲೆಗಲ ಅವನೊಂಜಿ ಕ್ಯಾಂಪ್ ಮಲ್ಪನಂಚೇತನ 9 ದಿನ ಆಯ್ಕೊಂಜಿ ವಿಶೇಷ ಅನುದಾನನ ನಾಟಕ ಅಕಾಡೆಮಿಡ ದೆಪ್ಪಾದು ದೆಪ್ಪಾದು ಒಂಜಿ ಪ್ರಯತ್ನ ಮಲ್ತ ಅಕಡೆ ಕೇನಬ ಎಡ್ಡೆಡ್ಡೆ ಅಧ್ಯಕ್ಷರನಕ್ಲು ಎಂಕ್ಲೆ ಭಾರಿ ಸಂತೋಷ ಮರಣ ಸೇರ್ನಾಗ ಏನು ಪ್ರಯತ್ನ ಮನ್ಪೆ ಖಂಡಿತ ಪ್ರಯತ್ನ ಮನ್ಪೆ ಅವು ಎಂಕಲ್ನೊಂಜಿ ಅಜೆಂಡಡೆಯನ್ನು ಪಾಡುವೆ ಎಂಕಲ ಸ್ಥಾಯಿ ಸಮಿತಿಡೆ ಪಾಡುವೆ ಅವೊಂಜಿ ಕ್ಯಾಂಪ್ ಮಲ್ಪನ ಬೊಕ್ಕ ಈರು ಬಂಡಲ ಕಡಲ ಬರಿಟ್ಟು ಬೋದು ಭಾರಿ ಅದ್ಭುತ ಒಂಜಿ ಕಾನ್ಸೆಪ್ಟ್ ಒರಿಯನ ಪೀಸ್ ಆಫ್ ಮೈಂಡ್ ಮಾನಸಿಕ ನೆಮ್ಮದಿ ತಿಕ್ಕೊನಂಚಿತ್ತನ ಜಾಗ ಇಡ್ಲೆ ತಂಪೋದು ಗುಡ್ಡದ ಗುಡಿ ಕೊನೆ ರಾಪುಜಿತ್ತೆ ಕಡಲ ಬರಿಕೆ ತಂಪೋದು ಅಲ್ಪ ಒಂಜಿ ಕುಲ್ಲಾದು ಬೋದು ಬೇತೆ ಬೇತೆ ಬಾಟ್ಲಿದ ತಾಕಾಲಾಟ ಅತ್ತು ಅವಳು ತಾಕಾಲಾಟ ಆವುಡಾಯಿನಿ
ಅಕಲ ಕಲಾ ಪ್ರತಿಭೆದ ಒಂಜಿ ತಾಕಾಲಾಟ ಆವಡು ಐತೊಟ್ಟಿಗೆ ಅವಿನ ಒರೆ ಹಚ್ಚಿದ ಅವನ ಮಲ್ಪುನತ್ತ ಐತೊಟ್ಟಿಗೆ ಬಾಕಿ ಭಾಷೆದ ನಮ್ಮ ಭಾಷೆಗೆ ಯಾನ ಅಧ್ಯಕ್ಷನ ಕೆಲವೇ ದಿನಗಳ ಘೋಷಣೆ ಮಲ್ತದೆ ಬರವುದ ಬಂಡ ಸಾಲೆಗೆ ಬೀಗ ಅಂಡ ಬರವೋ ಪ್ರಕಟಾಪಿನಿ ಕೆಂಡ ಅನುವಾದಗ ಅವಕಾಶ ಅಂತ ಬಂತೆ ಒಂದೇ ನಾನು ಸುರು ಘೋಷಣೆ ಬಂದ ಐಕೆ ಅವಕಾಶ ಅಂಡ ಬಂಡಾರುಗು ಬತ್ತಿನ ಬೆರಿಕು ಸುರು ಮಲ್ಪುನವೇನೆ ಅನುವಾದಗ ಅವಕಾಶ ಅನುವಾದ ಬಂಡ ಕೇವಲ ಸಾಹಿತ್ಯ ಮಾತ್ರತ್ತು ಅವು ಸಂಗೀತದ ಕೃತಿಕುಲಾದಿಪು ನಾಟಕದ ಕೃತಿಕುಲಾದಿಪು ಮಾತೆಕ್ಕಲ ಅವಕಾಶ ಕೊರ್ಪನಂಚಿತ್ತನ ವ್ಯವಸ್ಥೆ ಮಲ್ತದ ಬೊಕ್ಕ ಸಂಶೋಧನೆಗೆ ಅವಕಾಶ ಅಂದು ರಡ್ಡೆ ನಮ್ಮ ಮಲ್ತದ ನಿಘಂಟು ಮಲ್ತದ ಆತಂಡು ಒಂದೇನೆಂಕಲ್ ಬರ ನಿಘಂಟು ಮಲ್ಪನಗಳು ಒಂದೇ ಮಲ್ತದ ಐತೊಟ್ಟಿಗೆ ಈರು ಪಣ್ಣವಿನ ನೀರು ಪನುಡು ಈರೊಂದು ಎಡ್ಡೆ ಕಾನ್ಸೆಪ್ಟ್ ಕೊರಿಯರೆಂಕ್ ದಂಡದ ರಾಜ್ಯದಕುಲು ಎಂಚಿನ ತುಳು ಭಾಷಾ ಪ್ರೇಮಿಲುಲ್ಲೇರು ಎಂಕ್ಲೇನು ಲೆತ್ತೊಂಬೋದು ನುಪ್ಪು ಆಶ್ರಯ ನಿರೇಲ ಅಕುಲು ಕೂಡ ಕಿಸಕ್ಕೆ ಕಾಸು ಜಿಂಜ ಯಾವತ್ತೇ ಕೂಡ ಪಿರಬೋನ ಕೊರ್ತನಂಚಿತ್ತನ ಎಂಕ್ಲ ದಂಡದ ರಾಜ್ಯದ ಬೊಂಬೈ ದಕ್ಕಲು ಮರಾಠಿ ಮಣ್ಣ ದಕ್ಕಲು ಎಂಕ್ಲೆಗೆ ಇನಕ್ಕೆ ಕಾಸು ಖರ್ಚಿಜ್ಜ ಅವಲೇ ಮಲ್ಪಾಗ ಅಲ್ಪ ಉಂಟಾದು ಅಕಲೇನ ಮಣ್ಣ ಅವಲೇ ಮಲ್ಪಾಗ ನಿಕ್ಲೇನು ಪೂರ ಹಿರಿಯರನ್ನು ಎಂಕ್ಲೆಗೆ ಪಕ್ಷ ಭೇದಚ್ ರಾಜಕೀಯ ಭೇದಚ್ ಮಾತೆರನ್ಲೆತ್ತದು ಎಂಗ್ಲ ಇಂಚಿತ್ತಿನ ಅಣ್ಣೆಲ್ಲರು ಅಕ್ಲೇನು ಪೂರ ಒಟ್ಟು ಬಾಡ್ಪದೆ ಮಲ್ಪುಗ ನಮ್ಮ ಖಂಡಿತ ಅವೇನು ಮಲ್ಪನಂಚಿತ್ತನ ಪ್ರಯತ್ನಗೆ ನನ್ನ ಪಟ್ಟಿ ಮಲ್ತದೆ ಅವಿನ ಖಂಡಿತ ಮಲ್ಪುವ ನಾಟಕ ಕಲಾವಿದರನ್ನ ಈರು ಪಂಡರತೆ ಭಾವಚಿತ್ರತೆ ಆ ನಾಟಕ ಕಲಾವಿದರನೊಂಜಿ ಪಠ್ಯ ಮಲ್ಪನಂಚಿತ್ತನ ವ್ಯವಸ್ಥೆ ಅಂತ ಏರು ಪೂರ ದುಂಬಿತ್ತೆರ ಕುಲ್ಪುರ ಅವಿನೊಂಜಿ ಪಠ್ಯ ಮಲ್ಪನಂಚಿತ್ತನ ವ್ಯವಸ್ಥೆ ಮಲ್ಪುವ ಬೊಕ್ಕ ಬಾರಿ ವಿಶೇಷವಾದ ಕುಡೊಂಜಿ ಪಂಡ ನಾವು ನಮಕ್ ಲಿಪಿತ ಬಗ್ಗೆ ಬಂಡರು ಅಂಡ ಲಿಪಿತ ಬಗೆಟ್ಟದಾದಂದು ಕೇಂಡ ಮಲಯಾಳಂ ಲಿಪಿ ತುಳುರ್ತ ಕೊನುತ್ತ ನಾವು ಯಾಕೆ ಬಾರಿ ದಾಖಲೆನ ಮಾಡೋಂಡು ಅವಳು ಸುರು ಪ್ರಕಟ ಆಯ್ನ ಮಲಯಾಳಂ ಲಿಪಿ ಪುದರ್ ತುಳು ಮಲಯಾಳಂ ಲಿಪಿಂದೆ ಪುದರ್ ಅಂಚಾದ ಮೂಲ ನಮ್ಮ ಗೌಪ್ಯಾದ ದೀನೆಡ್ದ ಹತ್ರ ಅವಿನ ಗಲಸಿಯರು ಈತ ಅವಿನ ಲಕ್ಕ ಒಂದಿಲ್ಲ ಅವಿನ ಅನಿರಿಗೆ ಪೊರ್ತುಡು ತೆರಿಪೊಡಾಪುಂಡು ಬೊಕ್ಕ ಇನ್ನೆಂಕ ಭಾರಿ ಸಂತೋಷ ಅಂಡ್ ಅದಕ್ಕೆಂಡ ಕಿಶೋರಣ್ಣೆ ಎಂಕ್ ಕಿಶೋರಣ್ಣೆ ಬಂಡ ಭಾರಿ ಮೋಕೆದ ಜನಾರ್ ಇನ್ಯಾನ ಅತಿಥಿ ನಕಲಿನ ಲೆಪ್ಪುನಗ ಯಾನ್ ಲೆಪ್ಪುನ ತೆಂಕಲ್ನ ಒಂಜೊಂಜಿ ಮೆಂಬರ್ ನಕ್ಲೆಗಲ ಒಂಜೊಂಜಿ ಎಂಕಲ್ನ ಸಂಘಟಕರ ನಕ್ಲೆಗಲ ಜವಾಬ್ದಾರಿ ಕೊರ್ಪೆ ಅತಿಥಿ ನಗ ಲೆಪ್ಪುನಗ ಬೊಕ ಯಾನ ಲೆಪ್ಪೆ ಒತ್ತಡದ ಬದುಕು ನಿರಂತರ ಅಕ್ಲಿನ ಲೆಪ್ಪೆ ಕಿಶೋರಣ್ಣನ ಎಂಕಲ್ನ ಸಂಪರ್ಕ ಆತಿನ ಸಂಸ್ಕಾರ ಭಾರತೀಡು ಕಿಶೋರಣ್ಣ ಮಸ್ತ್ ಯಾರು ಕೊಡುಗೈ ದಾನಿ ಆದಿತ್ಯರು ಮಸ್ತ್ ನಾಟಕಕ್ಕೆ ಬೋಡದ ಮಸ್ತ್ ಭಂಗ ಬೈದೇರು ಐತೊಟ್ಟಿಗೆ ಎಂಕುಲು ಸಂಸ್ಕಾರ ಭಾರತೀಡು ಮಸ್ತ್ ಬೆಂತೆ ಅಲ್ಲ ಕಿಶೋರಣ್ಣೆಲ್ಲ ದಾಯಕೆಂಡ ಕಿಶೋರಣ್ಣನ ಮಿತ್ತ ಎಂಕ್ಲಿಗೆ ಮಸ್ತ್ ಮೋಕೆಂಡು ಈರು ಪಂಡಿನಲ್ಕನೆ ಒಂಜಿ ವೇಳೆ ಕೊರ್ತಿನವಿನ ಆರ್ಡನೆ ಕೇನೋಡತ್ತಂದೆ ಅರ್ನ ಇಲ್ಲದ ಕಳ್ಳ ಕೇಂಡ ಖಂಡಿತವಾದ್ಲ ಅರ್ನ ತರಟಿತ್ತ ಒಂತೆ ಅಣ್ಣ ಒರಿದುಂಡು ಅನ್ನ ನಾವು ದಾಲವರಿ ಅಂತೆ ಐಕ ಬಾಡದು ಅವಿನ ಖಂಡಿತ ಎಂಗುಲು ಕೇಂದ್ರೆ ಪೋಪುಜ ಅವಿನ ಖಂಡಿತ ಎಂಗುಲು ಕೇಂದ್ರೆ ಪೋಪುಜ ಈ ಪೊರ್ತುಡು ಕೆಲವು ಜನ ಕೇಂದ್ರಂಡು ಈರು ಪಂಡರು ದಾಯಿ ಚೇತಕ್ ಪೂಜಾರ್ಲು ಮೆಂಬರ್ ಆಪನಿ ದಾಯಿ ದಯಾನಂದ ಕತ್ತಲ್ ಸರ್ ಅಧ್ಯಕ್ಷರಾಪನೆ ಅವೇನು ಮಲ್ತು ತೋಚ್ಪೌಡಂದು ಎಂಕುಲು ಪಿದಾಡ್ತಾನೆ ಅವೇನು ಈರು ಪಂಡಿನವೇನೆ ಎಂಕುಲು ಸೋಪಾನಾದ ಆ ಮುಟ್ಟಾದ ಎಂಕುಲು ದೇತೊಂದುಳ್ಳ ನಿರಂತರ ಕಾರ್ಯಕ್ರಮ ಅವೇನವನೇನು ಬಿಡ್ತುಜ ಸಾಹಿತ್ಯ ಎಂಚಿನಂದು ಕೇಂಡ ಖಾಲಿ ಬರವುದವು ಸಾಹಿತ್ಯತ್ತು ಹರಿಕತೆಲ ಸಾಹಿತ್ಯ 10 ದಿನದ ಹರಿಕತೆ ಮಲ್ತ ಸಪ್ತಾಹ ಹರಿಕತೆ ದಶಾಹ ಮಲ್ತ ಯೋಗ ಅವಲ ಸಾಹಿತ್ಯ 10 ದಿನದ ಯೋಗಾಯನ ಮಲ್ತ ಮಂದಾರ ರಾಮಾಯಣ ತುಳಿತ ಅದ್ಭುತ ಕೃತಿ ಮಂದಾರ ಕೇಶವ ಭಟ್ರನ ಗಾಯನ ವಾಚನ ಮಲ್ತ ಮೂಲು ಮಂದಾರ ರಾಮಾಯಣ ಮಲ್ತ ಅದೇ ಯಕ್ಷಗಾನ ಹಾಸ್ಯ ಕಲಾವಿದನ ಹೊಸ ಒಂಜಿ ಪ್ರಕ್ರಿಯೆ ಅಕ್ಲೇನೆ ಒಟ್ಟು ಮಲ್ತದೆ ಮಂತ ಐದೊಕ್ಕ ಜೋಕುಲ್ನ ಆಟ ನನಿತ ಯಕ್ಷಗಾನ ಪರ್ಬ ಕೊಡೋಗು ನಡಪುಂಡು ಅಕಾಡೆಮಿನಿ ಕಾಲಿದ ಬಿಜ ಒಂದು ವೇದಿಕೆ ಮಲ್ದಿನಾಯ್ಕತ್ತೆ ಮಲ್ದಿನಾಯ್ಕೆ ಬೊಕ್ಕ ಇರೊಂದು ಎಡ್ಡೆ ಎಂಕ್ಲೆಗೆ ಒಂಜಿ ಕೆಬಿ ಪಿಂಟದೊಂಜಿ ಪಾತೆರೆ ಬಂಡರು ಕಾಸಿಗೆ ಬೋಡದ ತುಳು ಅಕಾಡೆಮಿಗೆ ಬರೋಡ್ಚಿ ಕಾಸಿಗೆ ಬೋಡದ ತುಳು ಅಕಾಡೆಮಿ ಬರುತ್ತಿ ತುಳು ಅಕಾಡೆಮಿ ನಿಕಲ್ನ ಅಪ್ಪೆ ಇಲ್ಲ ಬೋದು ನಿಕಲ್ನ ಸೇವೆ ಮಲ್ಪೆರೆ ಬಲೆ ಆ ಮುಖೇನ ನಿಕಲ್ನ ಕಲಾ ನೈಪುಣ್ಯತೆ ತೊಚ್ಪಾಲೆ ಇಂಚಿತ್ತಿನ ಕಲೆಗೆ ಎಂಕುಲು ಅವಕಾಶ ಕೊರೋದಿಲ್ಲ ಬೊಕ್ಕ ಎಂಕುಲು ಒಂದು ರಾಜ್ಯದ ಅಕಾಡೆಮಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚ ನಡೆದವರ ಪ್ರತಿ ಒಂಜಿ ಕಲಾವಿದರಿಗಳ ಎಂಕುಲು ರಾಜ್ಯದ ಮಾನಪತ್ರ ಕೊರ್ಪ ಎಂಕುಲು ಮೂಲು ಏರು ಪಾರ್ಟಿಸಿಪೇಟ್ ಮಲ್ತಾ ಇರ್ತಾರೆ ಅಕ್ಲೆ ಪ್ರತಿಯೊರಿಗಳ ಎಂಕುಲು ಸರ್ಟಿಫಿಕೇಟ್ ಕೊರ್ಪ ಐತೊಟ್ಟಿಗೆ ತಂಡಗೆ ಎಂಕುಲು ಪುರಸ್ಕಾರ ಮಲ್ಪ ಅಕೇರಿಗೆ ಅನಾಗ ಐತೊಟ್ಟಿಗೆ ಈ ರೀತಿ ಈ ಕಾರ್ಯಕ್ರಮವನ್ನು ನಡಪಂದುಳ್ಳ ಬೊಕ್ಕ ಇನಿತ ಯಾನೊಂಜಿ ಪಾತೆರೆ ಪಣಪಿನೀತೆ ಇನಿ ಭಾರಿ ಅರ್ಥಪೂರ್ಣವಾಯಿನಂಚಿತ್ತನ ಕಾರ್ಯಕ್ರಮ ಅರ್ಥಪೂರ್ಣವಾಯಿನಂಚಿತ್ತನ ಅತಿಥ್ಯಲು ಯಥ ಸಾಧ್ಯ ನಿಕ್ಲಿನ ಗೌರವ ಮಲ್ತೀನಿ ಯಥ ಯೋಗ್ಯತೆ ನಿಕ್ಲಿನ ಯೋಗ್ಯತೆ ಲಪ್ಪೆರೆ ಈಗ್ಲಿಡ್ದ ಖಂಡಿತ ಸಾಧ್ಯ ನಿಕ್ಲ ರಡ್ಜಂತಲ್ಲ ಯಥ ಸಾಧ್ಯ ಅಂಚಾಯ ನಡೆದ ಅವರ ಒಂಜಿ ಸಂಗತಿ ಒಂದೊಂಜಿ ನಾಟಕದಾರ ಬತ್ತಿತ್ತೇರು ಬತ್ತದನಗ ಆರು
ಮುರಣಿಬೋದು ಮಾರನೇ ಮಿಡ್ದುಂಬು ಮೇರಡ ಮಂಗಳ ದೇವಿಡ್ಬೋದು ನಟ್ಟಿಯರಿಗೆ ದಾದಕೆಂಡ ಇಲ್ಲದಗಳು ಬಣ್ಣ ಈ ನಮನೆ ದೈವ ಭಕ್ತಿ ಮಾರೆ ಪ್ರತಿ ಶುಕ್ರವಾರ ವೃತ ಬತ್ತವ ಮಾರೆ ಪ್ರತಿ ಶುಕ್ರವಾರ ವೃತ ಬತ್ತ ಉಳ್ಳಾಲ್ತಿನ ಮಾರನೆಂಬಿ ಬತ್ತುಂಡು ನಿನ್ನ ಬಡದಿ ಬಂಜಿನಾಳ ಒಂದು ಕೆಲವು ವರ್ಷ ಉಂಡು ಈ ಬೋದು ನಟ್ಟೆ ಹೆಂಗೆ ಬಂಜಿ ಬರಡಂದು ನಟ್ಟಲ್ಲ ಅಂದ್ ಬೇರೆ ಪಾಪ ಮುಗ್ದೆ ಬೇರೆ ಬೋದು ಮಂಗಳ ದೇವಿಡು ಬಡ್ ನಟ್ಟಿಯರಿಗೆ ಅಪ್ಪೆ ಬಂಜಿ ಬರಡೆ ಹೆಂಕಂದು ಬೊಕ್ಕತೂನಾಗ ಮೇರೆಗೆ ಬಂಜಿ ಬೈತೀನಿ ಬಡದಿಗೆ ಬೈತೀನಿ ಹೆಚ್ಚಿ ಮೇರ್ನೇ ಬಂಜಿ ಮಲ್ಲಾತೀನಿ ಹರೆಗೆ ಬೈಜಿ ದೇವರ ವರ ಕೊಡ್ತೇರಿ ದೇವರ ವರ ಕೊಡ್ತೀರೋ ಅಂತ ತಿರ್ಗದುಂಡು ದಯಕೆಂಡ ಯಾನು ಕೋಡದಂಜಿ ನಾಟಕದಾರ ಬಣ್ಪನೆ ಕುಸೆಲ್ಲಿ ಅನ್ ಬಣ್ಪನೆ ಓಲು ಪುರ ಎತ್ತಂಡಿಗೆಂಡ ನಾಟಕ ಕಲಾವಿದರು ಬಣ್ಪನೆ ಅಕ್ಕಲ್ನ ಒಂಜಿ ಕುಸೆಲ್ಲು ಪುರ ವೇದಿಕೆ ಒಂಜಿ ಪ್ರದರ್ಶನ ಅನ್ನಗ ಎಂಚಿತ್ತಿನ ಅಕಲಿಗೆಲ್ಲ ಒಂಜಿ ದೇವರಿಗೆ ಯಾನ ಮುರ ನಿನ್ನ ಮಗನ ಕೇನು ಒಟ್ಟಿಗೆ ಬೋನಾಗ ಪಪ್ಪ ನಮ್ಮ ದೇವರಡ ಈ ನಮ್ಮನೆ ಪ್ರೇಯರ್ ಮನ್ಪತ್ತೆ ಅಂದು ಈತು ಜನ ಬೋದು ದೇವರಡ ಪ್ರೇಯರ್ ಮಲ್ಪನೆ ದೇವರಿಗೆ ಕನ್ಫ್ಯೂಸ್ ಆಪು ಜನ್ ಏರೆಗೆ ಕೊರ್ಪು ನೀನು ಯಾಕೆ ಮಂಡ ಇಜ್ಜಿ ಮಗ ಕನ್ಫ್ಯೂಸ್ ಆವಂದಿಲ್ಲಕ ನಮ್ಮ ಪ್ರೇಯರ್ ಮಲ್ಪಡು ಅಪ್ಪಗ ದೇವರು ಕೊರ್ಪೇರು ಕನ್ಫ್ಯೂಸ್ ಆವಂದಿಲ್ಲಕ ಪ್ರೇಯರ್ ಮಲ್ಪಟ್ಟು ಎಂಚ ನಮ ನಿಸ್ವಾರ್ಥಿಲ ಆದಿಪ್ಪೋಡು ಸ್ವಾರ್ಥಿಲಾಲ ಅಂಡ ಮಹಾಸ್ವಾರ್ಥಿಲ ಆವಡು ಎಂಚ ಕಾಲಿ ಎಂಕ್ ಎನ್ನ ಬಡಿದಿಗಂದಂಡ ಸ್ವಾರ್ಥಿಂದ ಆಪನೆ ಪ್ರಪಂಚ ಗೆಡ್ಡೆ ಆವಡಂದಂಡ ಮಹಾಸ್ವಾರ್ಥಿಲು ಇನಿ ತುಳು ಅಕಾಡೆಮಿ ಎಂಕುಲು ಮಹಾಸ್ವಾರ್ಥಿಲಾದು ಈ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಡ ಮಾತ ಕಲಾವಿದರಿಗೆ ಎಡ್ಡೆ ಅವಡು ಮಾತ ಕಲಾವಿದರಿಗೆ ಆಶ್ರಯ ತಿಕ್ಕೊಡು ಬಣ್ಪನ ನೆಟ್ಟು ಮಲ್ತೊಂದುಡ ಇಡೀ ಎಂಕಲ್ನ ಅಕಾಡೆಮಿದ ಸದಸ್ಯರನಕುಲು ಎಡ್ಡೆ ಬೆರಿತಾಂಗ್ ಕೊಡೊಂದುಳ್ಳೇರೆ ನಾಟಕ ಕಲಾವಿದರನಕುಲು ಎಡ್ಡೆ ಸಹಕಾರ ಕೊರೊಂದುಳ್ಳೇರೆ ಮಕ್ಕಳಿಗೆ ಮಾತೆರೆಗಿಲ್ಲ ಈ ಪೊರ್ತುಡು ಕೃತಜ್ಞತೆ ಸೊಲ್ಮೆ ಸಂದೇತ ಮಣ್ತೊಂದು ಇನ್ನಿತ ಕಾರ್ಯಕ್ರಮಗಳು ಬತ್ತದೆ ಭಾರಿ ಪೊರ್ಲುಡು ಎಂಕ್ಲಿಗೆ ಎಡೆಡ್ಡೆ ಸಲಹೆ ಸೂಚನದೊಟ್ಟಿಗೆ ಮದಿಪು ಕೊರನಂಚಿತ್ತನ ಕಾಸರಗೋಡುದ ಕಾಸು ಕೊರಂದಿನ ಚಿನ್ನ ಕಾಸರಗೋಡತ್ತೆ ಕಾಸರಗೋಡದ ಚಿನ್ನ ಅರೆಗೆ ಎಂಗಲ್ನ ತುಳು ಅಕಾಡೆಮಿದ ಪರವಾದ ಪ್ರಾಪ್ತಿ ಕಲಾವಿದರನ ಪರವಾದ ತುಳುವಳ್ಳಿ ಪ್ರತಿಷ್ಠಾನದ ಪರವಾದ ಸೇರಿದಿನ ಚಿತ್ತನ ಮಾತ ವೀಕ್ಷಕ ಬಂಧುಳ ಪರವಾದ ಹೃತ್ಪೂರ್ವಕವಾಯಿನ ಚಿತ್ತನ ಸೋಲ್ಮೇಲಿನ ಸಂದೈತ ಮಾಡ್ತಂದುಳ್ಳ ಅಂಜನೆ ಎಂಗಲ್ನ ಲಯನ್ ಕಿಶೋರ್ಡಿ ಶೆಟ್ರು ಇನ್ನಿತ ಕಾರ್ಯಕ್ರಮದ ಬತ್ತದ ವಾಲಗಾದು ಎಂಗಲ್ನ ಪ್ರೀತಿದ ಮಲ್ಲರ್ನೆ ಅವೇತೋ ಕಲಾವಿದರಿಗೆ ಬದುಕು ಕೊರ್ನಾರು ಒಂಜಿರಡ್ಡತ್ ಮೂಜಿ ಕಲಾ ತಂಡ ಮಲ್ತದೆ ಐತೊಟ್ಟಿಗೆ ಬೆತೆ ಬೇತೆ ರೀತಿಡು ಧಾರ್ಮಿಕ ಇನಿ ಕಾಲಿ ಆರು ಪಂಡ್ಯರ ಹಾಸ್ಯನೇ ಮುಖ್ಯತ್ ಐತೊಟ್ಟಿಗೆ ಸಂದೇಶಾತ್ಮಕವಾಯಿನಂಚಿತ್ತನ ನಾಟಕ ಎಂಗಲ್ನ ಅಕಾಡೆಮಿ ಸದಸ್ಯ ಆಯ್ನಂಚಿತ್ತನ ನವನೀಶ್ ಶೆಟ್ಟನಂಚಿತ್ತನ ಬಣ್ಣ ಎತ್ತೊತ್ತೋಗಿ ಬರಹಗಾರ್ಯರ್ನ ಬರವಳನ್ನು ಎತ್ತಂದು ಬಾರಿ ಪುರ್ಲ ಕಂಠದ ನಾಟಕಲೇನು ಶ್ರೀಲಲಿತ ತಂಡದ ಮುಖೇನ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿ ಆವೇನು ಪೂರ ಮಲ್ತದು ಮೆಚ್ಚಿಗ ಬೆಡೆಯನಾರು ಅಂಚಿತ್ತನ ಎಂಗ್ಲ ಕಿಶೋರಣ್ಣಗಲ ಉಡಲ ದಿಂಜಿದ ಎಂಗ್ಲ ಕೃತಜ್ಞತೆದ ಸೊಲ್ಮೆ ಸಂದೇತ ಮಾಡ್ತಂದುಳ್ಳ ಸುಂಕದಗಟ್ಟದ ನಾಟಕ ಕಲಾ ತಂಡದ ಗುರುಕಾರಿ ಅಶೋಕನ್ನೆ ಎಂಕಲ ಮುರನಗರದ ಅಶೋಕನ್ನೆ ಎಂಕಲು ಬಚ್ಪೆ ಶಾರದೋತ್ಸವ ಸಮಿತಿಡ್ ಒಟ್ಟಿಗೆ ಎಂಕಲಿಪ್ಪನು ಬತ್ತಂಡು ಅಂಡ ಅಶೋಕ್ ಮುರನಗರ ಬೈದೇರೆ ಅರೆಲ್ಲ ಈ ಪೊರ್ತುಡು ಎಂಕಲ ಕೃತಜ್ಞತೆದ ಸೊಲ್ಮೆಲಿನ ಸಂದೇತ ಮಾಡ್ತಂದುಳ್ಳ ಎಂಕಲ ಚೇತಕ್ ಪೂಜಾರಿ ಎಂಕಲ ಅಕಾಡೆಮಿದ ಸದಸ್ಯೆ ರಂಗಭೂಮಿ ಕಲಾವಿದೆ ಎಕಡೆ ಬಂಡ ವಿಚಿತ್ರ ನಟೆತ್ತು ಚಲನಚಿತ್ರ ನಟೆ ಆರೆ ತಮಾಷೆಗೊಂಡು ಆರು ವಾ ಪಿಕ್ಚರ್ ತುಂಡ್ಲ ಎಂಕಲ್ನ ಚೇತಕನ್ನೆ ಒಳ್ಳೆರು ಎಂಕಲ್ನ ಎನ್ನ ಪಿಕ್ಚರ್ ಇಲ್ಲಲ್ಲ ಇನ್ನು ಯಾನು ಓಡೆ ಬೋಪಡ್ಲ ಎನ್ನ ಪಿಕ್ಚರ್ಡ್ ಚೇತಕನ್ನೆ ಒಳ್ಳೆರು ಅಂಚಾದ ಚೇತಕನ್ನೆ ಅನ್ನೊಂಜಿ ಬಲಕೈ ಇತ್ತಿಲಕನ್ನ ಬಾರಿ ಪ್ರೀತಿದೆ ಅನ್ನೊಂಜಿ ಮೆಗ್ಗೆ ಅರೆಗಳ ಏನು ಸೊಲ್ಮೆ ಸಂದೇತ ಮಾಡ್ತಂದುಳ್ಳೆ ಇತ್ತೆ ಎಂಕಲ್ನ ಕಾಸರಗೋಡು ಚಿನ್ನರು ಇರ್ನ ಅಮೂರ್ತದ ಕೈಟ್ ಇನಿತ ಮಾತ ನಾಟಕ ಕಲಾವಿದರಿಗೆ ಒಂದು ಸರ್ಟಿಫಿಕೇಟ್ ಆಯ್ತು ಅಧ್ಯಕ್ಷರನ್ನ ಕೈಟು ಕೊರಿ ಎರಡನ್ನು ಗುರುಕಾರನ ಕೈಟು ಕೊರ್ದು ಆಕಲನ ಆಶೀರ್ವಾದ ಮಲ್ಪಡೋ ಬಣ್ಣದ ಕೆಂಡಂತ ವಿನಯ್ ಅದ್ಯಪಾಡಿ ದಯಮಲ್ತದೆ ಮತ್ತಾರಮೆಗೆ ಬರಡು ವಿನಯ್ ಅದ್ಯಪಾಡಿ ಈರ್ಲ ಉಂಟು ಅಶೋಕನ್ನೆಲ್ಲ ಒಟ್ಟಿಗೆ ಅಂತ ನೋಡು ಕಾಸರಗೋಡು ಚಿನ್ನರು ಒಂದೇನ ಅರೆಗೆ ಪ್ರಧಾನ ಮಲ್ಪಡ ಬಣ್ಣದ ಕೆಂಡನ್ಬ ಪುರ್ತು ಏಪಲ ನಮ್ಮನ್ನು ಕಾಪಂದು ಅಂಚಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಶ್ರೀ ಪ್ರಾಪ್ತಿ ತೆಲಿಕದ ಕಲಾವಿದರು ಕೂಡಲ ತುಳುವ ಬಳಿ ಪ್ರತಿಷ್ಠಾನ ಒಟ್ಟು ಸೇರಿ ನಡೆಪಂಚಿದ ನಾಟಕ ಪರ್ಬದ ಈ 4ನೇ ದಿನತ್ತ ಎಂ ಕೆ ಸೀತಾರಾಮ್ ಕುಲಾಲ್ ಮೇರ್ನ ಸಭೆ ನೆಂಪು ನಡೆಪಂಚಿನ ಇಲೇಸಿಡು ಬೈದಿನಂಚಿಂದ ಮಾತಾ ಮಾನಾದಿಗದ ಬಿನ್ನೆರೆಗೆ ಒಂಜೇ ರಾಶಿಡು ಸೊಲ್ಮೇನ ಸಂದ ಒಂದು ಈ ಸಭೆಯನ್ನು ಮುಗಿತಳದ ಚುಕ್ಕಿಯದಿ ಒಂದುಲ್ಲ ನಮಸ್ಕಾರ.
ಬಾರಿ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಇನಿ ತುಳು ಅಕಾಡೆಮಿದ ನಿರೇಳ್ದು ಅಂಚೆನೆ ಪ್ರಾಪ್ತಿ ಕಲಾವಿದರು ಮಕ್ಕಳ ಮುಖಾಂತರ ಕುಡ್ಲದ ಅಂದ್ರೆ ಈ ಗ್ರಾಮೀಣ ಪ್ರದೇಶಡಿತ್ತಿನ ಮಾತ ಎಡ್ಡೆ ಕಲಾವಿದರಿಗೆ ಒಂಜಿ ಅವಕಾಶ ಮಲ್ತುಕೊಳ್ಳೋದಿಲ್ಲ ಒಂಜಿ ವಾರದ ಸಪ್ತಾಹ ಅವು ಎಲ್ಲಂಜಿ 20 ತಾರೀಕಿಗೆ ಸಮಾರೋಪ ಆಯರುಂಡು ಎಡ್ಡೆ ಕಲಾವಿದರು ಈ ಗ್ರಾಮೀಣ ಪ್ರದೇಶಡು ನಮ್ಗೆ ಗೊತ್ತಿದ್ದಂದೆ ಮಸ್ತ್ ಇಂಕುಲು ಮಸ್ತ್ ನಾಟಕ ತೂತ ನಾಟಕಗಳು ಗೊತ್ತಾ ಹೊಂದಿರ್ತಾರೆ ಅಕ್ಕಡೆ ಒಂಜಿ ಅವಕಾಶ ನಿಜವಾದ ಈ ಒಂಜಿ ನಮ್ಮ ತುಳು ಅಕಾಡೆಮಿದ ವೇದಿಕೆ ಪ್ರಾಪ್ತಿ ಕಲಾವಿದರು ಅಂಚೆ ತುಳು ಅಕಾಡೆಮಿದ ಸಹಯೋಗಗಳು ಈ ಒಂಜಿ ಕಾರ್ಯಕ್ರಮ ಮೂಡುದು ಬರೋದುಂಡು ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಟಿ ವಿ ಈ ಒಂಜಿ ಯೂಟ್ಯೂಬ್ ಚಾನಲ್ ಪ್ರಸಾರ ಆವೊಂದುಂಡು ಮಾತೆಲ್ಲ ತೂಲೆ ಅವೇನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಯಾಪಂಡ ನಾಟಕ ಈ ಮಾತ ನಿಗಳು ಕುಡ್ಲ ನಾಟಕ ತೂದು ನಿಖಲೆಗೆ ಒಂದು ಇಪ್ಪನಾಗ ಈ ಒಂದು ಎಡೆಡ್ಡೆ ಸಂದೇಶ ಕೊನ ನಾಟಕವನ್ನು ಮಲ್ತೊಂದುಲ್ಲೆ ಎಡೆಡ್ಡೆ ರೈಟರ್ನಕುಲು ಸಾಹಿತ್ಯನ ತೂಲೆ ಅಕನ ಕಲಾವಿದರನ್ನ ಚಾತುರ್ಪುನ ತೂಲೆ ಬಂಡದ ಈ ಮುಖಾಂತರ ನಿಖಲೆಡ ಪನ್ನೊಂದು ಎರಡು ಬಾತೆರ ಉಂತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಮಾತೆರೆಗ್ಲ ಸೊಲ್ಮೆಲು ಇನ್ನಿತ ದಿನ ಸೀತಾರಾಮ್ ಕುಲಾಲ್ ಮೇರ್ನ ಸ್ಮರಣೆಗೆ ಒಂಜಿ ತುಳುತ ನಾಟಕ ಮಲ್ತೊಂದುಲ್ಲೆರು. ಇಂಚರ ಕಲಾವಿದರು ಮುಕ್ಲು ಮಲ್ಪುನಂಚಿನ ಈ ನಾಟಕಗೆ ಯಾನು ಆಲ್ ದ ಬೆಸ್ಟ್ ಪನೊಂದುಲ್ಲೆ. ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿ ಬಹುಶಃ ಇಂಚಿನ ಒಂಜಿ ಕಾನ್ಸೆಪ್ಟನ್ನು ಪತ್ತೊಂದು 7 ದಿನ 7 ಹೊಸ ತಂಡಕ್ಲೆನು ಇಡೆಲೆತ್ತದು ಅಕ್ಲೆನ ನಾಟಕಗಳನ್ನು ಪ್ರದರ್ಶನ ಮಲ್ಪುನಂಚಿನ ಒಂಜಿ ಅವಕಾಶನ ಅಕ್ಲೆಗೆ ಕೊರ್ದು ಅಕ್ಲ ರಂಗಭೂಮಿಡಿ ನಲ್ಲಾತ್ ಗಟ್ಟಿ ಅವಾರ್ಡ್ ಪನ್ಪಿನ ಉದ್ದೇಶ ಮಲ್ಪುನಂಚಿನ ಕಾರ್ಯಕ್ರಮ. ಬಹುಶಃ ನಮ್ಮ ಕುಡ್ಲದಂಚಿನ ಮಾಧ್ಯಮದಕ್ಲು ಇನ್ನೇನು ಇಡೀ ಲೋಕಗೆ ಎತ್ತಾವಡಂಚ ಇನ್ನ ಕೆಲಸ ಮಲ್ತೊಂದುಲ್ಲೇರು. ಇನಿ ಮಾಧ್ಯಮ ಅಂದು ಪನ್ಪಿನ ಆತ ಪವರ್ಫುಲ್ ಆದುಂಡು. ಇನಿ ತುಳು ಅಕಾಡೆಮಿಡ್ ಪ್ರೇಕ್ಷಕರು ಕಡಿಮೆ ಇತ್ತಂಡಲ್ಲ ಇಂಚಿನ ಒಂಜಿ ನಾಟಕ ಇಲ್ಲಲೇ ಕುಲ್ಲುದು ತೂಪುನಂಚಿನ ಒಂಜಿ ವ್ಯವಸ್ಥೆನ ಮಲ್ತಿನಂಚಿನ ನಮ್ಮ ಕುಡ್ಲ ತಂಡಗಳ ಯಾನು ಕ್ಷಮೆ ಮಲ್ಪಲೆ ನಮ್ಮ ಟಿ ವಿ ತಂಡದ ಪೂರ ಜನಕ್ಲೆಗಳ ಯಾನು ಅಭಿನಂದನೆ ಸಲ್ಲವೆ. 7 ದಿನದ ನಾಟಕದ ಸಪ್ತಾಹದ ಕಡೆತ್ತ ದಿನ ಭಾರಿ ಒಂಜಿ ವಿಶಿಷ್ಟವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಂದುಲ್ಲ ಅಂದು ಬಂಡದು ಅಧ್ಯಕ್ಷರು ಪಂಡೇರು. ಅವು ಪೂರ ಕ್ಷೇತ್ರಡಿತ್ತಿನಂಚಿನ ಕಲಾವಿದರನ್ನು ಒಂಜಿ ವೇದಿಕೆಗೆ ಎತ್ತಂದು ಬರ್ಪುನಂಚಿನ ಒಂಜಿ ಹೊಸ ಕಾನ್ಸೆಪ್ಟ್ ಐಟ್ ಪತ್ರಕರ್ತರು, ಮೆಜಿಷಿಯನ್ಸ್, ಜಾನಪದ ಕಲಾವಿದರು, ನಾಟಕದ ಕಲಾವಿದರು, ಯಕ್ಷಗಾನದ ಕಲಾವಿದರು ಪೂರ ಜನ ಸೇರ್ದು ಒಂಜಿ ನಾಟಕ ಎನ್ನ ಭಾಷೆಡು ಅವೊಂಜಿ ಕೊದ್ದೆಲು ಅವು ಕೊದ್ದೆಲಂದು ಮನ್ಪಿರೇಕು ಪೂರ ವೆಜಿಟೇಬಲ್ಸ್ ಪಾಡ್ದು ಒಂಜಿ ಕೊದ್ದೆಲಂದು ಮಲ್ಪೋತ ಅಂಚ ಅವೊಂಜಿ ವೆರಿ ಇಂಟ್ರೆಸ್ಟಿಂಗ್ ಬೊಕ್ಕ ಒಂಜಿ ಡಿಫ್ರೆಂಟ್ ಆಯ್ನ ಒಂಜಿ ಕಾನ್ಸೆಪ್ಟ್. ಇಂಗ್ಲೀಷುಡು ನಾಟಕದ ಒಂದೆರಡು ಒಂಜಿ ಕ್ಷೇತ್ರದ ಒಂಜಿ ತಿನಿಗೆ ದಟ್ಸ್ ಕಾಲ್ಡ್ ಇಂಪ್ರೂವೈಸೇಷನ್ ಪಂಡ ಅದ್ಭುತವಾಯಿನಂಚಿನ ಒಂಜಿ 10 ಜನ ಕಲಾವಿದರಿಗೆ ನಾಟಕದ ಥೀಮ್ ಕೊರೊಂದಿಜ್ಜಾಂಡು ಐತ ಒಂಜಿ ನಿರ್ದೇಶಕ್ಕೆ ಬತ್ತದ ಒಂಜಿ ಕಾರುಗೆ ಪಾಡಿನಂಚಿನ ಒಂಜಿ ಬೂಟ್ಸ್ ಉಂಡತ ಇಂದೆತ್ತು ದಕ್ಕುನಿಗೆ ಒಂಜಿ ಚಪ್ಪಲಿನ ಒರಿಯ ಕಲಾವಿದೆ ಪೋತ ಆ ಚಪ್ಪಲದ ವಿಷಯನ ಪಾತೆರಂದು ಬೋಪುನು ಒಂಜಿ ಮಿಂಟ್ ಕರಿದಾಯ್ಬೇಕು ಕುಡೊಂಜಿ ಕಲಾವಿದೆ ಬತ್ತದ ಆ ಚಪ್ಪಲದ ವಿಷಯ ಪಾಡದ ಆಯ್ಡ ಪಾತೆರಂದು ಬೋಪುನು
ಅಂಚ ಪಾತೆರ್ದು ಈ 10 ಜನ ಕಲಾವಿದರು ಬತ್ತದ ಒಂಜಿ 3/4 ಗಂಟೆದ ಒಂಜಿ ನಾಟಕ ಅದು ಲಾಸ್ಟ್ಗೆ ಆ ಮುಟ್ಟು ಎನ್ನವತ್ತು ಏನು ದೇವಸ್ಥಾನದ ಕಂಡು ದಾನ್ನ ಒಂಜಿ ಕತೆ ಮಲ್ತದ ಒಂಜಿ ಎಂಡಾಪುನಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ಒಂಜಿ ಕಲಾಕೃತಿ ಲಾಸ್ಟಿಗೆ ಬರ್ಪುಂಡು. ಅಂಚನೆ ಇನಿ ಪೂರ ಕ್ಷೇತ್ರಡು ಕೆಲಸ ಮಲ್ತಿನಂಚಿನ ಕಲಾವಿದರು ಪೂರ ಒಂಜೇ ವೇದಿಕೆಡು ಬರ್ತದೆ. ಐಟ್ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಲ್ಲ ಒಂಜಿ ಪಾತ್ರ ಮಲ್ತದೆ. ಇನಿ ಒಂಜಿ ಮನೋರಂಜನೆ ಕೊರ್ಪುನಂಚಿನ ಒಂಜಿ ವಿಶಿಷ್ಟವಾಯಿನಂಚಿನ ಕಲ್ಪನೆ ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತದಿರು. ಐನಡ್ದರ ಈ ನಾಟಕದ ಸಮಾರೋಪಗ್ ಅಂಚಿನ ಒಂಜಿ ಎಡ್ಡೆಂದಿನ ಒಂಜಿ ಕಾರ್ಯಕ್ರಮ ದೀವೊಂದೇರು. ಆ ಪೂರ ಕಾರ್ಯಕ್ರಮಗಳ ಎಡ್ಡೆ ಆವಡೊಂದು ಪಂಡದು ಎನ್ನ ಪಾತೆರ್ನು ಉಂತಾವೆ. ನಮಸ್ಕಾರ.
ಹರ್ಷಿತ್ ಶೆಟ್ಟಿ ಕೌಡೂರು, ರಂಜಿತ್ ಮೊಗರು, ಶರತ್ ಕುಮಾರ್ ಮಿಜಾರ್, ಜಯರಾಜ್ ಕುಕ್ಕಟ್ಟೆ, ಪ್ರವೀಣ್ ಭಂಡಾರಿ ಕೆಸರುಗದ್ದೆ, ಗಣೇಶ್ ಕಾಜಿಲ, ಸುಜನ್ ಪೊರ್ಕೊಡಿ, ಸುಕೇಶ್ ಬಜ್ಪೆ, ರಕ್ಷಿತ್ ಕೊಯ್ಲಾ, ಮಾನ್ಯ ಭಂಡಾರಿ ಸುಂಗದಕಟ್ಟೆ, ಕುಮಾರಿ ಕಾವ್ಯ ಕೊಳ್ತಮಜಲ್ ಜತೆಟ್ಟು ಅಭಿನಯ ತಾರೆ ನಮಿತಾ ಕಿರಣ್ ಕೊಡ್ಲ, ಸಂಗೀತ ತಂಗವೇಲು ಕೊಯ್ಲ, ಸಾಹಿತ್ಯ GS ಗುರುಪುರ, ದಿವಂಗತ ಸ್ವಾಮಿ ಪ್ರಸಾದ್ ಮಿಜರ್, ಹರ್ಷಿತ್ ಕೌಡೂರು, ಹಿನ್ನೆಲೆ ಗಾಯನ ದಿನೇಶ್ ಇರ್ವೈಲ್, ಉಮೇಶ್ ವಾಮದಪದವು, ಗ್ರೀಷ್ಮ ಕಟೀಲ್, ನಿರ್ಮಾಣ ನಿರ್ವಹಣೆ ಅಶ್ವಿನಿ ಕೆ ಕೊಳ್ತಮಜಲ್, ರಂಗ ಅಲಂಕಾರ ಇಂಚರ ಕಲಾ ಆರ್ಟ್ಸ್ ಸುಂಗದಕಟ್ಟೆ, ನಚಿಕೇತ್ ಲಿಖಿತ್, ಸಂಪೂರ್ಣ ಸಹಕಾರ ಮಜಾ ಭಾರತ ಬಲಿ ತಿಳಿಪಾಲಿ ಖ್ಯಾತಿದ ರಂಜನ್ ಬೋಳೂರು, ಸಾರಥ್ಯ ಸತ್ಯ ಗಂಜಿಮಠ, ಮಾರ್ಗದರ್ಶನ ನಮಿತಾ ಕಿರಣ್ ಕುಡ್ಲ, ಸಂಚಾಲಕರು ಸುಹಾನ್ ಕೃಷ್ಣಾಪುರ, ಕತೆ ಬೊಕ್ಕ ಸಂಭಾಷಣೆ ವಿನಯ್ ಕುಮಾರ್ ಅತ್ತೆಪ್ಪಾಡಿ, ಅಭಿನಯದ ಒಟ್ಟುಗು ನಾಟಕದ ನಿರ್ದೇಶನ ಕಲಾ ಕೌಸ್ತುಭ ಅಶೋಕ್ ಕುಮಾರ್ ಮುರನಗರ, ಇತ್ತೆ ತುಯಿನೊಂಜಿ ಆಯಿನೊಂಜಿ. ಸುರುವೆ ಪನಡೆಯೇ ಆಪಿನಿ ಬಕ್ಕನೆಯೇ ತಾಯೇ ಗಡಿ ಬಿಡಿ ನಮನ ಬದುಕು ಬರ್ಪಿ ಬಂಗನೆಯೇ ತೂದು ಪಲ್ಲೆಯೇ ಮಾತಾ ಕಲಾವಿದನ ರಂಗದ ಬದುಕು ತೂಯಿನೊಂಜಿ ಆಯಿನೊಂಜಿಯೇ ಊರ ಮೂಲು ತೂಯಿನೊಂಜಿಯೇ ಒಕ್ಕ ಮಾತ್ರ ಆಯಿನೊಂಜಿಯೇ ಅವ್ವೆ ನಮ್ಮ ಬದುಕು ಪನ್ಪಿ ರಂಗ ಮಂಚಡು ತೂಯಿನೊಂಜಿ ಆಯಿನೊಂಜಿಯೇ ಊರ ಮೂಲು ತೂಯಿನೊಂಜಿಯೇ ಒಕ್ಕ ಮಾತ್ರ ಆಯಿನೊಂಜಿಯೇ ಅವ್ವೆ ನಮ್ಮ ಬದುಕು ಪನ್ಪಿ ರಂಗ ಮಂಚಡು ಬದುಕು ಪನ್ಪಿ ರಂಗ ಮಂಚಡು ತೂಯಿನೊಂಜಿ ಆಯಿನೊಂಜಿಯೇ ಊರ ಮೂಲು ತೂಯಿನೊಂಜಿಯೇ ಒಕ್ಕ ಮಾತ್ರ ಆಯಿನೊಂಜಿಯೇ ಅವ್ವೆ ನಮ್ಮ ಬದುಕು ಪನ್ಪಿ ರಂಗ ಮಂಚಡು ತೂಯಿನೊಂಜಿ ಆಯಿನೊಂಜಿಯೇ ಊರ ಮೂಲು ತೂಯಿನೊಂಜಿಯೇ ಒಕ್ಕ ಮಾತ್ರ ಆಯಿನೊಂಜಿಯೇ ಅವ್ವೆ ನಮ್ಮ ಬದುಕು ಪನ್ಪಿ ರಂಗ ಮಂಚಡು బతుకు పంపి రంగ మంచడు ಸ್ವಾಮಿ ಪೊಪ್ಪ ಇದೆ ಏನ ಬುದಾರ್ ಗೊತ್ತಾವಡ ಏನ ಬುದಾರು ಅನ್ನಪ್ಪೆ ಬಂದು ಯಾನ್ ದಾದ ಬೇರೆ ಮಲ್ಕೊಂಡು ಗೊತ್ತಾವಡ ಯಾನ್ ದಾದ ಬೇರೆ ಮಲ್ಕೊಂಡು ಗೊತ್ತಾವಡ ಅಂಡ ಏನ ಬಾಸ್ ಬಂದು ಒಲೆಯವನ ಏನ್ ಬರೋದು ನಿಜೆ ಸರಿ ಸರಿ ಗುಪ್ಪೆ ನಿಜಲ ಕಾದ ಡೋರ್ ನಂಚರ್ ಗುರ್ತಾಯ್ತಾ ಏನ್ ನೀನು ಅಮ್ಮೆ ಮಾಡ್ತಾನೆ ಕಾರ್ ಏನು ಕಾರ್ ಬಾಡಿಗೆ ಬಕ ಈ ರೇಂಜಿನಿ ಬಾಡಿಗೆ ಏನು ಮಂತಿದ್ದೆ ಈ ರೇಂಜ್ ಬಕ ಸರಿ ನಮಕ್ ಈ ಬಿಸ್ನೆಸ್ ದಾಲ ಪ್ರಾಫಿಟ್ ಇತ್ತು ಅಂದು ಬೇತೆ ದಾಲ ಮಂತು ಗನಿ ಕುಡಿಯ ಉಷ್ಣದ ಮತ ಅಂಚತ್ತ ಬಕ ಬಿಸ್ನೆಸ್ ಬೇತ ಅನ್ಬೇಕು ಅಂದು ಓ ಈಗ ಯಾರು ಅದನ್ನ ಹಾಕು ಬೇಕೆ ದಾಲ ಬೇಜಾರಿದ್ದು ಎಲ್ಲ ಬಿಸ್ನೆಸ್ ದಾಲ ಬಂದ ಜಾಗ್ರತೆ ದಾಲ ಬಂಡ ಇರ ಎಟ್ಟೆ ಬಿಸ್ನೆಸ್ ಅದಿ ಇರ್ ತೇಜಿ ಹೆಚ್ಚೆ ಇರ್ ಗ್ರೇಟ್ ಎಂದು ಅಂತ ಅಂತ ಸರ್ಕಾರ ಪಕ್ಕಾಡಿದ್ದೀನಿ ಅದಿ ಬಾಸ್ ನಮ್ಮ ಬಿಸ್ನೆಸ್ ಒಂದು ಮಂದ ಅಂದು ನಮ್ಮ ದಾದ ಬಿಸ್ನೆಸ್ ಪಂಕಾತಿ ಅವಳ ಅಂದದ ಇತ್ತ ಎಂಗಳ ಬಿಸ್ನೆಸ್ ಒಂದು ಗೊತ್ತಾಯ್ತದೆ ಯಾನು ಕತ್ತೆರ್ ನಾಯಿ ಯಾನು ತುಮು ನಾಯಿ ದಾದ ಉಜಾದ ಬಣ್ಣ ಬಿಡು ಗೊತ್ತಾದ ಅದೇ ಬಾಸ್ ನಮ್ಮ ಬಿಸ್ನೆಸ್ ಪ್ರಚಾರ ಆತಜಿ ಅಂದು ಪ್ರಚಾರ ಮಾಡ್ತಾನೆ ಎಂಚ ಅಂದು ನಿಂಡದಲ್ಲ ಐಡಿಯಾ ಬೊಕ ಎಂಚ ನಮ್ಮ ಪೋಸ್ಟರ್ ಪತ್ತೊಂದು ಬಸ್ ಸ್ಟ್ಯಾಂಡ್ ಹೋಯ್ ನಟ್ಟೆ ರಕ್ಕಿ ಬೊಕ ಪೋಸ್ಟರ್ ಅಂಟಾಗ ಪ್ರಚಾರ ಮಾಡು ಹೋಯ್ತ ಆಟದ ಗೋಲದ ನಮ್ಮ ಸೆಲೂನ್ದ ಅಂಚ ಬೊಕ ನಿಂಗೆಂಚಿ ಸಾವದ ಐಡಿಯಾ ಬೇ ನಿಂಗೆಂಚಿ ಸಾವದ ಐಡಿಯಾ ಎನ್ನ ಐಡಿಯಾ ಕೇಳ್ತಾನೆ ಅವಲ್ಲಿ ನಮ್ಮ ಬಸ್ ಸ್ಟ್ಯಾಂಡ್ ಬರ್ಚಿ ನಮ್ಮ ಇಲ್ಲೆಲ್ಲ ಹೋದು
ಇಲ್ಲೆಲ್ಲಾಗ ಹೋದು ನಟ್ಟುಗ ಓ ದೇವರ ನಿನ್ನ ಸಂತಾನದ ಮುಟ್ಟಿಗೆ ನಟ್ಟು ನತ್ತುವೆ ಮಗ ನಮ್ಮ ಇಲ್ಲೆಲ್ಲಾಗ ಹೋದು ಏರೆ ಮತ್ತ ಮೈತ್ರಿ ಇದ್ದ ಮಗ ನರಕರ ಮಗ ಆದಿನಿ ಕುಜಾಲೆ ಮಗ ಅವೇನ್ ಬಂಡಗಾಲೆ ಈ ಗ್ಯಾಪ್ಕರ್ ಮನೆ ಅದೇ ವಾಸು ಬಣ್ಣ ಐದು ನಮ್ಮ ಇಂಚ ಬಂದು ಹಾಯ್ ಹೇಳೋ ನಮಸ್ತೆ ಮಹಾಜನ ಬಂಧುಗಳೇ, ನಿಮ್ಮ ತಲೆಯಲ್ಲಿ ಕೂದಲು ಬೆಳೆದಿದೆಯೇ? ಹಾಗಾದರೆ ಹಿಂದೆ ಬನ್ನಿ. ಹೆಸರು ಇಡದ ಸೆಲು. ನಿಮಗೆ ಅಲ್ಕಟ್ಟು ಬೇಕೇ? ನಿಮಗೆ ಆ ಕಟ್ಟು ಬೇಕೇ? ಈ ಕಟ್ಟು ಬೇಕೇ? ತಲೆಯನ್ನು ನುಣ್ಣಗೆ ಗೀಸಬೇಕೇ? ಹಾಗಾದರೆ ಹಿಂದೆ ಭೇಟಿ ಕೊಡಿ. ನಮ್ಮಲ್ಲಿ ಎಲ್ಲವೂ ಉಚಿತ ಉಚಿತ ಉಚಿತ. ಕಟ್ಟಿಂಗ್ ಮಾಸ್ಟರ್ ರಮೇಶ, LA, BA, BSA, BVC. ಈತ ಬಂದ ಲಾಸ್ಟ್ ನಾವು ಓಡಿತ್ತು ಅವು ಓಡಿ ಎಚ್ಚೆ ಬೋಂಡ ಇದಿನ ಇಲ್ಲ ಅವು ಎಚ್ಚಿರ ನಿನ್ನ ಉಚಿತ ನಿನ್ನ ಈ ಉಚಿತ ಲಾಸ್ ಆಗಿ ಮಾತ್ರ ಖಚಿತ ಪಕ್ಕಕ್ಕೆ ಉಚಿತ ಮಾತ್ರ ಬಲ್ಲಿ ಮಾರ ಪಕ್ಕ ಬಾಬಾ ನಿಂಗೆ ನಿನ್ನ ಆದಿಲ್ಲ ಕಾಕು ಓಡ ಬೀತಾರ ಅದೇ ಪತಿ ಬೆತ್ತ ಮಗ ಮಗದಾದಿ ದಾದರ ನಿಂಗೆ ನಿನ್ನ ಆದಿಲ್ಲ ಓ ದೇವರ ಮಗ ತೆಚ್ಚಿರಬೇಕ ಅವ ಅಲ್ಲದೆ ಕೋ ಮಾನ ಕೋಮನ ಮತಾರ ಆಗಿರ ಜಾಗತಿಕ ಮಾರ ಅಂದಾದ ಬೆನ್ನು ಹೇಳ್ತೀರಾ ಅಂತ ಅಜ್ಜಾವ ಅತ್ತ ತೋಜುನ ಅಂದಾಗ್ಲಿ ನನ್ನ ಕಾರ್ಯ ಬೇತೆ ಆಗಿರ ಜಾಗತಿಕ ಊರ ಅವಳು ಬೋದ ಆಜು ಮಾರ್ಲೆಲ್ಲ ಲೆಪ್ಪೆ ಲೆಪ್ಪೆ ಸಿಕಟ್ಟರೆ ಹೊರ ಸಿಕಟ್ಟರೆ ಇನ್ನ ಹೋಗಿ ಪೂಜೆ ವಿಜ್ಞಾಪುಡು ಪೂಜೆಗೆ ವಿಜ್ಞಾಪುಡು ವಿಘ್ನ ವಿಘ್ನ ವಿಜ್ಞಾಪನದ ವಿಜ್ಞಾಪುಡು ತಾರೆ ಗುಲಾಡಿ ವಿಜ್ಞಾಪುಡು ವಿಜ್ಞಾಪುಡು ವಿಘ್ನ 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 ಮಾಡದ ಮಗನೇ ಮಾತ ಗೊತ್ತಿದ್ದಿಲ್ಲ ಕಾಲ್ಕು ಮುಂಚೆ ಬಿಲ್ಡಪ್ ವಿಜ್ಞಾನ ಗೊತ್ತಜ್ಜ ಅಜ್ಜಿ ವಿಜ್ಞಾನ ಗೊತ್ತಜ್ಜಿ ವಿಜ್ಞಾನ ಗೊತ್ತಿದ್ದಿಲ್ಲ ವಿಜ್ಞಾನ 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 ಹೆಂಗ್ ಗೊತ್ತಿಲ್ಲ ಮಾಡ್ಲಿಲ್ಲ ಒಳ್ಳೆ ಒಳ್ಳೆ ಅಮ್ಮೇರು ಅಮ್ಮೇರು ಏರಿ ಅಮ್ಮೇರಿ ಗೊತ್ತಿಲ್ಲ ಗೊತ್ತಲ್ಲ ಆರನ್ನ ಗುರುಕುಲ್ ಮಾರ ಆರು ಕುಲ್ದೇರು ನಾನು ಎಮ್ಮೆ ಯಾಕಂದ್ರೆ ಮೂಲ ಈ ನಮ್ನೆ ನಾದಿರಾನೇ ಎಮ್ಮೆ ದಾದಂದಿ ಆರು ಕುಲ್ದೇರ ಆರು ಜಪೊಟ್ಟು ಕುಲ್ದೇರು ಮಾರೆ ಅವೇ ಚಟಿಯಾರ ಗುಲ್ಲಾಡಿ ಜಪ ಜಪ ಯಾರೇ ಅವನು ಕಾರ್ಮಿಕದ ಮರ ಮಲ್ತೇರಿ ಹೆಚ್ಚಿನ ಮೈತ್ರಿ ಪದು ಮಾರ ನೀರ್ ಮೈತದ ನೀರ್ ಮೈತದ
ಇಂಜಿನ ಕಾರದ ಸೌಂಡ್ ಎಕ್ಕೊಂಡು ಡೌಟ್ ಉಂಟು ಈ ಜನ ಭಾರಿ ಬೊಬ್ಬರುಲ್ಲ ತತ್ತು ನಾನು ಮಲ್ಲ ಮಲ್ಲ ಬುಡ್ಪಾರಲ್ಲ ಕಾದ ಸೌಂಡ್ ಏನು ಮಲ್ಲ ಗೊತ್ತಾಗಿತ್ತು ಅವು ವಾಕ್ಯಕ್ಕನ ಛೇದವತ್ತು ಅಂಚಿನ ಊರ ಮತ್ತೆ ಅತಿ ಹೇಳಿ ಅವು ಕಾರಡು ಭಾಗ್ಯಕ್ಕೆ ಬರ್ತೀವಿ ಎಂತ ಮಾಡ್ತಾರೆ ಭಾಗ್ಯಕ್ಕನ ಛೇದವತ್ತಿ ಎಂತ ಈ ಒಟ್ಟಾರ ಬೇತೇರು ಬರ್ತಿರ್ಬೇ ಈ ಮಂಗನಿಗೆ ಅವಗತ್ತಿ ಅವನ ಸೈ ಅವನಿಗೆ ಕನ್ಫರ್ಮ್ ಆಗಬೇಕು ತಲ್ವಾರಿಗೆ ಲಾಂಗ್ ಬರ್ತಿದ್ದಾನೆ ಅರೆ ಅಮ್ಮ ಇದೆ ಅವ್ರು ಈದ್ ಮಲ್ಲ ಫಂಕ್ಷನ್ ತೂರೆ ಬರ್ಲಿ ಮರೆ ನಮ್ಮ ಅಮ್ಮ ವೈದ್ಯನ ಏನಮ್ಮ ಎನ್ನ ಮತ್ತು ಈ ವಟಾದ ಅಮ್ಮ ಭಾಗ್ಯಮ್ಮ ಆ ಮಂಗ ಗೊತ್ತಿಲ್ಲ ಹಾಗೆ ಕಡೆ ಬಟ್ಟೆ ರಾಜ್ಯಮ್ಮ ವೈದ್ಯ ಇಕ್ಕಲು ಇನ್ನು ಬಾಡಿಯ ಕೊಳಂದ ತಿಂಗೋಲ ಇವುಗಳು ಸಮಯ ದಾನೆ ದಾನೆ ಇತ್ತ ಮತ್ತೆ ನಿಕ್ಲ ಪೂರ ಜಾರವೇ ಎಂಗಲ ಜಾರ ಜಾತಿ ಅವನೇ ಎಂಗಲು ಭಾರಿ ಇದ್ದೀವಿ ಓ ಮ್ಯಾನ್ ಅಲೌದುಲ್ಲ ಹಾರ್ಟಿನಿ ಹೇ ಓಡಿ ಜಾರು ಅಲ್ಲಿ ದಪ್ಪಿಯ ಸರು ಹೋಗಿ ದಪ್ಪ ಎಂತ ಮತ್ಯ ನಿಕ್ಲ ಚಪ್ಪಿ ಜಾರವೇ ಬನ್ನಿ ಅವೇ ಚಟ್ಟಿ ಭಾರಿತ ಚಪ್ಪಿ ನಾ ಬಣ್ಣ ಮಾರ ಚಪ್ಪಿ ಜಾರವೇ ಅನ್ನ ಗತ್ತ ಅನ್ನೇ ಅನ್ನಪ್ಪೆ ಬನ್ನಿ ಅನ್ನಪ್ಪೆ ಹೋದೆ ನಮ್ಮ ಅಲ ಮಪ್ಪೆ ಇಷ್ಟ ಅಲ ಎಂಗೊತ್ತಿಜಿ ಆದಾಲೆಂಡ ಪಂದು ಪೋಪುಜೆ
ಯಾನು ಅದ ದಾದ ಮಲ್ಪು ಪೂರ ಹೊನ್ನುಲ್ಲನೆ ಸಾಮ್ರಾಜ್ಯ ಅವು ಮನೆಟ್ಟು ಬರೆತಿನೇನು ತರೆಟ್ಟು ಹಾಕಿದ್ದೆ ಹೋಗು ಓ ದೇವರ ಮಗ ಅಂತೆ ಈತ ಮಲ್ಲಾತ ನನ್ನ ಬುದ್ಧಿ ನಿಲ್ಲದೆ ಕರೆಕ್ಟ್ ಬರತ್ತೆ ನೀನು ಅನ್ನೆ ಟಾಕ್ ಮಾಡಿ ಹೋಗ್ಬಿಡ ಅಂದು ಅವು ಅಂಚಲ ಹತ್ತಿಯ ಅವು ತರೆಟ್ಟು ಬರೆತಿನೇನು ಹಿರೇಟ್ వచ్చింದ ಹೋಗು ಅಲ್ಲ ನಮ್ಮಂತೆ ಡಿಫರೆಂಟ್ ಆದ ಬಂಡಿ ಜಮೇಲ ಇಟ್ಲ ವೈಯಕ್ತಿಕ ವಿಷಯ ಅವೇನ್ ಕಾಗತ್ತೆ ಎಂಕ ಬೋಡಿಕಿನ ಬಾಡಿಗೆ ಅವೇನ್ ಕೊರ್ಲೆ ಬಾಡಿಗೆ ವಿಷಯ ಕೊಪ್ಪಡಗೆ ಬಾಡಿಗೆಗಳಾರಿಗಳ ದಾನ ಸಂಬಂಧ ದಾನೆಂದಲ್ಲ ಆ ನಾಟಕದ ಅಡಗು ಬಾಡಿಗೆ ಇದ ಪಪ್ಪಡ ಕೇಳ್ರೆ ನಿಂತು ಕೊರ್ರೆ ಹಾಕುಜಿ ನಿನ್ನ ಅಪ್ಪೆ ಬದುಕುನ ನಲ್ಲ ತೋಜಿ ನನ್ನ ಮೂಲೆ ಉದ್ದು ಪಾತ್ರೆನ ಎಲ್ಲ ಬೇಲೆ ಸುಮಾರು ಉಂಟಲ್ಪ ಬರ್ಪೇನ್ ನಿನ್ನ ಅಪ್ಪೆಡೆ ಬಂದು ಬಾಡಿಗೆ ಕಲ್ತದ ಇಲ್ಲಡು ಕೊರೋಡು ಇಚ್ಚಿ ಬಂದಾಡಿ ಇಲ್ಲಿ ಕಾಲ್ ಮಲ್ತ ಕೋಡ್ ನಿಂತು ಏನಕ್ಕ ಇಲ್ಲಿ ಕಾಲ ಸೀಳ ಮಾಡು ಒಯ್ಯಮ್ಮ ನಮ್ಮ ಎಲ್ಲ ಮಾಡಿ ಹೇಳಂತಿಲ್ಲ ಬರ್ಪೇನ್ ಏರಿ ನಮ್ಮಡ ಬಾತಿ ಅಂತ ಬಂದೆ ಬೇರೆ ಬರ್ಪೇನ್ ನಾಟಕದ ಮಹಾ ಕಲಾವಿದ ಸುಲೋಚನ ಮೇಡಮ್ ಹಿರಿಯ ನಾಟಕದಲ್ಲಿ ಇಲ್ಲ ಮುಟ್ಟ ಬರೋಡು ಬತ್ತುಂಡೆ ಅವಚಿ ಈರ್ ಬರ್ನ ಮಟ್ಟ ಕಾತ ಕುಲ್ಲೋಡು ನಾಟಕ ಮಸ್ತ್ ದೂರ ಇಟ್ಟು ಬಂದಾಗಿತ್ತು ಕೊಟ್ಟಾಡು ಈಗ ಬಾಡಿಗೆ ಈ ಬಾಡಿಗೆ ಕೊಡ್ತಾರೆ ಬಂದು ಹೆಂಗೆ ಗೊತ್ತಿತ್ತು ಈ ಪತ್ತಾಗಾರ ಸರಿ ಕುರಿಯರಸೆ ಬರ್ಪೇನೆ ನಾಟಕ ದೂರ ಇತ್ತು ಅಂದೇ ರಮೇಶ ಬಂದಾಗಿತ್ತು ಕೊಡ್ತಾಡು ಅಂದೆ ನಾನೇ ಇದು ಬೇರೆ ಇದು ಇನೀತ ತಿಂಗಳ ಬೇರೆ ಅದೇ ಓ ಎಕ್ಲಿಗೆ ಏಪಲ ಬೇಕು ನಿಮ್ಗೆ ಎಕ್ಲಿನ ಬಾತಿರಲ್ಲ ನಿಗಲೇ ಬೇಕು ಎಕ್ಲಿನ ಬೇಕು ಅಕ್ಕ ನಿಂಗಂತೂ ಬೇರೆ ಅದೇ ಯಾವುದು ಬೇರೆ ಅತ್ತೆ ಇನ್ನು ಕೆಲವು ಬೇರೆ ಹೆಣ್ಣು ಇದು ಎಂತಾರೆ ಎಕ್ಸ್ಕ್ಯೂಸ್ ಮೀ ಬಂದಿವೆ ನೀವು ಬೇರೆ ನಾಟಕದಲ್ಲಿ ಎಂಬುಲ ಒಳ್ಳೆ ಬೋಡಿ ಆ ಮಸಲ್ಲಿಯ ಐ ಮೀನ್ ಕೋಲ ಬಂದು ಪಾತಿರು ಚಾಪರಿಯಾನಾ ಜಾನು ಅಲ್ಲೇ ಮೇಡಮ್ ಬೈತೆ ಕೊಂಚം ನೀರು ಕಾಂತಕೋರು ಓಡೆ ರಾತ್ರಿ ಓಳು ತೆರೆದಾನ ಕೈ ಕಡ್ದಕ್ಕದು ಉಳೆ ಬರಡು ತಾಯಿಗೆ ಅಂತ ಪಾತ್ರೆ ಯಾನ ರಂಗಭೂಮಿ ಬಂದಿಲ್ಲ ದೇವರುಗಳೇ ಅವತ್ತಂದೆ ಶಾರದಪ್ಪನ ಸೇವೆ ಮಾಡ್ಕೊಂಡಿಲ್ಲ ಪಾತೆಲ್ಲ ಚೂರು ಕೂದು ಪಾತೆಲ್ಲ ತಾನೆ ತೂದು ಬಾದರಡು ಎಂಚಿನ ತೂದು ಬಾದರಡಿಯ ಎಂಕ ಪಾತೆರ ಈಗ ಪೋಡ ತೂದು ಬಾತೇರಿಂದ ಸಾವನ ಯಾವನಿಕಲ ಉಂಟವರ ಏಪ್ರತುಂಡಲ ಮುದುವೆ ಅಣ್ಣ ಎಂಕ್ಲ ಆಸೆ ಉಂಡು ಪಪ್ಪ ಅಮ್ಮನೊಟ್ಟಿಗೆ ಮಸ್ತ್ ಖುಷಿ ತಿಕ್ಕೊಂಡು ಅಣ್ಣ ನಿಕುಲು ಛೆ ಬಲೆ ಬಲೆ ಜಾನು ವೈ ತುಲ ಅಲೆಗಲ ನಿನ್ನ ಈ ಬುದ್ಧಿ ಪುರ ಇಷ್ಟ ಬುದ್ಧಿ ಅಲ್ಲಿ ತುಲ ನಿನ್ನ ಉದರಿಂಚಿನ ಸುಲೋಚನ ತುಲ ಈ ಸರಿಜ್ಜೆ ಈ ಸರಿಜ್ಜಿಂದ ಇಂಚಮಾತ ಆಗುಜಿ ಯಾದ ಮಾಡ್ಕೊಂಡು ಎಂಟದಾಯ ಯಾನ್ ಏರ
ಜಾಲಿ ಕರ್ಮ ಇರ್ನಲ್ಲ ಆ ಬಾಡಿಗೆ ಕಾರಣ ಬರ್ತೀನಿ ಆ ಒಂದು ನಾಯಿದು ಕಡೆ ಇರ್ತೀನಿ ನಾಟ್ಯ ಇರ್ತೀನಿ ನನ್ನ ಈ ಮಕ್ಕಳ ಬಿಟ್ಟು ಗೊತ್ತಲ್ಲ ನಾನು ಬಾರಿ ಬಲ್ಲ ಕಾರ ನಾನು ಎಲ್ಲ ಮನಸ್ಸು ಅಂತ ಹಜಾರ್ ಬರ್ತಿದ್ದಾನ ಹಜಾರ್ ಊರ್ದು ಕಾಂಡ ಪಜೆಟ್ಲ ಕೆರಗಲ್ಬಿಡಿ ಕೈ ಇರ್ನ ನಾನು ಇನ್ಸಲ್ಟ್ ಮಾಡ್ಕೊಂಡ ಅದೇ ಬಾಸ್ ಅವು ಕಾಡು ಇದು ಕಾಂಡ ಪೇಪರ್ ಓದಿ ಇದು ವಾರ ಶುಕ್ರವಾರ ಎರಡನೇ ಫೋಟೋ ಶುಕ್ರವಾರ ಇರೇಕ ಅವ್ವೇ ಅವತ್ತಿ ಅದೇ ಓದ್ರಿ ಅದೇ ఉండాలి ఎస్ఆర్ ఇడ సెలూన్ ಎಸ್ ಓ ದೇವರ ಎಸ್ಆರ್ ಇಡ ಸೆಲೂನ್ ಲೈಸೆನ್ಸ್ ರದ್ದು ಮಾಡಾರ ಅತಿ ಬಾಸ್ ನಮ್ಮಿಕ್ಲ ಕುದರಿದ್ದತಿ ನಮ್ಮ ಲೈಸೆನ್ಸ್ ರದ್ದು ಮಾಡ್ತೀರ ನಮ್ಮ ರದ್ದು ಮಾಡೋ ಚಾನ್ಸ್ ಇಲ್ಲ ನಮ್ಮ ರದ್ದು ಮಾಡೋ ಚಾನ್ಸ್ ಇಲ್ಲ ಹೌದಾ ಇದೆ ಬರ್ರೆ ನಿಂತಿದೆ ಓಡಿ ಒಂಜಿ ವೇಳೆ ಬತ್ತುಂಡ ಬತ್ತುಂಡು ಯಾನಿದ್ದಿ ಸೈಯಲ್ ಕೋಡಿ ಗಂಟೆ ಹೊಟ್ಟು ಮಾರ ಕುಂತು ವೈಕಲ ಸೀಗಂಟೆ ಲೆಪ್ಪ ಒಲ್ಲ ಆರ್ನ ಮಂತ್ರ ಲಾಪ ಸೀಗಂಟರ ಓ ಸೀಗಂಟರ ಲಾಯ್ ಲೆಪ್ಪಕ್ಕೆ ಸಂತೆ ಬರ್ತೀನಿ ಒಳ್ಳೆ ಅಮ್ಮೆ ಅಲ್ಲೇ ಅಮ್ಮೆ ಏನಿ ಅಮ್ಮೆ ಆರನ ಗುರುಕುಲು ಮಾರದೆ ಒಟ್ಟಿಗೆ ಪುನತ ಸಂಗಡಿಯ ಒಳ್ಳೆ ಆರು ಲೇಡು ಅದ್ಯಾ ನಿಗ್ಲೇ ಭಯಂಕರ ಬೇರೆ ಉಂಟಿಗೆ ಗುರುಬಾಕಿ ಮತ್ತೆ ಮಾಡ್ಪೇರಿಗೆ ಏನು ಪನ್ನಿ ಮಾರೇ ಪುಣ್ಯವರು ಮತ್ತೆ ಪಾತೀರಿ ದೇ ಆ ಗುರುಬಾಕಿಲ್ ಪಾತಿರನ ಅವರನ್ನ ಹೊಡಿದಿನ ವಿಡಿಯೋ ಕಾಲ್ ಪಾತೀರಿ ವಿಡಿಯೋ ಕಾಲ್ ಇದ್ದ ನಿನ್ನ ಅಮ್ಮೆಯರು ವಿಡಿಯೋ ಕಾಲ್ ಪಾತೀರಿ ಅಮ್ಮೆ ಗಟ್ಟಿ ಗುರುಕುಲು ಅರ್ನ ಹೊಡಿದಿನ ವಿಡಿಯೋ ಕಾಲ್ ಪಾತೀರನು ವಿಡಿಯೋ ಕಾಲ್ ಪಾತೀರ ವಿಡಿಯೋ ಕಾಲ್ ಸೂಪರ್ ನಾನು ಆರು ವಿಡಿಯೋ ಕಾಲ್ ಪಾತೀರಿ ವಿಡಿಯೋ ಕಾಲ್ ಬಾರಿ ಹೋಗ ವಿಡಿಯೋ ಕಾಲ್ ಮಾಡೋದು ಇದೆ ವಿಡಿಯೋ ಕಾಲ್ ಮಾಡೋದು ವಿಡಿಯೋ ಕಾಲ್ ಮಾಡೋದು ಗೊತ್ತಿದ್ದೇನು ಅವು ನಮ್ಮೆ ಅಕಲ್ ತೂಪಿ ಅಕಲ್ ನಮ್ಮ ತೂಪಿ ಮೋನೆ ವಾ ಮರ್ಲು ಮಾರ ಮರ್ಲು ಮಾರ ವಾ ಮರ್ಲು ಮಾರ ಅವರೊಂದು ಮರ್ಲ ಅಲ್ಲಿ ನಮ್ಮ ಮರ್ಲಿ ಅಡ್ಡಬ್ಬೆ ಇಲ್ಲದೆ ಓಕೆ ಹೇಳಬೇಕಿ ಮರ್ಲಿ ಒಂದು ಛಾಪರ್ರೆಜಿ ಮರ್ಲಿ ಒಂದು ಗೊತ್ತಾ ಯಾರಿಗೆ ಛಾಪರ್ರೆಜಿ ಮರ್ಲಿ ಬಂತ ಇರು ಎರಡು ವಾಚೆ ಅದು ಕೂದಲೇ ನಂದು ಅಕ್ಕಿಗೆ ಬನ್ನಿ ಬುಲೆಟ್ ಇದರ ಮಂಗಲ ಜೊತೆನಿ ಅಂದ್ರೆ ನಿಕ್ಕೆ ಉಲೇಡಿ ಏತು ಕೋನೆ ನಾಡಿ ಉಲೇಡಿ ನಾನು ಇಂಗೇನಾಡಿ ಉಲೇಡಿ ಏತು ಕೋನೆ ನಾಡಿ ಅಂದಿ ರಮೇಶಣ್ಣ ಉಪ್ಪುನ ಒಂಜಿ ಕೋಣೆಲ್ಲ ಬೆಂದಿರಲ್ಲ ಮಾರ್ರೆ ಓ ಕೋಣೆ ಅಣ್ಣ ಪದೇ ಪುದಿಲ್ಲ ರಮೇಶ್ ಡಬ್ಬೆ ಬರ ದಾ ಯಾನುಂಡತೆ ಯಾನ ಬೆಂದಿರಿ ಬೈ ಅವು ನೀರು ಕುಡ್ತಿದ್ದಾನೆ ಯಾನು ನೀರು ಕುಡ್ತಿದ್ದಾನೆ ಅವ್ರು ಲೀಕೇಜ್ ಯಾವ್ದು ಲೀಕೇಜ್ ಅಲ್ಲ ಫುಲ್ಲು ಲೀಕೇಜ್ ಅಂತನು ಅಕ್ಕಿದಾದ ಬರ್ತಾಯಿ ನಾನು ಈರೋಳು ವೈಟ್ ಸಿಮೆಂಟ್ ಲೋಟೆಡ್ ಹಾಕುತ್ತಿದ್ದಿರ್ತಾರೆ ಗಾಡಿಗೆ ಪೂರ ಪ್ಯಾಕಿಂಗ್ ಬರ್ಲಿ ಓಟೆ ವೈಟ್ ಸಿಮೆಂಟ್ ಮಾರ ವೈಟ್ ಸಿಮೆಂಟ್ ಪಕ್ಕದಲ್ಲಿ ಇಪ್ಪತ್ತೆ ಪಕ್ಕದಲ್ಲಿ ಅವು ವೈಟ್ ಸಿಮೆಂಟ್ ಹತ್ತು ಮಾರ ಅವು ಬಸ್ ಮಾವು ಗೊತ್ತಾಯ್ತಿ ಅವತರ ಬರ ಬಲ್ಲಿ ಅವು ತೂಬು ಎರಡು ಕೇರುಡಿ ಗುರುವಾತ ಚಪುರ ಚಟಿವರ ಪಾಠ ಬಲ್ಲಿದ್ದೆ ಇಲ್ಲ ರೀ ಚಪ್ಪು ನನ್ನ ಬಂಗ ಬಿಡು ಉಪ್ಪಡ ತುಲೆ ರಮೇಶಣ್ಣ ಈ ನಮ್ಮನೆ ನಾಯ್ದು ಗಡ್ಡೆ ನೇರಿ ಉಲ್ಲ ಹಿಡ್ದು ಒಂಜಿ ಲೋಟೆ ಪೇರು ಕಂತು ಕರಿ ಇರೇ ಕೊಡ್ರೆ ಹೆಂಗ್ ಕಂತು ಕೊಡ್ತಿ ಹೆಂಗ್ ಕೊಂಚು ಹೆಂಗೆ ಅದು ಗೊತ್ತಾಗ್ಬಿಡ್ತೀನಿ ಮಾಡ್ಲಾಗಿದೆ ಬೇರಿ ವೈಟ್ ಸಿಮೆಂಟ್ ಎಲ್ಲ ಖರ್ಮಾನ ಆಯ್ತಾ ಅವ್ರಿಗೆ ಬೈಬೇಡ ಇನ್ನು ಕೊಡು Where is that? What to do?
ಅಂದ್ರೆ ಇಡಲ್ಲ ಅವು ಬಂಡಿ ಜಸ್ಟ್ 100 ರೂಪಾಯಿ 100 ರೂಪಾಯಿ 100 ರೂಪಾಯಿ ಅವು ಯಾನ್ ಒಂದು ದಿನ ಒಂದು 100 ರೂಪಾಯಿ ಮೀನು ಕಾನ್ ತುಪ್ಪ ಅಂದ ನೋಡೆ 100 ರೂಪಾಯಿ ಈ ನಮ್ಮನೆ ಗೊತ್ತಿದೆ ಬೇರೆ ಒಂದು ಸಾಧಿ ಮಾಡಿ ಎಲ್ಲೆಲ್ಲ ಎಂದ್ರೆ ಬೇದ ಕುಟ್ಟಿದ್ದ ದಿಕ್ಕು ಬರ್ತೀನಿ ಎಂದ್ರೆ ಬರ್ತೀನಿ ಅಯ್ಯೋ ಬರ್ತಿ ಅಣ್ಣ ಇವರ ಕೊಪ್ಪುಜಿ ಈ ಏತ್ತು ಕೊಪ್ಪವನ್ ಫೈನಲ್ 10 ರೂಪಾಯಿ ಈಗ ಪೂರ ಬಡ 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 ನಾ 10 ರೂಪಾಯಿ ಹೋಗತ್ತಾ ಹೌದಾ ನಾನು ನಿಮಗೆ ಬೇರೆ ಆಯ್ತಾ ಬೇರೆ ಅವರು ಒಟ್ಟಾಸಿ ನೀವು ಒಟ್ಟಾರೆ ಯಾ ಮರ್ಲಿಗಟ್ಟೆ ಅಲ್ಲಿ ಅವ ಯಾ ಮಲ್ಪ ನಡಿ ನಡಿ ಅಂತ ಹಾ ಕತ್ತೆಲ್ಲ ಬರ್ಚನ ಅಂತ ಇತ್ತು ಸೂರ್ಯ ಮಗನ ನಾನು ಸಂಕಾರ ನಿಟ್ಟು ಭಯ ನಡಪ್ಯ ಊರನ್ನು ಮರ್ಯಾದೆ ಪೆಟ್ಟು ಕೊಡ್ತೀನಿ ಅದೆಲ್ಲ ಮಕ್ಕಳಿಗೆ ನೆನಪು ಮಾಡ ಮಕ್ಕಳ ಮರ್ಯಾದೆ ಓಲರಿ ಕಾಸು ಬರ್ಲಿ ಕಾಸ ಕಾಸು ಓ ಕಾಸ ಆ ನಿಕ್ಕಿ ಸಿಡ್ದು ಲಕ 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 ನಿಜೆಂತು ಕೊಟ್ಟಿ ಇರಕ್ಕೆ ಮಗ ಓ ಕಾಸು ಓ ಅಂದ ಹೆಂಗ ನೆನಪೈತು ಆ ಉಪ್ಪಂದು ತುಗ ಒಂಜಿ ರಡ್ಡು ದಿತ್ತಲ ನಿನ್ನ ಕಾಸು ತಿರುಗೋತ ಈ ಕಾಸಿಗೋಸ್ಕರ ಇಲ್ಲ ಬಕ್ಕಿಲ್ ಬರ್ಕೊ ಹೊಡ್ಚಿ ಆವೋ ಯಾನ್ ಬಿದೆ ಬೋಪಿ ನೀ ಬರ್ಬಾಣಿ ಅಜ್ಜಿ
ಹೋಯಲ್ಲ ಈರು ಇತ್ತ ಮುಂತು ಬೈನ ಅವು ಎನ್ನ ಮಗಲು ನಿಜ ಎನ್ನ ಮಗಲು ಚೂರು ಕೈ ಎದುರು ಬಂದ್ಲಿ ಇನ್ನ ಮಗನ್ ಇನ್ನ ಮಗನ್ ಮಗಲೆಲ್ಲ ಯಾನೆ ಬಿದೆ ಗೋಪಿನಿ ಬರ್ಪಣ ಈರು ಪೋಲಿ ಯಾರು ಬಚ್ ಇಪ್ಪುಡು ಏನೇ ಕಾನ್ಸರ್ ಬನ್ನಿ ಹೌದಾ ಅವನು ಹೋಟೆಲ್ ಚಿಕ್ಕ ಸಂತೆ ಹೊಟ್ಟೆಲ್ಲ ಹೋಟೆಲ್ ಮತ್ತು ಗೋಲಿ ವಜಗನೆ ಅಲ್ಲ ನಾನು ಬೆಚ್ಚ ಗೋಲ್ಬೇಕು ಗೋಧಿ ಬಜೆ ಕಪ್ಪು ಸೇಮೆಂಡ ಊಲಾವು ಕನಲೆ ಬೇ ದೊಡ್ಡ ಎಂಜಿನಿಯರಿಂಗ್ ಮುಸುಟು ತಿನ್ನತ್ತಲ್ಲ ಈಗ ಎತ್ತಲಾದಿನು ಈ ಬನ್ನತ ಸಣ್ಣ ತಾವು ಮರ್ಯಾದೆ ಬಣ್ಣ ನಿಜ ಸಣ್ಣ ತಾವು ಆಪುಳು ಆಪುಳು ఆయనకి వచ్చింది ಸೇಲೋನು ಲೈಸೆನ್ಸ್ ಉಂಡಬೇಕು లైసెన్స్ ಪಿಜಿ ಲೈಸೆನ್ಸ್ ನಿಜ ಲೈಸೆನ್ಸ್ ಇಜಿ ఇది ಸೈಯರ್ ಕ್ರೀಮ್ ಮಾತ ಸರಿ ಇಡದ క్రీమ్ ప్లస్ ಮಣಿಪುರ್ ಚೂ ಶ್ರೀಕಂಠರೆ ಪಣಿದ್ದಾಳೆ ಅಣ್ಣ ಅನಿಪದೆಗಳು ಅಲ್ಪನಿ ಇನ್ನೊಂದು ನಿಮಿಷ ನನ್ನ ಕಾಟರ್ ಒಂದು ನಿಮಿಷ ಚೂ ಗ್ಯಾಪ್ ಮತ್ತೆ ನಾಡಿರುವುದು ನಿಮಗಾಗಿ ಬಂದ ಬೆಚ್ಚ ಹೊಟ್ಟು ಮರ ಮತ್ತೊಂದು ಗದ್ದ ಮಲ್ಕ ನೀರು ತೆಲುಗು ಸಂಘದ ಅಧ್ಯಕ್ಷ ಉಪಾಧ್ಯಕ್ಷೆ ಅತ್ತಪ್ಪ ಸದಸ್ಯ ಅತ್ತಪ್ಪ ಯಾನೊಂಜಿ ಭಾರಿ ಮಲ್ಲ ಗಿರಾಕಿ ದೊಡ್ಡ ಮತ ವೈದ್ಯುಲು ಒಂಚೂರು ಶೇಪ್ ಮತ ಕೊಡ್ತಾಂದೆ ಸೇಪು ಕೊಡ್ತಂದ ಗಟ್ಟ ಬೈದ್ರೆ ಸೇಪು ಕೊಡ್ತಾನೆ ಅಂದೆ ಗದ್ದ ನಿಂಬತ್ತೇನ ಬಾಲ್ಮನ ಜನನೇ ಕೋಡಿಗಟ್ಟ ಸೈತಾತ ಮಕ್ಕ ಎಣ್ಣಿನ ನೆಟ್ಟ ಗೊತ್ತಲು ಕೋಡಿಗಟ್ಟ ರಮೇಶ ನಾಟಕನೇ ಫಲ ಜಾಲಿ ಬಂದೇನೆ ಬಂದಿದ್ದು ಅದೊಂದು ಕಲೆ ನಮ್ಮ ಅವ ಏತು ನೋಕೆ ಮಾಡ್ಕೋಣ ಅವಳು ನಮ್ಮನ್ನ ಅದೇ ನೋಕೆ ಮಾಡ್ಕೊಂಡಿದ್ದೀವಿ ನಾಟಕ ಹೀರೇನ್ ರೋಲ್ ಅನ್ಕೊಳ್ಳ ದಾನ ಮಾಡ್ಕೊಂಡೆ ಒರಿ ಕಲಾವಿದೆ ಹೂ ನೋಡ್ಕೊಂಡೆಲ್ಲ ಮಾಡ್ಕೊಡಿದೆ ನಮ್ಮನ್ಕುನಪ್ಪ ಹೀರೆ ನಡದನವಿಲ್ಲ ನಡದಾನೆ ಹೀರೇನು ಗೊತ್ತಿನ ನಾನು ಕಂಡನ ಅದು ಬೇಗ ಗುರು ಕೋಟಿಗೆ ಇವತ್ತೆ ಗುರು ಹಿರೇ ಕೊಡ್ಪಿನ ಅಂದವಳ ಮತ್ತೆ ಅಕ್ಕ ಇದು ಇರ ಕಂಡನೆ
ಕಣ್ಣನ ಬಾಲಕ ತೋಜಿ ಮಗಳು ಆರು ವಿದ್ಯಾವತೇರ ಮಾತ ಅತಿ ಅಕ್ಕ ಈ ನಾಟಕದ ಉಪನವಾದ ಕಣ್ಣನ ಬಾಲೆಗಳಲ್ಲಿ ಇಷ್ಟೇ ಜುಡದೆ ಏರ್ಪಡಿ ನಿನ್ನ ಮಾತಾಡ್ಲಿಕ್ಕೆ ಆರು ಮೂರು ಮಾತ್ರ ಒಬ್ಬದೇ ಇಪ್ಪುನು ಉಳ್ಳಾಡಿ ಕೇತು ಸಪೋರ್ಟ್ ಹೋಗ್ತೀನಿ ಗೊತ್ತುಂಡ ಐಸ ಲಾಡ್ ಮಾಯಂಕರ ಪಕ್ಕಡೆ ಅಕ್ಕ ಎಂಕ್ಲೇದ ಮಣ್ಣು ಮಣ್ಣು ಮಣ್ಣಿಗೆ ಮಣ್ಣು ನಿಂಗೆ ಮಣ್ಣೆ ಮಂಡಿ ಬಣ್ಣದ ಹೆಚ್ಚಿಗೆ ಮಣ್ಣಿಗೆ ಮಣ್ಣಿ ಅವು ಮಣ್ಣಿನ ಪಂದ ಮಣ್ಣಿ ಅಕ್ಕ ಮಣ್ಣಿ ಮಣ್ಣಿ ಓಡಿ ಓಡಿ ಅಲೆ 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 ಲೈನ್ ಕಂಡೆ ಅಲೆ ಲೈನ್ ಕಂಡೆ ಓ ಮೇಡಮ್ ಮೂಲೆಯಲ್ಲಿ ಇನ್ನೆಲ್ಲ ನಾಟಕ ಇದ್ದ ಜಿ ಈ ನಾಟಕ ತಿನ್ನ ಕ್ಯಾನ್ಸಲ್ ಆಗ ಮೇಡಮ್ ಮೇಡಮ್ ಬಡಿ ಜಾತಿ ತುಲ ಈ ಮಲಮಲ್ಲ ಕಲಾವಿದರೆ ಇಂತ ರೆಸ್ಪೆಕ್ಟ್ ಕೊಟ್ಟು ಮಾತಾಡೋ ಮೇಡಮ್ ಬನ್ನಿ ಸರಿ ಸರಿ ಇದಕ್ಕೆ ಇಂಚ ಇಷ್ಟವಾಗ್ತದೆ ಅಂಚನೆ ಹೇಳ್ತದೆ ಕಾಪಿ ಕಾಪಿಯ ಅವಳ ಈ ಬರ್ತಿ ಬರ್ತಿ ಹೆಂಗೆ ಎನ್ನ ಮಗಳ ಕಾಪಿ ನಿನ್ನ ಮಗಳು ಕಾಲೇಜಲ್ಲಿ ತನ್ನೆಲ್ಲ ಬೈಜಾರು ಕಾಪಿದೆಯೇ ಬೈಚ ಬರ್ವ ಒಲ್ಲ ಬಸದಿಕ್ಕದ ಜದ ಅಲೆ ಜಾಮಿಯನ್ನು ಬೈಕ್ ರತ್ತೀನಿ ನಾನು ಏನೋ ಬೈಕ್ ಅವು ಅವನ ಫ್ರೆಂಡ್ ಫ್ರೆಂಡ್ ಆತ ಇಲ್ಲೇ ಮಾತೆಲ್ಲಕನೆ ಮಾತೆಲ್ಲಿ ಒಟ್ಟಾರೆ ಮಾತೆರುಚಿ ನಾನು ಏನೊಟ್ಟಿಗೆ ಬರ್ತಾ ಅವು ಎನ್ನ ಇಷ್ಟ ಶಾಬಾಷ್ ಮಗನೇ ಅದೇ ಭಾರಿ ಖುಷಿ ಆಯ್ತು ಅದೇ ಭಾರಿ ಖುಷಿ ಆಯ್ತು ಒಂದು ಜನ ಏನು ಅದು ಮಗಲ್ಲಿ ಏನಲ್ಲ ಬೈಕ್ ಬೈಕಲ್ ಮಾಡ ಈ ರೀತಿ ತಪಾಸ್ ಮಾಡೋದಿಲ್ಲ ಎಷ್ಟು ಬುದ್ಧಿ ಮಾಡೋದು ಹೇಗೆ ಇರೋ ಮಗಳು ಎನ್ನ ಮಗ ಈ ಏರಿ ಇನ್ನೊಂದೇ ಅದು ಹೆಂಗ ಫ್ಯಾಮಿಲಿ ಮ್ಯಾನ್ ನಿನ್ನ ಕತ್ತೆ ಈ ನಿನ್ನ ಬೇಲೆ ನೀನು ಅವೇನ್ ಮಲ್ ಅವ ನೆಕ್ ಬರೋಕ್ಕೆ ಯಾವ ನಾಚಿಕೆಟ್ಟಿದ್ದ ಓ ಈಗ ಸತ್ಯರ ದೈವ ಇವ ಗುಡಿಯಾರೆ ಗುಡಿಯ ಈಗ ಸಮಾಧಾನ ಬರಾರು ಅಂದೆ ಅಂತ್ಯ ನಡಪೋ ಕಾಮಿನಿ ವಾಟೋ ಓ ಪೊಂಜವೆ ಹಿರಿಯರಿಯೇ ಅದು ನಮ್ಮ ಮಗಲಿಯೇ ನೀನು ಏನಾರ ಬೈಕ್ ಬೈತಾರೆ ದಾಯ ವೈದ ಬಂದು ಕೇಳಿನ ಅಧಿಕಾರ ಪ್ರತಿನಪ್ಪೆ ಗಿಚ್ಚೆ ಬೆದ್ದಿನ ಹಾಕ್ಬೇಕು ಏನು ನಾಟಕ ಏನಡಿ ಏನು ಅಂಡ ಈ ಎನ್ನ ಬೊಡೆದೆತ್ತ ಬೊಡೆದೈತೆ ಈ ದಿನೋಲ ಅವ್ರಿಗೆ ಎನ್ನ ಬೈಕ್ ಬರ್ತಾವ ಅವೇನು ಏನು ಎಪ್ಪಂಡಲ್ಲ ಕೇಂದ್ರ ಕೇಳ್ದೇನೆಯ ನಂದು ಪಪ್ಪ ಸರಿ ಪಂಡರ್ ಅರೆ ಜ್ಞಾನ್ ಮಲ್ತಿನ ಮಾತ್ರ ತಪ್ಪು ಡಾನ್ ಮಲ್ತಿನ ಮಾತ್ರ ಸಮ ಎಂಕೆನ್ನ ಪಪ್ಪ ಏ ಪಲಸ ಕೊಡು ಪಪ್ಪ ಕಾಪಿ
Senti. No, se non sta. Se non hai contato la tieni in una tua bene. Vuole mettere, vuole tanto. Se non gli dica la parte. ಬಾಬು ಅದು ಮಾಡಲ್ಲ ಮಾತಾಡೋ ದತ್ತ ಮುಲ್ಲೆ ನೋ ಅನ್ನಪ್ಪ ಓ ಸಾಹಿತ್ಯ ಮಾಡ ಅಲೆ ನೋ ಈ ನೋಡೆ ಗೋಪಿನ್ ಮಾರೆಲ್ಲ ಬಿರಾಯ ವರ್ಪ ಮಾಡ ನೋಡೆ ಹೋಗ್ತೀನಿ ಅದೇ ಬಾಸ್ ದಿನೋಲ ಒಂದೇ ಎಂಟ್ರಿ ಇಡುವುದು ಬಾಚಿದ ಒಂದೇ ಪರ್ಪೇರ್ಸ್ ಬೇಟ ಮಾಡ್ಬೋದು ನೋ ಅದು ಬಣ್ಣ ಬರ ಬಡೋದಿದ್ದೀನಿ ಕೇಳ ಮಗ ಕಾದ ಇಕ್ಕೆ ನಿಂಗು ನಂಗೆ ಗೊತ್ತು ಮಗ ಅವ್ರು ಪೂರ ಪೊಕ್ಕು ಅಂತ ಹೇಳ್ತಾನೆ ಹೆಚ್ಚಿ ಅಂಗಡಿಗೆ ಕಲ್ವೆ ನಮ್ಮಳು ನಮ್ಮೇಕ ಬಗ್ಗೆ ನಮ್ಮೇ ಜಾಗ ಉಳ್ಳುಂದೆ ಅವು ಅಲ್ಲ ರೈಂದ್ರನ ಜಾಗ ಊರಿಯರ ಉಕ್ಕೋಡು ತಾನೆ ನೀವು ನಮ್ಮ ಸೇಡಿ ಮಾಡಿಕೊಳ್ಳುವ ಸೌಂಡು ಯಾರು ಮಾಡ ಬೀಗ ಮಾಡಿದ ಕೀಸ್ ಕಿರೇ ಕೊಡ್ತಾರೆ ಇನ್ನು ಕೀಸ್ ಇರ್ತದೆ ಪೀಸ್ ಕೊಪ್ಪಳ ಅಂತ ಮರಲ್ಲ ಕೀಸ್ ಕೆಟ್ಟಾಕೆ ನಾನು ಏನು ಅದಕ್ಕೆ ಪೂರ ಕಲಿಯೋದು ಉಲಾನುಡಿ ಅರೆಗೆ ಲೆಪ್ಪುಗೆ ಉಲಾಸ್ತನೆ ಕವ್ಯ ಬುಕ್ಕುದಂಡೆ ಕವ್ಯ ಬುಕ್ಕುದೆ ಹೋಯ್ತಲ ನೋಡಿ ಶ್ರೀಕಂಠ ಲೆಪ್ಪು ಶ್ರೀಕಂಠ ನೋಡಿ ಪದ ಮಾರು ಅದೇ ಕಾದ್ರೆ ಸಣ್ಣ ಓ ಸಂತೆ ನೀನು ಏಪಲತ್ತಲ್ಲಿ ಮೇಡೆ ಮಾಡ್ತೀನಿ ಅಂತ ಮಾರ್ರೆ ಓಲ ನೀನು ನಮ್ಮೇನು ಏರಿ ಅಮ್ಮೇನು ಗುರುಕುಳ ಮಾರೆ ಏನು ನಾವು ಮಾರ್ರೆ ಮಂಡೆ ಚಡುಗು ಲೆಪ್ಪು ಗುರುಗಳೇ ನೀವು ರೆಮಿಸನ್ ಏನು ಕೊಡು ಅಣ್ಣ ಇರೆ ಕೊಂಚ ಪಂಪಿನೆಕ್ಲ ಈ ಮಲ್ಪನೆಕ್ಲ ಸಮ ಇರೆ ಪಂಪಿನೆಕ್ಲ ಮಲ್ಪನೆಕ್ಲ ಸಮ ಈ ಬಟ್ಟೆ ನೋಡ್ತವೆ ಬೆಕ್ಕೆ ನಾಯ್ಕಲ ಓ ಚಳಿ ಅಂತ ಸೈಕಿನ ಚಳಿ ಇತ್ತೆ ಚಳಿ ಕವಾಕ್ಲ ಮಗ ನೀವು ರೆಡ್ ರೆಡ್ ಅಂತ ಮಾಡುವ ನಾನು ಒಕರ ಉಂಟೆ ಆಗುತ್ತೋ ಅವಚ್ಚಿನ ನಂದೆ ಸೈಯಾಡಿ ಇದೆ ಈ ಪೊಕ್ಕುದೆ ಇಲ್ಲ ತದಮೆ ಕಲುವೆ ಓಡಿಗು ಎಂಗಲ ಸೆಲೂನುಗೆ ಕಂಗ್ರಾಚುಲೇಷನ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಡೆ ಕಬಡ್ಡಿ ಬಿದ್ದಾನೆ ಕಲ್ವೆ ಹೋಗಿದೆ ಐಕೆ ಇದಪ್ಲೇ ಇಂದ ಮಂತ ಶಕ್ತಿ ಬಾರಿ ಮಕ್ಕಳು ಹೇಗೆ ಯಾತಾನೆ ಕಲ್ವೆ ಗಿಡಬಲ ಆಗದಿದ್ದೇನೆ ಎಂಗ್ಲ ಬೋಡಿ ಜಾಪ ಮಾರ ಓ ದೇವರ ಅಂಚನಿಗಳು ಎನ್ನ ನೆಟ್ಟದ ಕಾಣಿಕೊಂಡಿದ್ದು ಇದ ಕಾಣಿಕ ನಿಕ್ಲೆ ಇತ್ತೆ ಬೋಡು ಒಂದರ ಸಾರ ಕೊರ್ಪರ ಕಸ್ಕೊರ್ಪರ ಕಾಸು ರೂಪಾಯಿ ಕೊಡ್ತಿ ನೀವು ಕೊರ್ಪು ಜರ ಗೊತ್ತಿಲ್ಲ 10 ರೂಪಾಯಿ ಚಾಕ್ಲ ಮುರಡಿ ಬಾಕಿಂಡು ಚಾಕಿ ಅವನಿಗೆ ನೆಟ್ಟು 10 ರೂಪಾಯಿ ಬರ್ತದೆ ಕೊರ್ಬರ್ತಾ ಇರುವ ಅವನಿಗೆ ಗಂಟು ಕೊಡ್ಸ್ಬಾರ ಲಕ್ಕ ಖಾಲಿ ಗೊತ್ತಾ ಒಂದು ಜಗತ್ತವ ಅವು ಆಯ್ತು ಐದು ಜಪ್ಪುಡೆ ಮಾಡ ಅವರ ಸೂಡಿನ ಡ್ಯಾನ್ಸ್ ಕ್ಲಾಸ್
ಸ್ಕೀಮ್ ಮತ್ತೆ ನೋಡ್ಬಿಜ ಸ್ಕೀಮ್ ಮತ್ತೆ ಸ್ಕೀಮ್ ಅವತ್ತು ಸ್ಕೀಮ್ ಮೋನೆ ಮುಟ್ಟವನ ಹೆಚ್ಚೆ ಕಡೆ ಕ್ರೀಮ್ಗೆ ಮೋನೆ ಮುಟ್ಟವನ ಅನ್ನ ಗೊತ್ತಾ ಅನ್ನೇ ಅನ್ನಪ್ಪಿ ಅವರೇ ಹೂಬೆ ಹೂಬೆ ಕ್ರೀಮ್ ಕ್ರೀಮ್ ನಾನು ನಿಂತು ಮುಟ್ಟೆ ಬೇಕಾದ್ರೆ ಬಂದಿದ್ದಾರಾ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಮತ್ತೆ ಎಂದ್ರ ಕ್ರೀಮ್ ಇದ್ದ ಅನ್ನ ಏನ್ ಮುಟ್ಟವ ಇದೇ ಮುಟ್ಟ ಹೊಂಡು ಹೂ ಕ್ರೀಮ್ ಮುಟ್ಟೆ ಯಾವರೆ ಅಲ್ಲ ಓ ಅಲ್ಲೇ ಕಾಲ್ಗೆಟ್ ಮುಟ್ಟಾರ ಉರಿ ಅಂದ ಸೈಪ್ನ ಹಲೋ ಹಲೋ ಕಾಲ್ಗೆಟ್ಗೆ ಮಿಸ್ಟರ್ ಓ ಅವೇಂಗಲ್ಲ ಟೇಬಲ್ ಕಾಸು ಕೊಡ್ಬೇಕು ಏತ್ರ ಬೈ ನೆಕ್ಸ್ಟ್ ಟೈಮ್ ಒಂದು ನಾನು ಇಂತಿನ ಬೇರೆ ಗಂಟವ ಅವ ಎತ್ತಿನ ಸಾಮಾನು ಕೊಡಂಗ ಮಾನವರಿ ನಾನು ಕೊಂಟು ಒಳ್ಳೆ ಅವತ್ತ ಯಾವರ ಆಯ್ಕ ಸ್ವಲ್ಪ ಹೋದು ಚಿಕನ್ ಹಾಕ್ತೀನಿ ಇದಾನ ಕೊಕ್ಕುದಿಂದಾನೆ ಬೈದಿಂದಾನೆ ನಾನು ಬೋಲ್ತಾ ಇದ್ದೇನೆ ಬೋಲ್ತಾ ಇದ್ದೇನೆ ಬೋಲ್ದೆ ಪುಂಡು ಬೋಲ್ತಾ ಹಾವ ಮಾಡ ಎಕ್ಸ್ಕ್ಯೂಸ್ ಮೀ ಇತ್ತಿನ ಬನ್ನಿ ಈ ಗುರುಗೆ ಗುರುಕುಲ ಸಾರಿ ಎಲ್ಲ ಏರ್ ಬೈದಿಂಗೆ ಇತ್ತ ಬಾಣಿ ಬೈದಿಂಗ ಬಲ ಬೈದಾನೆ ಪಕ್ಕ ನೀ ಅಮ್ಮಲ್ಲಿ ಅಮ್ಮ ಬೈ ಅಮ್ಮ ಬೈ ಅಮ್ಮ ಬಾಯರಮ್ಮ ಅದಬ್ಬೆ ಎತ್ತಿನಬ್ಬೆ ಬಾಬಿಡಿ ಬಾತ್ತಿ ಅದಬ್ಬೆ ಅತ್ತೆ ಅಮ್ಮ ಪೋಯರ್ ಮಾರೆ ಯಾವರ ಅಮ್ಮ ಪೋಯರ್ಗೆ ಬಾತ್ಯಮ್ಮ ಪೋಯರ್ ಉಲಿಪುಬ್ಬೆ ಸೀದಾ ಸೀದಾ ಬಾಬಿಡಿ ಅದಬ್ಬೆ ಅಯ್ಯೋ ಮುರಾರಿ ಬಾತ್ತಕ ಮಾರಿ ಕೊರ್ಲಿಕ್ಕೆ ಇರಲ್ಲ ಬುರ್ಕೆನ ಅದು ಪೋಯರಬ್ಬೆ ಅವರ ಪೋಯರ್ ಇದು ಬಾಸಿದ್ದಬ್ಬೆ ಸಿಗಂಡರ ಇರು ಒಂದು ಕುಂಟು ಮಾತಾಡಬೇಕು ಯಾರು ಊದು ಬತ್ತೆ ಅಂತ ತೀರ್ ಕುಂಟು ಬತ್ತೆ ಕುಂಟು ಜಾಸ್ತಿ ಅಂತ ರೇಟ್ ಎಂಗುನು ಊದು ಬತ್ತೆ ಬತ್ತೆ ಕಮ್ಮಿ ಆಗ್ಲಿ ಆ ಭಾಗ್ಯಕ್ಕೆ ನಾನು ನಮ್ಮ ಏ ರಮೇಶ ಕಾಸು ಎತ್ತಿದ್ದ ಬಾಡಿಗೆ ಕೊಡ್ರೆ ಬಾಡಿಗೆ ಕೊಡ್ರೆ ಕಾಸು ಕೊಯ್ದು ಅಮ್ಮ ಕೊಯ್ದು ಏಪ್ಪ ಎಷ್ಟು ಗಂಟೆ ತಿಂತೆ ಯಾಕಂದ್ರೆ ಬತ್ತಂಜಾರೆ ಅಯ್ಯೋ ಕೊಚ್ಚಿ ಕೊಚ್ಚಿ ಲೆಕ್ಕಲಾಗಿತ್ತು ನಮಗೆ ಅಂತಂದ್ರೆ ತುಂಬಾ ಬಾಡಿಗೆ ಕೊಡ್ರೆ ಕಾಸು ದಿಕ್ಕಿತ್ತು ಸರಿ ಮಾತು ಬಾಡಿಗೆ ಕೊಡ್ರೆ ಕಾಸು ಬಾಡಿಗೆ ಕೊಡ್ರೆ ಭಾಗ್ಯಮ್ಮ ಬರೋಂತಿರುತ್ತ ಬಾಡಿಗೆ ಕೊಡ್ರೆ ಅಮ್ಮ ಆಜಿ ಸಾರ ಗೊತ್ತಾಯಿರ ಏನು ಅಮ್ಮ ಗೊತ್ತ ಅಂದಾನೆ ಮಾರಣ ಗೊತ್ತಾದೆ ಆ ಬಾಮೆ ಹೋಯ್ನತ್ತ ಹೋಯ್ತು ನಾನು ನೆಟ್ಟು ನೈಟ್ 10 ಹೋಯ್ ಮುನ್ನಕ್ಕ ಈ ನನ್ನ ಸಾವು ಯಾರು ಸೈಟಿಗೆ ಬಂದೆ ಬಿಳಿಬಿಡು ಮಾರೆ ನನ್ನ ಬಾಡಿಗೆ ಗುರುಚಿ ಯಾವರ್ರೆ ಮಗ ಈ ನಾಯಿ ಬೈತಿ ಓ ಅಮ್ಮ ಹೋಯ್ರು ಮಗ ನನ್ನ ತಾಯಿ ಬಾಡಿಗೆ ಯಾವನ್ನಿ ಅಮ್ಮ ಮಾಕೆ ಪಿದಾನ ಹೊತ್ತು ಇದೆ ಬೈತೆ ಊರು ಓ ಯಾವರ ಅಂದ ಬಪ್ಪೆ ಬರ್ಬೇಕು ಓಲಿರುತ್ತೆ ಆರು ಅಲ್ಪ ಬತ್ತೆ ಆರು ನಾಡದ್ ನಾವು ಬಚ್ಚು ನಂಚಾರ ಅಲ್ಪ ಅಂಗಡ್ದ ಕುಂತೊಂದು ದಮ್ಮ ಹೋಯ್ತು ಬೇಗ ಅಂಡ ಬಚ್ಚು ನಂದ ಆಗ್ಲ ಬಚ್ಚು ನಂದ ಹೀಗೆ ರೆಪ್ಪುಡು ಅದೇ ರಾಜನ ದಮ್ಮಿಗೆ ದಮ್ಮು ಯಾರು ದಮ್ಮು ಇದ್ರೆ ದಮ್ಮು ಅವತ್ತು ಅವು ಇಂಚ ಇಂಚ ಇಪ್ಪೇರು ದಮ್ಮು ಇಪ್ಪುನ ದಮ್ಮು ದಮ್ಮು ಅವು ಇಂಚ ನುಳ್ಳೆ ಓ ಬಿಯ ಹಂಗ ನಾನು ಇಂಚ ನುಳ್ಳೆ ಕೋಲಂ ಕೋಲಂಕು ಲೆಪ್ಪರೇನು ಬರವನು ಬಾಡಿಗೆ ಕಾಸು ಎತ್ತಿದ ಜನ ಬೇ ಕಾಸು ಜತಬೆ ನೋಬಲ್ ಕೊರೋನಾ ವೈರಸ್ ಹರಡುವುದನ್ನು ತಡೆಗಟ್ಟಬಹುದಾಗಿದೆ. ಕೈಗಳನ್ನು ಆಗಾಗ ಸಾಬೂನು ಹಚ್ಚಿ ತೊಳೆಯುತ್ತೀರಿ. ಜ್ವರ ಅಥವಾ ಉಸಿರಾಟದ ತೊಂದರೆ ಆಗುತ್ತಿದೆ. ದೂರದಲ್ಲಿರಿ. ಅಗತ್ಯವಿದ್ದರೆ ಸಮೀಪದ ಆರೋಗ್ಯ ಕೇಂದ್ರಕ್ಕೆ ಹೋಗಿ ಹಲೋ दानी मोली इरा काट फुल दे रही है बरोड़ी इरा बात बोला नहीं दम उठ गया पापा अरे ये तो बस काट नहीं हां माला ये तो पूछ अरे अब दे इधर आ ना पूछ ओले इधर वाला इधर मन्ने वाले के माता तन इधर में बाकी साथ के ना बारी बार बगड़ी ना दम मारी ठीक है पूरा इतना जना बदरता आइना ले वाला एक बन करती अब कतलांडी
ನಿನ್ನ ಬುಧದ ಬಂದು ಕೇಳಿ ಅನ್ನೆ ಏಯ್ ನಿನ್ನ ಬುಧದ ಬಂದು ಕೇಳಿ ಅದೇ ಅನ್ನೆ ಅನ್ನಪ್ಪೆ ಓ ನಾನು ಬುಧದ ಅನ್ನಪ್ಪೆ ಈ ಮೆಕ್ಕೆನ ಕಕ್ಕೆ ನಮಸ್ತೆ ಸಮಂದ ತಾನಿ ಸೆಲೂನ್ದ ದನಿ ಇತ್ತು ಈ ಅದ ಇಡಬಾರ ನಿಂಗೆ ನಿಂದನೆ ಮಾತಾಡಿತ್ತು ಎಟ್ಟಿಚ್ಚಿ ಬಾಡಿಗೆ ಎಲ್ಲ ದೂರನೇ ಕೊಂಡಿರುವ ಸೆಲೂನ್ದ ಬಾಡಿ ಬರಂದೆ ಏ ತಿಂಗಳು ಅಂದ ಗೊತ್ತಾಗ ನಿಕ್ಕಿ ಬಾಡಿಕೆಯಿಂದ ಇನ್ನು ಕೊಟ್ಟ ಎಲ್ಲೇ ಕೊಟ್ಟು ನಮಗೆ ತಾನಿ ಕೊಡ್ತೇನೆ ಬಿಕ್ಕಿ ಬಿಕ್ಕಿಡ ಮರು ಮಚ್ಚಿ ಬಾಡಿಗೆ ಪ್ರಮೋಟ್ ಕರಡು ಗೊತ್ತಾಗತ್ತ ಶೇಷು ಆ ಪೊಂಜನ ಬಾಡಿ ದಿಕ್ಕಿಡ ಅಲ್ಲ ಪೊಂಜ ಏನ್ದಾನೆ ಪೊಂಜಲ್ಲ ಕಾಣ್ಕೊಂಡು ಪೊಂಜೋಲಗ ಮಲ್ಪೊಡಿತ್ತೆ ದೇವನೇ ಒಂಜಿ ಆಂಜೋಲಿ ಕೆಲವೊಂದು ಆಂಜೋಗ್ಲಿಗೆ ಒಂದು ವೀಕ್ನೆಸ್ ಉಂಟು ನಮಗೆ ಪೊಣ್ಣುಲೆ ತೂಣದ ಅಡೇನೆ ಐಸಿದ ಆಂಜೋಲಿಂದ ಕಳವನ್ನು ತುಳದಲ್ಲ ಏರಿಯಾವು ನೈಂಟಿ ಮಾಡಿದಿನ ಅವ ಮುಟ್ಟ ಜೋಂತಿಸಿ ಅಂಜಲಿ ಅಂಜು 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 ಮಾರೆ ಅಂಜು ಮಾರೆ તમે એ ಅಂಜು ನೀ ಬೆದಬಿನ ಬೇ ಅಂಜು ಅವೇ ನಿಂಚೆ ಏಪಲ ಏ ಗಾಡಿ ಕೊಂಡು ಎತ್ತಿಗಳಾಡಿ ಗಾಡಿ ಕೊಂಡು ಎತ್ತಿಗಳಾಡು ಎತ್ತಗ ಆಜ್ ನಮ್ಮ ನೀವು ಮೂತಿ ನಿಮ್ಮ ಕಾಕದ ಸಿಪ್ಪರಿ ಒಟ್ಟಿಗೆ ಡೆಲಿವರಿ ಮಾಡ್ಕೋ ಬಾಡಿಗೆ ಕೇಂಡ ಇನಿ ಕೊರ್ಪೆ ಎಲ್ಲ ಕೊರ್ಪೆ ಬಂದು ಅಮ್ಮಗೆ ಮಂಗೆ ಮಾಡ್ಕೊಳ್ತಾರೆ ಗೊತ್ತಾಗಲಿಕ್ಕೆ ಯಾನೆ ಅಂಚ ಹತ್ತು ಬಾಡಿಗೆ ಒಂದೇ ದಾರಿ ಕ್ರಮೋಟ್ ಕೊರಡು ಗೊತ್ತಾಗದ ಆ ಬಾವು ಸರಿ ನಮ್ಮ ಬೆಂಕಿ ತಾನೇ ಬೇರೆ ಚೆಕ್ಕ ಬನ್ನಿ ಅತ್ತ ಮಕ್ಕ ಶೇಷ ಟ್ರೈ ಮಾಡು ಬೇಗ ಲೆಕ್ಕ ಬೇಕರ್ಲೇರು ಈ ಇಲ್ಲ ಅಪ್ಪನ ಮಾಕಿಲ್ಲ ಅಪ್ಪಲ ಸುಲತನಕ್ಕ ಓ ಸುಲತನಕ್ಕ ಬಾಡಿ ಕೇಳಿ ಇರು ಬಾಡಿ ತುಂಬಿದೆ ಒಪ್ಪ ಎಲ್ಲ ಡಿಚ್ಚೇರು ಆ ಬತ್ತಿ ಬೊಕ್ಕ ಕೊಟ್ಟು ಆಪುಜಿ ಆಪುಜಿ ಇತ್ತ ಬಂದ್ಬೇಡ ಆಪುಜಿ ಎಲ್ಲ ಮರತ್ತಮ್ಮೆ ಪೂರ ಮರತ್ತಮ್ಮೆ ಯಾರಂడి ಆಪುಜಿ ಬಂದ್ಬೇ ಆಪುಜಿ ಆಪುಜಿ ನೇ ನಾನಿ ಆಪುಜಿ ಅಲ್ಲೇ ಇನಿ ಅವ್ರು ಅಲ್ಲೇ ಆಪುಜಿ ಅಲ್ಲೇ ಯಾಕೆ ಕೋಟ್ಟು ಮಾರಾಟ ಬರ್ತದೆ ಏನಾದ್ರು ಒಂದು ಬಂದಿಂದ ಇತ್ತೆ ಆಪುಜಿ ಬರ್ತೀರ ಎಲ್ಲ 11 ಗಂಟೆ ಬರ್ಬೇಕು ಕಾಂಡ ಬೇಗ 2 ಗಂಟೆಗೆ ಬಾಡಿ ರೆಡಿ ಇಪ್ಪಡು ನಿಕ್ಲ ಇಲ್ಲ ಗೊತ್ತಾಡದೆ ನೀವು ವಿಕಿ ಮೇರೆ ದರಿ ಸಾರಿ ಸಾರಿ ಬರ್ತೀನಿ ಇದು ಪಿಡೆ ಪೋತಿನಕ್ಲ ಪುರಿಚ್ಚಿ ನಿಕ್ಕದಾಗಿದೆ ನಂತರ ನಾನಿ ನಂಗೆ ನನ್ನ ಬೇಂತ ಬಾಡಿಗೆ ತೆತ್ತೊಂಡು ಪೋಯ ಅನ್ಕೊಂಡ ಎಲ್ಲವರಿಗೆ ಬೇಜಾರಲ್ಲ ಬೇಜಾರಿ ನೀವು ರಮೇಶ್ ಬೇಜಾರಾಗ್ಬಿಟ್ಟ ಹೆಂಗಿದೆ ಓದ ಈ ಕೊಂಚ ಇದೇ ಬೇಜಾರ ಏನು ಮಾರೆ ಕೊಂಚವು ಇದು ಬೇಜಾರ ಯಾನೇ ಬಾಡಿಗೆ ಆಗ್ಬಿಟ್ಟಿಗೆ ಕನೆಕ್ಷನ್ ಮುಂದ್ಕೊಡ್ತದೆ ನಾನು ಯಾನ್ ತುಂಬಿಕೊಂಡು ಇರ್ಬಲ್ಲ ಅವೇ ಪಾಪ್ಯಾನ್ ನಮ್ಮ ಪಾಪ್ಯಾನ್ ಇಲ್ಲೇ ಬಂದು ಮಾತ್ರ ಮಗಲ ಅಸೌಖ್ಯ ಬಾಡಿಗೆ ಅವು ಮಾಡಿ ಏತ್ ಬಂದ್ಬಿಟ್ಟು ಬಾಡಿಗೆ ಏತ್ ಆಡಿಗೆ ಹೆಂಗಲ್ಲ ನಾವು ಅಲ್ಲಿ ಬರ್ತ ಬಂದ್ರಿ ರಮೇಶ ಆಯ್ತಾ ನಿಡಬೇಕಿನಿ ನಮ್ಮ ಗೊತ್ತಾಗ ಬಾಗಿತ್ತಲ್ಲ ಮಗೆ ಮತ್ತೆ ಬೈದಿ ಬಾಗಿಕರ ಮಗನಾ ಇದೇ ಗೊತ್ತಾಯ್ತಾ
ದೇವರೇ ಇದೇ ಕಾಪಾಡಪ್ಪ ಎಂದು ಬಾಳೆ ಬೇಡಪ್ಪ. ನಿನ್ನ ಮಗಲ್ದಾದ ಆಲೋಚನೆ ಜಾನು ನಾದ ಬಲ್ಲ ಕಾಲೇಜ್ ಪಪ್ಪ ಪಪ್ಪ ಇನಿ ದಾದನ ವಿಶೇಷ ಉಂಟತೆ ವಿಶೇಷ ಹಾ ಗೊತ್ತಾನ ದಾದು ಪಪ್ಪ ದಾದಂದು ಕನ್ನಡ ಮಲ್ಲೆ ಪಪ್ಪ ಪ್ಲೀಸ್ ಕನ್ನಡೇನಾ ಪ್ಲೀಸ್ ಪಪ್ಪ ಪನ್ಪೆ ದಾವೆ ಪನ್ಪೆ ಪನ್ನೆ ಪಪ್ಪ ಪ್ಲೀಸ್ ಇನ್ನೇನು ಬರ್ತಜಿ दा मग नीक मंडल तुला ये पल पर्पिने इनी पर्तजी नाते पर्पे ನನ್ನ ಕೈಗೆ ಕಾಸಿದ್ಯ ನಿನ್ನ ಅಪ್ಪೆ ಕಾಸಿಲ್ಲ ಬರ್ಪುಜ ಪಪ್ಪ ಏಕ್ ಪರ್ಪನ ಕೊಡ್ತು ಬೇ ತಾದ ಗೊತ್ತುಂಟು ಈ ಮಂಡೆ ಜಾನ್ ಕೊಚ್ಚಿ ನಿರಡ ಕಾಸ್ನೇನು ಎರಡಲೇನ ಫ್ರೆಂಡ್ಸ್ ನ ಬುದ್ಧಿ ಕೇಳಿ ಹೋದು ಕೇಂದ್ರ ಪರ್ಪೆ ಈದಾನ ಮಟ್ಟೆ വെച്ച് ಮಲ್ಕೊಚ್ಚಿ ಮೇಡಮ್ ಬರ್ತೇನೆ ಏನು ಬರಕಿದಡಿ ಹೋಟ್ಲಜ್ಜಿ ಕೊಂಚೂರು ಬೇಲೆನ್ ಅತಿ ಇನಿ ದಾದ ಬೇಲೆ ತಿಂಗಳ ಮಾಡ್ಕೊಚ್ಚಿ ಇನಿ ಎಲ್ಲಡೆ ಇಟ್ಕೊಂಡೆ ಇಲ್ಲಡೆ ಹೌದಾನೆ ನಿನ್ನದಲ್ಲ ಗಮ್ಮತ್ತು ಗಮ್ಮತ್ತು ಮತ ಮತ ಸುತ್ತ ಅನಿಗೆ ನೀನು ಓಡೆಲ್ಲ ಹೋಗಿ ಎಲ್ಲಡೆ ಇಟ್ಕೊಂಡೆ ಓ ಅಂಚಾಬ ಎಂಗೊಂಚೂರು ಅರ್ಜೆಂಟ್ ಬೇಲೆನ್ ನಾನು ಹೋದು ಮುಗಿತು ಅಂತರ್ಪೆ ಅವು ಗಮ್ಮತ್ತದನ್ನೆಲ್ಲ ಬೊಕ್ಕ ತುಕ್ಕ ಅದೇ ಇನಿ ಒಂಜಿ ಇಂದೆ ಬಾಲ್ಯದಾನಪ್ಪ ಈ ಬೇಜಾರಿಲ್ಲಲು ಕೆಲವು ಜೋಕ್ಲೆಗೂ ಅಪ್ಪ ಪಂಡ ಮಸ್ತ್ ಮೋಕೆಗೆ ಆಡಲ್ಲನ ಕೆಲವರಿಗೂ ಅಮ್ಮೆರಡನೇ ಮೋಕೆಗೆ ಏಡ ಬಂತು ನೀರು ಜಾನು ಅವೇನ ನಾಟಕದ ಡೈಲಾಗ್ ಮಗ ಇನ್ನ ನಾಟಕದ ಡೈಲಾಗ್ ಮಾತ ನಾಟಕದ ಅಲ್ಪನ ದೀಲೆ ಇನಿ ಎನ್ನ ಬಾಲೆ ಕೋಪ ಮಾಡ್ತಾರೆ ಬರಲಿ ಖುಷಿ ಖುಷಿ ಕೊಡು ದಾಯಪಂಡ ಎನ್ನ ಬಾಲ್ಯದ ಪುಟ್ಟು ಪರ್ವ ವಿಷಯ ಹೆಸರುಬೇಡ ಪುಟ್ಟ ದಯಂತ ಆಶ್ಚರ್ಯ ಇಟ್ಕೊಂಡಿಲ್ಲ ಓ ಈ ನಾಟಕದ ಪುಂಜಗೂ ತನ್ನ ಮಗನ ಪರ್ಬ ಎಂಚ ಪುಟ್ಟು ಪರ್ಬ ಎಂಚ ನೆನಪುಂಡ ಪೆದ್ದಿನಪ್ಪೆಗೂ ತನ್ನ ಜೋಕಿನ ಪುಟ್ಟು ಪರ್ಬ ಏಪಲ ನೆನಪುಟ್ಕೊಂಡು ಮೋಕಿಡಿ ಅಮ್ಮನೊಂಜಿ ಎಲ್ಲಿಯಾಗಿತ್ತು ಅವತ್ತಂದ್ರೆ ತಿನಿಯನ್ನ ಬರ್ತ್ಡೇ ಜಾನು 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 ವಿಕಿ ಏನು ಮಾಡು ഞാൻ പറഞ്ഞ വിളിക്കണ്ട ಅದು ಸತ್ತು ವಿಕಿ ಇಲ್ಲ ತುಂಡ ಪ್ರಾಬ್ಲಮ್ ಆಗ್ತದೆ ಅರೆ ഞാൻ ಬಾಡಿಗೆ ಸರಿ ಸರಿ ವಿಶ್ವ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದಿ ಡೇ ಥ್ಯಾಂಕ್ ಯು ಸೋ ಮಚ್ ಖಾಲಿ ಥ್ಯಾಂಕ್ ಯು ಅದೆಲ್ಲ ಸ್ವೀಟ್ ಅಲ್ಲಿ ಬರ್ತಾನೆ ಕಂತೆ ನೀ ಗೊತ್ತಾರಲ್ಲ ಏಳಜ್ಜಿ ಎನ್ನಾಲತ್ತ ವಿಷಯನೇ ನೀನೇ ಬಂದ್ಕೊಂಡೆ ಜನ ಎಂಕಿರಡೊಂದು ವಿಷಯ ಬಂದಿತ್ತು ಅಂಡ ಎಂಚ ಪಣ ಬಂದ ಗೊತ್ತಾಗ ತಾದೆ ವಿಕಿ ಜನ ಎಂಕ್ ಈರ್ಪಣ್ಣ ಮಸ್ತ್ ಇಷ್ಟ ಇದೆಂಗೆ ಜನ ಪಟ್ಟಿಷ್ಟ
ಇದು ಅಜ್ಜಾಡವಲ್ಲ ಯಾರೇ ಹೋಗಲ್ಲ ಅಂತೀವಿ ಅಲ್ಲ ನಮ್ಮ ದಾನಿ ಏನು ನಾನು ಚಾವು ಮಾನಸಿಕ ಬಾಡಿಗೆ ಕಮ್ಮಿ ಅಂತ ದಾದ ನಾನು ಮಂದಾರ 14 ಏನು ಲೇಪಿ ಫುಲ್ಲು ಮಾರಾಯ ಈತನ ದಾಯ್ ಸಿಕ್ ಸಿಕ್ ಎಕ್ಕ ಕೊಂಜೋ ಏಬಿ ಏನು ಸಿಕ್ಕಂತೆ ಆಂಜೋ ಆಂಜೋ ಇದು 1 ನಿಮಿಷ ಸಿಕ್ಕಂತಾರೆ ಓ ಸಿಕ್ಕಂತಾರೆ ಒಳ್ಳೆ ಅಮ್ಮೇನೆ ಏನು ಮಾರೆ ಗುರುಗಳು ಮಾರೆ ಲೆಪ್ಪು ಗುರುಗಳೇ ಯಾರೇ ಹೋರಾಟಲಿ ಯಾರೇ ಕೂಗಾಡಲಿ ನಮ್ಮ ಬೇರಕ್ಕೇನು ಮಂಡಲ ಚೆಲ್ಲ ಕಟ್ಬನ್ ನಿನ್ನ ಗುರುಕುಲದಾಳ ಕಲ್ತಿದ್ದೀರ ಮಂತ್ರದಾಳ ಕಲ್ತಿದ್ದೀರ ಯಾರು ಬರ್ತೇನೆ ಅಂತ ಅವೇ ಮಾರ್ಯಾರೆ ನಿಗ್ರೆ ಜೀವ ಅವ್ರ ಖಾಲಿ ಬರ್ತೇನೆ ಕುಲೆಂಟ ಬಾತೀರಿ ನೀನೇನು ಮಡಕುದಿಲ್ಲ ಹಲೋ ಬಾಡಿ ಕೊಡ್ತಾ ಎಂಚ ಒಬ್ಬಡಿಗೆಲ್ಲ ಹೊಡ್ಚಿ ಬಲ್ತಂದು ಹೋಯಿ ಯಾವರೇ ಬಲ್ತಂದು ಹೋಯಿ ನೀ ಗೊತ್ತಾಡಿ ಇದು ಕ್ಲೀನ್ ಲವ್ ಅಮ್ಮ ಒಜಿಂಚ ಬಾಡಿಗೆ ಹೆಚ್ಚಪ್ಪಲ್ಲಿ ಬಲ್ತಂದು ಹೋಯಿ ಯಾನಂಜಿ ಕೇಳಿದೆ ನಮ್ಮ ಮದಿಮೆ ಅಕ್ಕ ಅಂಡ ಎಲ್ಲೊಂಜಿ ರಿಕ್ವೆಸ್ಟ್ ಅವೆ ಕಂಪ್ಲೀಟ್ ಮಾಡ್ತಾರೆ ಎಂಕ್ಲಬ್ಬ ಒಟ್ಟಳದ ಆಮೆಟ್ಟು ಜ್ಯೋತಿಷ್ಯ ಈ ಕಂಟಿ ಅನ್ನ ಬಾಡಿಗೆ ಪ್ರದೇಶ ನೋಡ್ತಾರೆ ಏನು ಆಟ ಲವ್ ಲವ್ ಫುಲ್ ಲವ್ ಇಷ್ಟ ಒಟ್ಟುವರೆಗೆ ಒಟ್ಟುವರೆ ಬಾಡಿ ಬಾಡಿ ಒಟ್ಟಲಾಗ ಮಾಡ್ತೀವಿ ಈ ರೇಂಜ್ ಮಾಡಿ ಜ್ಯೋತಿಷ್ಯ ಬಾಡಿಗೆ ಇದೇ ಅನ್ನ ಜ್ಯೋತಿಷ್ಯಾಲಯ ಮುಟ್ಲಿ ಎನ್ನಾಂಟಿ ಸೇರು ಅಕ್ಲೆ ಬಾಡಿ ಒಂಜಿ ಬೊಚ್ಚ ಬೊಚ್ಚಿ ಬಜಿ ದೆದ್ದು ಬಾಡಿ ಕೊರೋಡಿ ಇತ್ತಿನೆಟ್ಟ ಸರಿ ಪಾತಿರ್ನಿ ಆ ಜನ ದೂವಿ ಹಚ್ಚಿ ದಿತ್ತು ಬಾಡಿ ಇತ್ತಲೇ ಲೌಟ ಮೂಡುರುಲೆ ಮಾ ಲೌಟ ಮೂಡುರುಲೆ ಬಾತಿ ಬಾತಿ ಇತ್ತಲೇ ಮದ್ಮೆ ಅದು ಒಡೆದು ಅದು ಸುರು ಮದ್ಮೆ ಆಕರ್ ಆತ ತೊಂದರೆಗೆ ನಾವು ನಮ್ಮ ಅನಿಮೊಂದು ರಾಷ್ಟ್ರೀಯ ನಮ್ಮ ಶುರು ಖಾಲಿ ಓ ನಿಬೆ ನಾನು ಶುರು ಅದಕ್ಕೆ ಪಾಕಿಸ್ತಾನ ತಪ್ಪು ಹೇಗೆ ನಾನು ಪುರತ್ ಕೆರಡೆ ಓಕೆ ಚಿನ್ನಯ ಅನಿಮೊಂದು ಕಾಶ್ಮೀರ ಬರ್ಲೆ ಭಾಷೆಜ್ಜ ಇಲ್ಲೇ ಇಚ್ಚಲ ಡ್ರೀಮ್ ಓಡಿ ಹೋಯಿ ಅನಿಮೊಂದು ಬಂದ ಒಂಚೂರು ಎಲ್ಲ ಟಿವಿ ಬಂದ ನೀವು ಅಡಿಮೂರು ಗೋಡೆ ಹೋಗಿ ಸರಿ ಪಾಸ ಬರ್ಲಿ ಒಂದು ಸುತ್ತು ಅವನ ಟಿವಿ ಇತ್ತ ಕಾವಿಲ್ಲ ಟಿವಿಯವು ಗೊತ್ತಾಗತ್ತಾ ಬಾರಿ ಮೈ ಮೇದವು ಹಾ ಅಲ್ಲಿ ಪೂರ ಎಂಟು ಓಡೆ ಫ್ಲೋರ್ ಬಂದು ವಿಡಿಯೋ ಕೊಡ್ರಿ ಪಾಸ್ವರ್ಡ್ ಉಂಟು ತಂಗನ್ That's got to be out and given. ಹೆಚ್ಚಿನ ಮ್ಯಾಚ್ ಅಮ್ಮರ್ರೆ ಶೇ ಮ್ಯಾಚ್ ಹತ್ತು ಅವು ಟಿವಿಯವು ಬೇತೆವು ಅವೆಂತ ಮೈ ಮೇದ ಪಾಸ್ವರ್ಡ್ ಓಪನ್ ಆಗ್ಬಿಟ್ಟಿಯಾ ಶೇ ಶೇ ಹಿಂಗಿನ ಶೇ ಓಪನ್ ಆಗಿ ಓಪನ್ ಅಂತು ಓಪನ್ ಆಗುಜಿ ತುಳಿ ತುಳಿ ತರ ಕಾರ್ಮ ಇರ್ನ ಸರ್ ಪಾಸ್ವರ್ಡ್ ಅಂತಾನೆ ಓಕೆ 5 6 7 2 ಅಲ್ಲೇ ಓಪನ್ ಆಗಿ ನೀವು ಯಾವರ್ರೆ ಇಲ್ಲೇ ಗೊತ್ತಿದ್ಯಾ ತಾನೆ ವಿಷಯ ಗೊತ್ತಿದ್ಯಾ ಈ ರೂಪನ್ನ ಬಗ್ಗೆ ಆಯ್ನ ಲಾಗ ಹುಡುಗಿ ಎಂದು ತಪ್ಪು ನೀ ಓ ಯಾವರೆ ಗೊಪ್ಪಲದ ಇವು ಗೊಪ್ಪರ ಮನಿದು ಯಾ ಪಿಚ್ಚರ್ ಬೈನಿ ಓ ಯಾವರೆ ಆಯ್ತು ಮೈ ಮೇಲೆ ಗುರು ಉಣ್ಣು ಆಯ್ತು ಪೂರ ತೂತ ಪೂರ ಮೈ ಮೇಲೆ ತೂತ ಶಾ ತುಯರು ಬಿಡು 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 ಈಗ ಇಂದ ಅರಿವು ಉತ್ತುಂದೆ ಬಂತು ಓಪನ ನಿಕುಲು ಅನಿಮುನುಗು ಓಟಿಗೆ ಪೋಟಿ ಓಟಿಗೆ ನೀವು ಓಟ್ ಮಾಡಿದ್ವಿ ಓಟಿಗೆ ಊಟಿ ಊಟಿ ಅದೇ ಯಾರು ಅವೇ ಮಾಡಿವೆ ಓ
ಕಣ್ಣು ಬಂದಿದೆ ಯಾನ Vicky, she's free. ಗಮ್ಮತ್ತಿತ್ತು ಸ್ವೀಟ್ ಕೊಟ್ಟು ಈಗಿಂದ ಚಟ್ಟ ಮಾಡಿ ಹೊಡ್ತೀವಿ ಎಂತ ಬೆದ ಮುಚ್ಚಿ ಮಾರ ಏನಿನ ಸ್ವೀಟ್ ತಾನೆ ಅವನ ಬರ್ಡೇ. ಬರ್ಡೆ ಬರ್ಡೆ ವಾವ್ ಬರ್ಡೆ ಅರ್ಥ ಆಯ್ತಾ ಸತ್ಯ ಏನು ಗೊತ್ತಾನೆ ಈ ಇಂಗ್ಲಿಷ್ ಈ ಶಾಲೆ ಕೊಡಮ್ಮ ಮೂಜಿನ ಕಲ್ತಿನ ಗೊತ್ತಾಗ ಬರ್ತಾರೆ ಬಂದ ಹುಟ್ಟು ಬರ್ಬೇ ಹುಟ್ಟು ಬರ್ಬೇನಿ ಹುಟ್ಟು ಬರ್ಬ ಇಲ್ಲ ಗೊತ್ತಿಟ್ಟ ಗೊತ್ತಾಗ ನಿಂಗೆ ವಿಶ್ವನ್ ವಿಶ್ವನ್ ಹುಟ್ಟು ಬರ್ಬ Thank you. ಹ್ಯಾಪಿ ಬರ್ತ್ಡೇ ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ ಸಾವನ್ನ ಬರ್ತೀನಿ ಅಂದ್ರೆ ಗೊತ್ತಿದ್ದೇನೆ ಬಂದಂಡೆ ಅವಡಪ್ಪ ವಿಶು ಹ್ಯಾಪಿ ಬರ್ತ್ಡೇ ಕೂಡರ ಪುಟ್ಟದು ಬಲ್ಲ ಇಚ್ಚಿರ ಪೊಂಡು ಪುರ ಬೋಡಿಯಾ ಪೊಂಡು ಪುರ ಬೋಡು ನೀವು ರಾವಲಿ ಬರೋದು ಆರು ತಿಂಡ್ರೆ ಬಲ್ಲಿ ತಾನೆ 6 ತಿಂಗಳು ಅಲೆ ಗುರುಚೇವೆ ಈ ತಿಂಡ್ರೆ ಬಲ್ಲಿ ಈ ಗುರುಚೆ ತುಂಬ ಇರು ಅಂತಂತ ಅಲ್ಲಿ ಇಂಚಿನ ಪುರ ಅದನ್ನು ಪಿದೆ ಪುರ ಔಟ್ಸೈಡ್ ಪುರ ತಿಂಡ್ರೆ ಅವ್ವ ಕಾಲಿ ನೀರು ನೀರು ಕೊಡ್ತೀವಿ ಸ್ವೀಟ್ ನೀರು ಮಾತ್ರ ತಿಂಡ್ರೆ पूरा काली वन को आराम पासे जी निकल अरे निकल पासे जी देखिए पुट्टू पर नेर्रे जी निका अप्पे गुंडा जादो अम्मा ऊपर उड़े दिले बो ले अम्मा टेंशन बोक्कारे निरा अम्मा एन्नी अल्ला क्या ओ क्या वाला मम्मा काली बन्नी नीर सैकल ಮೂಜಿ ಮೂಜಿ ತಿಂದು ಎಂಕಿಜ್ಜಿ ಬಂಡತ್ತ ಅಪ್ಪೆ ಕೊಟ್ಟದೆ ಹೊಗೆಜಿನ ನಿನ್ನ ಬಂದು ಅಪ್ಪೆ ಇಜ್ಜಿ ಚೂರು ಜಾರಡ ಪರ್ಸನಲ್ ಮಾತಾಡಿ ಚೂರು ಉಲೆ ಬೋಲಿ ಓ ಉಲೆ ಬೋಲಿ ಪರ್ಸನಲ್ ಅಲ್ಲೇ ಮತ್ತೆ ನಂಗೆ ಬರಲ್ಲ ಕಮಂಜಿ ಸರ್ ಪರ್ಸನಲ್ ಪರ್ಸ್ನಲ್ ಚೂರು ಎಲ್ಲ ಬೇಕಾಗಿಲ್ಲ ದೇ ಎತ್ತು ಜಾರಡ ಬರ್ತಿರತ್ತ ಯಾನು ಒಂದು ಐಡಿಯಾ ಆಗ್ಬೇಡ ನಮ್ಮದಲ್ಲ ಫಂಕ್ಷನ್ ಇದ್ದಾರೆ ಮಾಡ್ಬೇಡ ನಂದು ಪುಣ್ಯ ಪುಣ್ಯ ಕೋರಿ ಕೋರಿ ಇದು ಕೋರಿ ಬರ್ಬೇಡ ಬೇರೆ ಇದ್ದಾ ಎಂಗುಲ್ ಕೋರಿ ಪುಣ್ಯ ಸರಿ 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 ಬರ್ಪ ಕೊರಿಯನ್ ಬರುತ್ತಾ ಪುಣ್ಯ ಪೇಮೆಂಟ್ ಸರಿಯಾ ಪುಣ್ಯ ಬರುತ್ತಾ ಬರ್ಬೇಕು ಪೂರ ಮೂರ್ದು ಮಾಡ್ತಾಡಿ ಇದು ಪುಂಡಿ ಏತ್ತು ಸೇರ್ ಅರಿಬಾಡಿಯರು ನಾನು ರಡ್ಡು ಸೇರು ರಡ್ಡು ಸೇರು ಸರಿ ಬೇಯಡವಾ ಬೇಯುವುದುಂಡು ಕೋರಿ ಪೂರ ಮೂರ್ದು ಮಾಡ್ತಾ ನೀರ್ನ ಎಂಗಲ ಪುಂಡಿ ಬಂದಿತ್ತು ಇದನ್ನ ಬೇನುಂಡು ಎಂಗಲ ಪೂರ ಮೂರ್ದು ಇದು ಇತ್ತೆ ಕೊತ್ತಿರದಿತ್ತು ಕೊತ್ತಿರದಿತ್ತು ಈಗಲ ಗಂಜದುಂಡ ಬೇನುಂಡ ಉಂಡುಂಡು
ಎದ್ದೆ ಇದು ಪರ್ಸ್ನಲ್ಲ ಅತ್ತೆ ಕಾಲಿ ಬರ್ಪೆ ಬರ್ಪೆಗೆ ಪರ್ಸ್ನಲ್ಲ ಇದು ಬಲವೆ ಬ್ಯಾಗ್ ಇಟ್ಕೊಂಡೆ ಅಂಪಿ ಒಳ್ಳೆ ಈ ಏನಿಗೆ ಯಾನಿ ಯಾನಿ ಏರೆಗೆ ಹಾಕುಜ ಯಾನಿ ಏರೆಗೆ ಹಾಕುಜ ಇನ ಮುಟ್ಟ ಒಂದು ಪೊಣ್ಣನ ಮೇ ಮುಟ್ಲ ಹಾಳು ನೀಗ ಭಾಷೆಗೆ ಇನ ಬರ್ತಿದೆ ಅನ್ನರೆ ಬಲ್ಲಿ ಗೊತ್ತಾಗುತ್ತಾ ಟೆಲಿಫೋನ್ ಕೂಡ ಅಡ್ಡಪ್ಪಾಲಿ ಭಾಷೆಗೆ ಆಯೆ ಆಯೆ ಜನಸರಿಗೆ ಗೊತ್ತಾಗುತ್ತಾ ಎಂಜಿನ ಕೈ ದಸ್ಪೋನು ಕೈ ಎಂಕು ದಸ್ಪೋನು ಕೈ ಅಪ್ಪೆ ಬಂದಿರ ತಾಯ ಜನಸರಿಗೆ ಆಯೆ ಬಜಿ ಬೆಸ್ಟ್ ಜನ ಪಂಡೆ ಡಬ್ಬೆಲ್ಲ ಓ ಪೂಜೆ ಸತ್ಯ ಮಾಡುವ ಕೇಂಡೆ ಮೂಲ ಕೈ ತುಪ್ಪೆ ಶ್ರೀಕಂಠ ಮಸ್ತ್ ವಿಷಯ ಬೆಸ್ಟ್ ಜನ ಮಸ್ತ್ ವಿಷಯ ಖುಷಿ ಆവുണ്ട് ಇರು ಬಾಡಿಗೆ ಬರೋಲ್ಲ ಏನು ಬೇಡ 2,000 ಸಾರಿ ಇರು 2,000 ಬರೋಲ್ಲ ಇರು ಎಂಗುಲ್ಲ 2,000 ನನ್ನ 2,000 ಬಾಡಿಗೆ ಕೊಡ್ತೀನಿ ಎಣ್ಣೆ ಪೂರ ಮೈ ಐತೆ ಬೋರ್ಡ್ ಪೂರ ಮೈ ಮೇವು ನನ್ನ 2,000 ಬಾಡಿಗೆ ಕೊಡ್ತೀನಿ ಅದೇ ಲಾಸ್ ಅತ್ತಿ ನಲ್ಲ ಐತಿ ಲಾಸ್ ಅತ್ತ ನಲ್ಲ ಐತಿ 2,000 ಕೊಡ್ತೀನಿ ಹೋಗ ನನ್ನ 2,000 ಬಾಡಿಗೆ ಕೊಡ್ತೀನಿ ಆ 2,000 ಕೊಡ್ತೀನಿ ನನ್ನ 4,000 ಬಾಡಿಗೆ ಕೊಡು ನಾಟಕದ ಅಲ್ವಲ್ಲ ಅದು ಸೈದಿಜಿಯ ಜೂಡವಿಲ್ಲ ಬೆಳಗ್ಗೆ ಒಂದು ಆಕ್ಸಿಡೆಂಟ್ ಅಲ್ಲದೆ ಬರ್ತೀನಿ ರೋಜ ಬ್ಯಾಂಡೇಜ್ ಅಲ್ಲ ಫೋನ್ ಬರ್ತೀನಿ ತೋಲ ಯಾರು ನಾನು ಹಲೋ ಓಲ್ಲರಿ ಮೇಡಮ್ ನಾಟಕ ಶುರುವಾರೆ ನನ್ನ 10 ನಿಮಿಷ ನೀನು ನನ್ನ ಬೈಚರತೆ ತುಲೆ ಈ 10 ಜನ ಮುಂದೆ ನಾಟಕದ ಮರ್ಯಾದೆ ಹೋಗ್ತು ಇಂದೇ ಹಿರೇಗೋಸ್ಕರ ಕಾತೊಂದಿಲ್ಲ ಬೇಗ ಬೆಲೆ
ಎನ್ನ ಸೈಯೊಂದುಲ್ಲ ನಿಕ್ ನಿನ್ನ ನಾಟಕನೇ ಮುಖ್ಯ ಅಲ್ಲ ಇದಕ್ಕೆ ಒಂದ್ರೆ ಜಾರು ನಾನು ಅಂಡ ಇಂಕ್ಲಿನ ನಾಟಕಕ್ಕೋಸ್ಕರ ರಟ್ಟು ಸಾರ ಜನ ಕಾತು ನಿಂತ್ಕೊಂಡು ನನ್ನತ್ರ ಅಲ್ಲಿಗೂ ಮನೆಗೆ ಹೋರ ಬರೆಯತ್ತೆ ಏಕಿತೆ ಪಾತ್ರದ ಕುಸತಿಜ್ಜಿ ಬಾಲೆ ಕೊಂಚ ಜಾಗ್ರತೆ ನಾನು ಬರ್ತೇವೆ ಅಲ್ಲ ಇದೆಲ್ಲ ಮಂಡಿ ವೆಚ್ಚ ಅದು ಟಯರ್ಡ್ ಆಗಿದೆ ಒಂಚೂರು ರೆಸ್ಟ್ ಮಾಡ್ಕೊಂಡು ಒಂಚೂರು ಸರಿ ಪಪ್ಪ ನೀವು ನಾಟಕದಲ್ಲ ಬೈದ್ಯಾಲ ನಾನು ಕೈಜೆ ಸರಿ ಸರಿ ಅಲ್ಲಿ ಬಣ್ಣಕ್ಕೆ ಬರುವಾಗ ಎಂಗ್ರಾಟ ಮುಖ್ಯ ಐಕುವರೆಗೆ ಬ್ಯಾಗ್ ಥ್ಯಾಂಕ್ಸ್ ಮಾಡ್ತಾರೆ ಇದೇ ಲೆಕ್ಕನ್ ಬರ್ತು ಇದೇ ಕೊಡ್ತೀನಿ ಎಲ್ಲ ಜವಾಬ್ದಾರಿ ಸರಿ ಏಕ ಕೊಡ್ತಾನೆ ಯಾರು ನನ್ನ ಬರ ಕೊಡ್ತೀನಿ ನೀವು ಲೇಟ್ ಆಗಿ ಸರಿ ಬರ್ತೀನಿ ಈ ನಮ್ಗೆ ಬರ್ಸದಿಡ್ಲು ಬರೋದು ಕೂವಂತ ಹೋದಾರ ಬರ ಮಗನ ಹೆಚ್ಚು ಕೊಡಲಿ ಇಂತಲೇ ఇక్కడ ಪಪ್ಪ ಆತ ಬೇ
ಬಿಜಾಡಿ ದಂಡಿ ಆಡೋದು ಗೊತ್ತಾ ಏನು ಬಿಜಾಡಿ ನೀರಾರ ಬುಲ್ಲಿ ನಾನು ಬರ್ಸಾರ ನನ್ನ ಸೆಕೆಗೆ ಹೆಚ್ಚೆ ಬಕ್ಕ ಎಂಕ್ಲಂಗಿ ಬಸ್ಸಾಪಿ ನಾಕ ಯಾಕ ಗಾಡಿ ಬತ್ತು ಯಾನು ಬಾಕಿ ನೆಪ್ಪೆ ಮಾರ ಕೈಟೆ ಬರುದು ಕೂಡ ಬಂದು ಎಡ್ಡೆ ಕಾರು ಅವು ಮತ್ತೆ ಸೈ ಆಗಿ ಯಾರು ಹೋಟೆಲ್ ಎಷ್ಟು ಸೋಂಕ ಚಾರ್ಜ್ ಕೊಡಿ ನಾ ಎಂತ ಮಾತಾಡಲಿ ಹೇಗೆ ನಾವು ಬಾರಿ ಸೋಂಕ ಹೋಟೆಲ್ ಅಂದ್ರೆ ಆ ಗೂಡ ಅಂಗಡಿ 10 ರೂಪಾಯಿ ಚಾ ಕೊಡ್ತೀವಿ ಬಲ ಬೀಜ ಕೊಡ್ತೀವಿ ಹೆಚ್ಚಳ ಬರ್ತಾರ ಅಲ್ಲ ಸೇರಿಸಿ ಅಲ್ಪಡಿ ಬೀಜ ಮಾರೆ ಅಲ್ಲ ಚಾ ಹೊಕ್ಕಡೆ ನೆನಪಿನಿ ಬೆರ್ಕುಡೆನಾ ಬೆರ್ಕುಡೆ ಏನಂತ ಬರ್ಬೋದಿಲ್ಲ ದೂರಿಲ್ಲ ಅತ್ತೆ ನೀವು ಏನು ತೆಪ್ಪಣ ಎಷ್ಟಿರಣ್ಯ ಬತ್ತಿ ಅಂದೆ ಎನ್ನೊಂದು ಗೊತ್ತಿದಪ್ಪ ನಾವು ನೋಡ್ತಾವು ಹೀರೋ ಹೀರೋಣ ಅವನ ತೆಪ್ಪುಗ ತೆಪ್ಪಣ ಅಷ್ಟು ಗಾಡಿಗೆ ತೆಪ್ಪುಗ ಬಂದೆ ಫಸ್ಟ್ ಅತ್ತ ಹೌದಾ ತರ ಬಣ್ಣಾಡಿ ಪಿಚ್ಚಪ್ಪ ಅಂತ ಬಣ್ಣ ಅಷ್ಟು ಅಣ್ಣ ಫಸ್ಟ್ 78 ಶುರು ಬಂದು ಲಾಸ್ಟ್ ಆದ ಬಂದ ಏನೋ ತೆಪ್ಪಣ ತೆಪ್ಪಡ ಎಂಕುಲ್ ಪೊಕ್ಕಾಗುತ್ತಾರೆ ಪೊಕ್ಕಡ ದೀತೀನಿ ಈ ದಕ್ಕುಲ ಮಣಿಪದವರು ದೂರ ದೂರ ಅವಳತ್ತೆ ಮೂಲು ಹೊಟ್ಟನ್ನು ಇನ್ನ
ಕರ್ಮ ಇರಲ್ಲ ಸರ್ ನಾತಂದ್ರೆ ಬಾಡ್ಸೋ ಬೊಕ ಬೊಕ. ನಾನು ಲೆತಾಲ ಇಲ್ಬೋ ಅದೇ ಪಾಸ್ ಬಾಲ ಅಪ್ಪ ಮರ ಕುಲ್ಲು ಕುಲ್ಲುಗ ಕುಲ್ಲಮ್ಮ ಎಂಚಿನ ಏತ್ತು ಆಯಂಜಿ ಎಂಚಿನ ನೀಡು ಉಂಟಾರೆ ಊರಕ ಮುಕ್ಕಾಯಿ ಆರು ಎಡ್ಡೆ ಕಟ್ಟುವಂತ ಪೇರು ಅಷ್ಟೇ ಕಟ್ಟುವಂತೀರ ಬಾಕ ಹೂ ಕಟ್ಟುವಂತೀರಮ್ಮ ಹೂ ಅಪ್ಪನ ಎಂಚಿನ ಪೊಲೀಸ್ ಕಟ್ಟುವಂತೀರಾ ಬೊಕ್ಕ ಎಂಚಿನ ವೆಜ್ ಕಟ್ಟುವಂತೀರಾ ಬೊಕ್ಕ ಎಂಚಿನ ನಾನ್ ವೆಜ್ ಕಟ್ಟುವಂತೀರಾ ಅವನ ಅತ್ತಿ ಅದು ಸಾವು ಕಟ್ಟುವಂತೀರ ಓ ಅತ್ತೆ ದಾನ ಕೊಟ್ಟು ಜನ್ನಿಡಿ ಮಂಡೆನ ಕೇಸಿ ಬಿಡ್ತೇನೆ ಹಲೋ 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 ಏನನ್ನ ಪಪ್ಪ ಪಾದಿರುಜೆ ಬತ್ತದು ಕೊಡ ಮಗ ಬಲ ನೀನೇ ನಾಟಕದ ಮೂಲೆ ನಾಟಕ ಉಪ್ಪಾಡಿ ಪಪ್ಪ ಅರೆಗೋಲ ನಾಟಕ ಮಾಡ್ತಿದ್ದೇವೆ ಸಾಕಾತಂತೋದು ಅಲ್ಲ ಫೋನ್ ಬಂತು ಹಲೋ ಹಲೋ ನಾನು ಮಗ ಮಾತಾಡಿದೆ ಇಚ್ಚಿ ಪಪ್ಪ ಕಾಲ್ දෙන්න පාදිරුජೆ ಬಲ ಏನ ಮಾರ್ಲಿರೋದು ನಿಕ್ಕೆ ಬರ್ತಾನದ ಪಪ್ಪ ಏನ್ ಕಾಲೇಜ್ ಹೋಗ್ತಾ ಸರಿ ಮಗ ಹೋದ್ರು ಬಾಯ್ ಪಪ್ಪ ಬಾಯ್ ದಾನೆ ನಿನ್ನೆ ಕೂತ ಏಪಲ ನಾಟಕದ ಪಂಡ ಏಕೆ ಮರ್ಯಾದೆ ಏಪಲರ ಕುದರ್ ಬಂದ್ರೆ ಕೊಡ ಒಂದು ₹500 என்ன ஒரு 500 நோல காசு கொடு கொண்டு நான் வந்து கொடுப்பேன் ಒರಿಯ ಈ ಏನು ಬಂಗಾರ ಎಷ್ಟು ದಾರ ಕಮ್ಮಿಚ್ಚಿರಿ ಅವೇ ಇದು ಬೋರ್ಡದ ಕೆಂಚಲ ರಾಗ ಪಾತಿರೋದು ಎಲ್ಲ ಕಾಸಿಚ್ಚಿ ಒರಿಯ ಪ್ಲೀಸ್
ನಿಕ್ ಸೆಲೂನ್ ಡೇ ಬೇಲೆನ ಅತ್ತದಲ್ಲ ಇಲ್ಲಲ್ ಬೇಲೆ ಸೆಲೂನ್ ಬರ್ಪಿನ ಬುಡ್ನ ಬೇತ ದಾಲ ಗೊತ್ತು ಮೇರೆ ಪೂನಗ ಪಾಪಲ ತೋಜುಂಡು ಬೇಜರ್ಲ ಶೇ ಅತಿ ಇನ್ನ ಭಾರಿ ಕೊರ್ಲ ಪುಡಿ ನಾಟಕಡು ಇನ್ನ ಆಕ್ಟಿಂಗ್ ಕೊರ್ಲ ನಾಟಕಡು ಆಕ್ಟಿಂಗ್ ಈ ಬೈದಿರೋಯ್ತು ಸೆಲೂನ್ ಬತ್ತ ಬರ್ತಿನ ಬೇಡ ಮುಗಿದು ಮರೆದಿರು ಪೋ ಪಾಠನ ಜಾಗ್ರತೆ ಬಿಸ್ನೆಸ್ ಬೇಟೆ ಅಂತ ಬಿಸ್ನೆಸ್ ಅವೇ ದಾದ ನಮ್ಮ ಜಪುಗ ಕಟ್ಟಿದೆ ತರಕಾರಿ ಅಂಗಡಿ ಮಾಡುಗ ನೀವು ಈಗ ನೆರು ಹಾಕು ತೊರ್ಕು ಈಗ ದಾಲ ಬೇಜಾರಿತ್ತು ಮಾರ ಎಲ್ಲ ಈ ಬಿಸ್ನೆಸ್ ದಾಲ ಬಲೋತಿ ಮಾರ ಕರ್ಮದ ಬಿಸ್ನೆಸ್ ನಿಕ್ಕೆಲ್ಲ ಹಿಸ್ಟ್ರಿ ಗೊತ್ತಿಲ್ಲ ಬೇ ಅವು ಎತ್ತಿನ ಹಿಸ್ಟ್ರಿ ಗೊತ್ತಿಲ್ಲ ದಾದಾಯಿ ನಮೆ ದುಂಬಿಯನ್ನ ಬಿಚ್ಚನೆತ್ತು ಅಂತೇರ್ಮೆ ದಾದೇನು ಕುಜಾಲ್ ಮೇ ಐಬೊಕ್ಕ ಎನ್ನ ಅಜ್ಜರಿಗೆತ್ತು ಅಂತೇರ್ಮೆ ದಾದೇನು ಕುಜಾಲು ಐಬೊಕ್ಕ ಎನ್ನ ಅಮ್ಮೆಲ್ಲ ಗೆತ್ತು ಅಂತೇರು ಕುಜಾಲ್ ಗೊತ್ತಾದ ನನ್ನ ನನ್ನ ಜೋಕುಲ್ಲ ಕೆಪ್ಪರೆ ಯಾವ ಕುಜಾಲ್ಲೆ ಕುಜಾಲ್ಲೆ ನನ್ನ ಜೋಕುಲ್ಲ ಇದು ಯಾವ್ದು ಎತ್ತು ನಚ್ಚರಿ ಜೋಕುಲ್ಲ ದೆಪ್ಪಲ್ಲ ಕುಟ್ರಾಸು ದೆಪ್ಪುನ ಇನ್ನ ದೆಪ್ಪುನನೆ ಫ್ಯಾಮಿಲಿ ಅಲ್ಲಿ ಈಗ ದೆಪ್ಪುನನೆ ಫ್ಯಾಮಿಲಿ ಕುಜಾಲು ಮಾತ್ರ ಮನೆಯಲ್ಲ ಕಾಣ್ತಾನೆ ಎಲ್ಲ ಬಿಸ್ಸಾಸಿ ನನ್ನ ಮೇಲೆ ಎಲ್ಲ ಜಾಗ್ರತೆ ಗೊತ್ತಾಗತ್ತ ಮಾರ್ಲೆಲ್ಲ ಮಾತ ಓಲೆ ಮಾರ ಇದನ್ನ ಕಾರ್ಡ್ ಮಾರ್ಲ ಕಾಣಿಸೆ ಓ ಸೈತೆ ಮಾರೆ ಓ ಮಾರೆ ಓ ನಾದಲ್ಲ ಮರ್ತು ಮಾರೆ ಬೇಕು ಬಿಸ್ಸಾಸಿ ಬತ್ತಿನಿ ಮಾರೆ ಓಡೆ ಪೋಪಿನಿ ಮಾರೆ ಅಲ್ಲ ಅಲ್ಲ ಅವಳ ಅವಳಿಯ ಓಲೆ ಓಲಿಯ ಅಲ್ಲ ಬಿರೋಣ ಮಾರೆ ಚಿಕನ್ ಚಿಕನ್ ಅಕ್ಕಿನ ಮಾತನ್ನು ಡಿನ್ನರ್ ಚಿಕನ್ ಡಿನ್ನರ್ ಹೋಬೆ ಉಳೇಬೋ ಉಗೆ ಬೋ ಬನ್ನಿ ನಿಕ್ಲೆದು ಟಾಯ್ಲೆಟ್ ಇಜ್ಜೋಡು ಹೋಗ ಗುಡ್ಡೆ
ಮಿತ್ರ ದಾಟ ಓಪ ಮೆಂದು ನಾ ಪಾಪ ಮೆನ್ ಬೇಜಾರಾಗ್ತದೆ ಮೆಂದು ದಾದ ಬೆಂಗಿನ ಕಟ್ಟಿ ಬಂದು ಮಾರ್ರೆ ಒಮ್ಮೆ ಮುರ ಸಾಯ್ತಿನ ತಾನ ನಮ್ನೆ ಕಟ್ಟ ಏ ಅಮ್ಮ ಹತ್ತಿರ ಅಮ್ಮ ಅತ್ತೆ ಚುರುಲಿರಿಗೆ ಮಾರ್ರೆ ಅಪ್ಪರ ನಾನು ಜಬಕ್ ಬಿಡು ಅಮ್ಮ ಹತ್ತಿರ ಸೇಸು ಒಟ್ಟಾರೆ ಡೇರ್ಲ ತೋಚಿರು ಈಟ್ ಮಲ ಒಟ್ಟಾರೆ ಈ ಮೂಜಿ ಪಡೆಯಕ್ಕೆ ಮಾತ್ರ ಇಪ್ಪುನ ಬಾಡಿ ಗೊತ್ತು ಜನ ಮಾತ್ರ ಇನ್ನಾರೆ ಗೊತ್ತು ನಕ್ಕ ಗೊತ್ತು ಜನ ಡ್ರಾಯಿಂಗ್ ಒಂದು ನಾಲ್ಕು ಅಮ್ಮ ಏರೆಲ್ಲ ಲೆಕ್ಕೋಣಿ ಹೋದ ನಾಟಕದಲ್ಲಿ ಲೆಕ್ಕು ಅಮ್ಮ ಯಪ್ಪ ನಾಟಕದಾರ ಸೋದರಕ್ಕ ಹೋಸು ಅಲೆ ಬೈದಿ ಓ ಭಾಗ್ಯಕ್ಕ ಎನ್ನ ಮುತ್ತೊಂಡತೆ ಹೇಗೆ ಎಕ್ಕಳು ಶ್ರೀಮಂತರು ಎಂಕ್ಲೆಡೆ ಬೋಡ ಎಂದು ಕಾಸು ಉಂಟು ಆಕಿ ಹೇಳ್ತೀನಿ ಶ್ರೀಮಂತರು ಕಾಸು ಭಯಪಟ್ಟಿವ ಇರ್ನ ಮಗನೆ ಗೊತ್ತು ಬುದ್ಧಿ ಬನ್ನಿ ಇನ್ನ ಮಗೆ ಮಸ್ತ್ ಪಾಪದೆ ಮಸ್ತ್ ಗೌರವ ಕೊಡ್ಬೇಕು ಶ್ರೀಮಂತ ಸಾವಾಸ ಅಲೆಗ್ ಕೊಡ್ಸಿ ಪಂಡ ಇರಕ್ಕೆ ನಲ್ಲ ಅರ್ಥ ಆಯ್ತಾ ಇನ್ನ ಮಗಲು ಎನ್ನ ಮಗನು ಲವ್ ಮಾಡ್ತದ್ದು ನಾನು ಪಂಡ ಆಕೆ ಇಡೀ ಊರು ತಿರ್ಗೊಂಡವ್ಲೆ ಇನ್ನ ಮಗಲಿಗೆ ಸರಿ ಬುದ್ಧಿ ಬಲ್ಲೆ ಮುಂದೆ ವಿಷಯ ಕೂಡ ಇಡೇ ಬರ್ಪನ ಅಗತ್ಯ ಹೆಚ್ಚು ಇನ್ನ ಮಗಲಿಗೆ ಸರಿ ಬುದ್ಧಿ ಬಲ್ಲೆ ಬರ್ಪೇನೆ ಅಲ್ಲಿ ಜಾನ್ ಬೈಕ್ ಬರ್ತೀನಿ ಯಾನ್ ಕಾಲೇಜ್ ಹೋದ್ ಬರ್ತೀನಿ ಎಂದ ಸುಳ್ಳು ಬನ ಸತ್ಯ ಬನ ಈ ಅದಕ್ಕೆ ಲವ್ ಬಂದಿಲ್ಲ ಎಸ್ ಲವ್ ಬಂತು ನಾನೇ ಪಂಡೆ ಎಡ್ಡೇಜಿ ಮನೆ ಬರ್ಪೆ ಅವ್ರ ಬುದ್ಧಿ ಸಮಯ್ಜಿ ಒಳಗೆ ನಾವು ಕೊಡ್ಸಿ ಮಗ ఆయన బుద్ధి సమయిచ్చ ಜಾನು ಇಲ್ಲ ಊರಿನ ಬೈಕ್ ಬರ್ಬರತ್ತ ಯಾಂದಾಲ ಏಪಲ ಇದ್ದ ಕೇಂದನ ಜಾನು ಯಾನೋರಿಯನ ಬೈಕ್ ಬರ್ಪುನ ಅವು ಎನ್ನ ಇದ್ನ ಪಲ್ಲೆ ಇದ್ನ ಬಾಯ್ ಫ್ರೆಂಡಾ ತುಲೆ ಸುರು ಅಪ್ಪೆ ಸಮಯ ಕೊಡು ಒಕ್ಕ ಮಗಲ ಎತ್ತಮ ಮತ್ತೆ ಜಾನು ಈ ದಾದ ಪೊಡೆಡವೇನು ಹಣ ಒಂದಕ್ಕೆ ಒಂದಿನ ಯಾನ್ ದಾದಪ್ಪ ನನಗೆ ಕರ್ತಾಪ ನಾಟಿ ರಮೇಶ ನನಗೆ ಬುದ್ಧಿ ಬಂದು ರಮೇಶ ಅಂತೆ ಯಾನೊಂಜಿ ಇರಡ್ ಎಲ್ಲಿ ಅದು ಅಂಡ ಒಂಜಿ ಬುದ್ಧಿ ಬಾತ ಇರಡ ಬಂಟೆ ಜೋಕು ಮಲ್ಲಾನಗ ಅಪ್ಪೆವಡು ಅಮ್ಮೆವಡು ಜೋಕು ದಾದ ಮತ್ತೊಂದುಲ್ಲೇರು ಓಡೆ ಗೊಪ್ಪೇರು ದಾದ ಮತ್ತೊಂದುಲ್ಲೇರು ಬಂದು ಅಪ್ಪೆ ಅಮ್ಮೆನಗಳು ತೂಡಕ್ಕ ಈಗ ಪರಳು ಪಿಚ್ಚತ್ತೆ ಅಲೆ ಅಲೆ ರವಿ ನಾನು ಹೇಳ್ತೀನಿ ಬಲೆ ಬರ್ತಾರಾ ತಾನೇ ಬಾರಿ ಏಳು ಚರ್ಚೆ ನಡ್ಕೊಂಡು ಈ ರೆಡ್ ಹ್ಯಾಂಡ್ ಬರ್ತೀನ ದಾದ ಮಾತಾಡ ಗೊತ್ತಲ್ಲ ನಿನಗೆ ದಾದಾ ಅಂತಲ್ಲ ದಾದಾ ದಾಲೆಸ್ ಕೋಪ ಯಾನ್ ಬಿಕ್ಕಿನ ಬೈಕ್ ಬಂತು ಬೈಕ್ ಬರ್ತೀನಿ ಆಗ್ತೇನಾ ಬರ್ತೀನಿ ಪಾಠ ಅಂದಿಚ್ಚಿ ಆಳು ಆಳು ವಿಕ್ಕಿನ ಲವ್ ಮಾತಂದಿಲ್ಲ ಇಕ್ಕಿನ ಲವ್ ಮಾಡ್ತಂದಲ್ಲ ಹಾ ಮಾತಾಡಿ ಎಲ್ಲಿಯ ವಿಷಯಕ್ಕೂ ಈ ತವತಾರದ ಇದೆ ಅದೇ ಒಂದು ವಿಕ್ಕಿನ ಲವ್ ಬರ್ಕೊಂಡು ಇರಿಗೆ ಎಲ್ಲಿ ವಿಷಯನಾ ಅಂಜ ಇಕ್ಕ
ಬುಕ್ಕಿನ ನಾವು ಮಾಡ್ತಾರೆ ನಾನೇ ಬಂದೀನಿ ಎಷ್ಟೇ ಜನ ಕಾಸು ಕೊರ್ಬೇಕು ಓಡ್ತಿನ ಪರಿಹಾರ ಎಲ್ಲ ಕೊರ್ಬೇಕು ಕನ್ನಡದ ಕಾಸಿಗೆ ನೋಡಿದ ಜನ ಕಾಸಿಗೋಸ್ಕರ ಸ್ವಂತ ಮಗನನ್ನು ಮಾರರೆ ಯಾರು ಮಾತಾಡೋದಿಲ್ಲ ರೀ ಹಂಗ ಜಾನು ಇದು ಪಾಪ ಕಾಸಿಗೋಸ್ಕರ ಮಾರರ ಬಾಲೆ ಯಾವ ಪಂತ್ರ ಯಾರು ಹೆಸರು ಬಂತು ಮಗ ಒಬ್ಬನ ಪಾತ್ರಕ್ಕೆ ರುಚಿ ಬಾಲೆ ಜಾನು ಮೋಕೆ ಮೋಕೆ ಏರಾಗಿ ಏರಾಗಿ ಮಾಡಿ ನಿನ್ನ ಮೋಕೆ ಇತ್ತದ ಕಾಲೋಡು ಮೋಕೆಗೆ ಬಿಲಕ್ಕಿ ಇತ್ತ ಬಿಲಕ್ಕುನು ಖಾಲಿ ಕಾಸು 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 ತನ್ನ ದಾಳ ಬೊಡ್ಸಿ ಅಲೆ ಏಕರಟ್ಟಿ ಮುಟ್ಪಾಡು ಸರಿ ಪಪ್ಪ ದಾಳ ಬಂತು ಅಕ್ಕ ಮತ್ತೆ ಆಪಿನೇ ಆಪಿ ದಾಳ ಬಂದ್ರೆ ಆಪಿ ಮಾತನ್ನ ಬಾಯಿಗೆ ಹೋಗ ಲಾಸ್ಟ್ ಬರ್ತೀನಿ ತೂಯಿನೊಂಜಿ ಆಯಿನೊಂಜಿ ದಾದ ಹಾಯರ ಪಲ್ಲೆ ಪಲ್ಲೆ ಎನ್ನುತ್ತಿದ್ದೇನಾ ಅವೇ ಆದುಕೊಂಡಂತ ಅಕ್ಕ ಯೋಚನಕ್ಕ ಯಾರಂಜಿ ಪಾತೆರ ಬಂದ್ಪೆ ಏ ಎಡ್ಡೆತ್ತಿನ ಕುಳ್ಳೆರ ಅಕ್ಲೆಗೆ ದೇವೇರಿ ಏಪ್ಪಲ ಬಂಗನೆ ಗೊತ್ತಿನಿ ಈ ಎಡ್ಡೆತ್ತಿನಾರು ಇರೆಗೆ ದೇವೇರಿ ಎಡ್ಡೆ ಮಲ್ಪೇರಿ ಬಂದಾಕ ಬಂದು ರಂಗೋಡು ಅಭಿನಯ ಮಾಡ್ಕೊಂಡ ಕಲಾವಿದನ ಬದುಕಡು ಏತೋ ಬಂಗ ಇರ್ತಲ್ಲ ಅವೇನೆ ರಂಗೋಡು ದುಜ್ಬ ಅಂದ ಅಭಿನಯ ಮಾಡ್ಕೊಂಡು ಇರೇದು ಆ ಕಲಾ ಮಾತು ಏಪಲ ಕೈ ಬಿಡ್ತೀವಿ ಈ ದಾನ ಮಂಡ್ಯ ದಾನ ಮಂಡ್ಯ ಸರಿ ಅಕ್ಕ ಎಂಟ್ಲ ಮುಂಚೂರು ಬೇಲಡು ಬರ್ಪಾಕ ಈ ಬುಳಿಪರ್ಚಕ್ಕ ಇದಕ್ಕೆ ಮಾತ್ರ ಕೊನೆ ಉಂಟು ಮಂಡ ವೆಚ್ಚ ಮನ್ಪಡಿಸಿದ್ರು ತನಕ ಅವೇ ಬರ್ಬೇಕು
ಕಮ್ಮಿ ಏನೇನು ಮಂತ ಮಾರ ಇಲ್ಲಿ ಇಂಚಿನೇ ಸಾಯ್ಬೇರೆ ಮೀನ ಸಾಯ್ಬೇರೆ ಮೀನ್ ಕರ ಎಂಬತ್ತು ಮಾರೆ ಪೀಯದ ಸಾಯ್ಬೇರಿ ಅವು ಯಾರು ಪೀಟಲ್ ನೀರು ಹಲೋ ಹಾ ಸರ್ ಕೊಯ್ಯದ ಸಾಯ್ಬೇರದ ಅನ್ನ ನಂದು ನೀವು ಮೂಲ ಒಂದು ಇಡಕ್ಕೆ ಬಾಡ್ರೆ ಎತ್ತೀನಿ ಬಟ್ ಅವನು ಒಟ್ಟಾರ ಬೇಕಲ್ಲ ನೀವು ಬಾಡ್ಯಕ್ಕ ಒಟ್ಟಾರ ಪೊಯ್ಯ ಬಾಡ್ರೆ ಎತ್ತೀನಿ ಎತ್ಲೋಡ ಎತ್ಲೋಡ್ ಕೊಡೋ ಅಡ್ಲೋಡ್ ಮಾಡಿ ಅಡ್ಲೋಡ್ ಮಾಡಿ ಇಂಥವ್ಯಾ ನಿನ್ನ ಲೆಸ್ ಅಡ್ಲೋಡ್ ಮಾಡಿ ಸರಿ ಬರ್ತಾ ಹಾಕಿದಕ್ಕೆ ಇನ್ವಿಟೇಷನ್ ಕೊಡು ಬೇರೆ ಕಳೆದಾಗಲೇ ಅವಳಿ ಮಂದಿಗೆ ವಾಲಿ ಮಾಡ್ರೆ ಎಂಟು ಯಾದ ಬಂಪರ್ಲಿ ನನ್ನ ಎಕ್ಲ ಸ್ಟಾರ್ ಇದೆ ಅನ್ನ ಭಾಗ್ಯಮ್ಮ ಮುದ್ಲಕ್ಷ ಉಂಟದ ಮುದ್ಲಕ್ಷ ಓಡಿಗೆ ನಿಂತಿ ಅನ್ನಪ್ಪ ತಾಳ ಬಂಡಿ ತಂತ್ರ ಬಲ್ಲಿ ನನ್ನ ಎಂಗುಲು ಹಲೋ ಹಲೋ ಅದಪ್ಪ ಮೂವತ್ತು ಲಕ್ಷ ಉಂಟು ಹೆಂಗೆ ಗೊತ್ತಿಲ್ಲ ಒಂದು ಹಬ್ಬದ ಬರೀಕೆ ಒಂದು ಎ ಸಿ ಬಾಡಿಕ ಇಪ್ಪತ್ತು ಬರೀಕೆ ಒಂದು ಫ್ಯಾನ್ ಬಾಡಿಕ ಎ ಸಿ ಇಲ್ಲ ತಿಗಲೇ ಮಾಡಿ ತಾತ ಮೇನಪ್ಪ ಪ್ರೊಫೆಸರ್ನ ಲಾಟ್ರಿದ ಲಾಸ್ಟ್ ನಂಬರ್ ಚೇಂಜ್ ಆದು 3 ಲಕ್ಷ ರಗ ಬಿಚ್ಚಿ ನಮ್ಮ ಇಲ್ಲಡೆ ಹೇರಾ ಬದುಕು ಈ ವ್ಯವಹಾರ ಅತ್ಯ ಹುಚ್ಚೆ ಕಣ್ಣು ಮುಚ್ಚಿದ ಪೇರು ಬರ್ತದಂಡ ಲೋಕಕ್ಕೆ ಗೊತ್ತಾಗ್ಬಿಟ್ಟು ಬಂದಿದ್ದೀರಾ ಇಂಚ ಮಲ್ಪಣಿಕೆ ಆಯ್ನೊಟ್ಟಿಗೆ ಬಲ್ತದಲ್ಲ ಅದೇ ದಾದ ಪಾತ್ರವೊಂದಲ್ಲರಿ ತನ್ನ ಗುಡಿನ ಬಗ್ಗೆ ಅರ್ಥ ಪಾತ್ರರೇ ನಾಚಿಕೆ ಆಗಿದೆ ಒಡೆದಿ ಪಪ್ಪ ಅರೆಗಿನ್ನ ಒಡೆದಿ ಪಂಡು ಗೊತ್ತುಂಡು ಒಡೆದಿನ ಮಿತ್ತು ಕಣ್ಣು ಮಾಡಿ ಅಂತ
ಸತ್ಯ ಈ ಮೋನೆಗೆ ಬಣ್ಣ ಪಾಡ್ದು ರಂಗೋಡು ಅಭಿನಯ ಮಾಡ್ಕೊಣ ಕಲಾವಿದ ಪಂದ್ಯ ಅಂಡ ಈ ಬಣ್ಣನೆ ಬದಲು ಮಾಡ್ಕೊಣ ಊಸರವಲ್ಲಿ ಆಗ್ಬೋಯತ್ತೆ ದಿಕ್ಕು ನಿಜ ಮಾಡ್ತಾನೆ ನಾಚಿಕೆ ಆಗ್ತದೆ ನಾಚಿಕೆ ಆಗ್ತದೆ ಭರತಿ ಮರ್ಮ
ನಾಟಕ ಇದ್ದ ನಾಟಕ ಇಜ್ಜಿ ಇತ್ತಿನ ನಾಟಕನೇ ಮಸ್ತ್ ಆನಂದತ ದಿನ ನಾಟಕ ದಾದ ಬಂದಕ್ಕೇನಲ್ಲ ಇದೇ ಗೊತ್ತು ಜಾ ಗೊತ್ತುಂಟಪ್ಪ ಗೊತ್ತು ಜನದ ಗೊತ್ತುನತ್ತೆ ಆದ್ಯ ಪಲ್ಲಕ ಇರೊಂದು ವಿಷಯ ಪಂಡಿರ್ತದೆ ವಿಷಯ ದಾದವ ಇರದು ಯಾನೆಲ್ಲ ಒಂಜಿ ಗುಡ್ ನ್ಯೂಸ್ ಪಂಡ್ರಿ ನ್ಯೂಸ್ ನಿನ್ನ ಗುಡ್ ನ್ಯೂಸ್ ದಾದ ಬಂದಕ್ಕೇನಲ್ಲ ಅಂದ್ರೆ ಗುಡ್ ನ್ಯೂಸ್ ಅವು ಎಷ್ಟೋ ಸಮಯದ ಕಾಲ ಇರಿದು ನಾನು ಎಲ್ಲೇನೆ ಬಂದೆ ಸರಿ ಸರಿ ಎಲ್ಲೇ ನಿಕ್ಕಲ ಯಾನ ಗುಡ್ ನ್ಯೂಸ್ ಕೊಡ್ಬೇಕು ಇಂಕಲ ಗುಡ್ ನ್ಯೂಸ್ ಅಂದ್ರೆ ದಾದೊಂದು ಪಣ ನೀವೇ ಎನ್ನ ಗುಡ್ ನ್ಯೂಸ್ ದಾದ ಅಂದ್ರೆ ಎಲ್ಲ ತಕ್ಕಾಗ್ತದೆ ನನ್ನ ಗುಡ್ ನ್ಯೂಸ್ ದಾದಪ್ಪು ಓ ಯಾನು ಪರ್ಪುನ ಬುಡ್ದು ಎಷ್ಟೇ ಜನ ಆಪೆ ಬಂದದಪ್ಪು ಮಲ್ಲೇಜಿ ಯಾನು ಬೇರೆ ರೈತ ನಟ್ಟಿಟ್ಟು ಅದು ಪರ್ಪುನ ಬುಡ್ದು ಎಷ್ಟೇ ಅನ್ನ ಯಾವ ಇಂಥ ಅವರೇ ಕೃಷಿ ಒಳ್ಳೆ ಮುಟ ಕಾಪೋಡು ಯೋಚನೆ ಮಾಡ್ಕೊಂಡ್ಬಂದರು ಯೋಚನೆ ಯೋಚನೆ ಮಾಡ್ಕೊಂಡ ಕಾಲ ಹೆಜ್ಜ ದಾಲಚ್ ಈ ಹೆಜ್ಜೆ ಬಂದು ಹೆಂಗೆ ಗೊತ್ತಿಜ ಅಂತೂ ಯೋಚನೆ ಮಾಡ್ಕೊಂಡ್ರಲ್ಲ ರೀ ಅದನ್ನು ಬಂದು ಜರಾತೆ ದಾದೊಂದು ಕಣ್ಪೆ ವೆಹಿಕಲ ಮೈಸೂರು ಹೋದ್ರೆ ನನ್ನ ಮಗಳು ಪರಡು ದಾದಾಡ್ಯಾ ಎಷ್ಟು ನಡುವು ಬರೋದಿಲ್ಲ ದಾದ ವಿಷಯ ನಿನ್ನ ಮಗ ಜಾನು ಅಲ್ಲ ವಿಕ್ಕಿ ಮತ್ತೇನ ದಾದ ಡ್ಯಾಡಿ ಮೇಲೆ ಎಸ್ ಎಲ್ ಎಸ್ ಸರ್ ದಾದ ಸರ್ ರವೀಂದ್ರಣ್ಣ ಯಾನೀರ್ನ ಬೋಡಿದಿ ಸುಲೋಚನಕ್ಕನ ಮಲ್ಲ ಅಭಿಮಾನಿ ಆತ ನಾಟಕ ಓಲ ಆಂಡಲ ತೂವೊಂದಿತ್ತೆ ಊರ ಕಡೆಗಳ ಪೋಂದಿತ್ತೆ ಹಿಡೆಗಿಲ ಆರೆ ತೂಪಿನ ನೆವನಡು ಇರಡ ಪಾತ್ರೆ ಬರುವಂತೆ ಅವತ್ತಂದೆ ಇದೇ ಬರೋದು ಪುನಗ ಇರೆ ಕಾಸು ಲೈಕೆ ಕೊಡೊಂದಿತ್ತೆ ದಾದನಿಡೆ ಬರೋದು ಪುನಗ ನಿಕಲ ಸಂಸಾರದ ದಾದನ ಬಿರುಕೊಂಡು ಗೊತ್ತಾడు ಏನರ ದಾಪಿನ ಹೆಲ್ಪುನು ಯಾನ್ ಮನ್ಕೊಡು ಎನ್ನೆ ಅವೇ ಟೈಮಡು ಇನ್ನ ಮಗಲ ಜಾನು ಈ ವಿಕ್ಕಿನ ಲವ್ ಅನ್ಬಿಡ ವಿಷಯ ಎಲ್ಲ ಗೊತ್ತಾడు ಸರಿಚೆ ರವೀಂದ್ರಣ್ಣ ಸರಿಚೆ పొన్నుల అభ్యాస పట్టుకున్న గాంజా పూర అభ్యాసం ಅವತ್ತಂದೆ ಮೂರು ಗಡಿ ಗಡಿ ಫೋನ್ ಬಂದದ್ದು ಕಿರಿಕಿರಿ ಮತ್ತೊಂದಿದ್ದೀನಿ ಆಯನೆ ಯಾನವನಿಂದ ಪನೀರಂದು ಬರೋದಿತ್ತೆ ಅವೇ ಟೈಮಲ್ಲಿ ಬೇಕುಲಾಡ್ ಜನ ಮೈಸೂರಿಗೆ ಹೋಗಿನ ವಿಷಯ ಗೊತ್ತಾಗ ನಿಮ್ಗೆ ದಾದನ್ ನೆಚ್ಚಿ ಸಂಚುಂಡು ಗೊತ್ತಾನ್ ರವೀಂದ್ರಣ್ಣ ಯಾನ್ ಪೋಯಕ್ಕಲ್ಲ ಬೆರಿಟಿ ಹೋದು ತೂನಗ
ನಾಯಿ ಕಾಸುಗೋಸ್ಕರ ಇನ್ನು ಮಗಳನ್ನು ಏನೇನೇ ಮಾಡುತ್ತಿದ್ದಾರೆ ಏನೇನೇ ಮಾಡುತ್ತಿದ್ದೆ ದೇವೇರ್ ನಂಚಿನ ಇನ್ಸ್ಪೆಕ್ಟರ್ ಎಕ್ಕ ಸಾಧಿ ತೋಜಂದೆ ಯಾರು ಕುಟ್ಲದ ಇನ್ಸ್ಪೆಕ್ಟರ್ ಕಾಲ್ ಮಂತೆ ಎಕ್ಕ ದಾದನ್ ಮನ್ಕೊಡೋದು ಗೊತ್ತಾವ ನಿಜ ಇನ್ಸ್ಪೆಕ್ಟರ್ ದಾದ ಸಾಧಿ ತೋಜಲ್ಲೇ ಇಮಿಡಿಯೇಟ್ಲಿ ಮೈಸೂರದ ಇನ್ಸ್ಪೆಕ್ಟರ್ ಕಾಲ್ ಮಂತದ್ದು ಮೇಲೆ ರೆಡ್ ಹ್ಯಾಂಡ್ ಆದಿದೆ ಪದದ ಹೋಯ್ತು ಬೈದ ಇಲ್ಲೇ ಎದುರು ಬಿಡ್ತೆ ತುಯ್ದೆ ಆದಿ ನಡುತ್ತೆ ಇಡೀ ಊರೂರು ಬಲ ಮತ್ತೆ ಅಣ್ಣ ಈ ದಿನ ಬಂದು ಇನ್ಸ್ಪೆಕ್ಟರ್ ಫೋನ್ ಮಾಡ್ತದ್ದು ಪೂರ ಬಂಡೇರು ಯಾರು ಗೌರವ ಹೋದು ಹಾಸ್ಪಿಟಲ್ ರೆಡಿ ಇಡೀಲಿ ಸ್ವಲ್ಪ ಮತ್ತೆ ನಾನು എനിക്ക് ദാദാ പേര് പപ്പ ഞാൻ സമൂല്ലേ എരെ കൊടുത്തിനി കാസത്തെ ಕೀಬೋರ್ಡ್ ಬಾಲೆ ಯಾನಿಡೆ ಗಡಿ ಗಡಿ ಬರ್ತದೆ ಇರೇಗ್ಲೇ ಇರ್ಲ ಮಗನಿಗ್ಲ ಬರ್ಚಾವಿನ ಬಂದಿತ್ತೆ ಎಲ್ಲ ಮಾತು ಏ ಭಾಗ್ಯಕ್ಕ ಹೆಂಗ ಕೈ ಮುಗಿನ ಬೊಡ್ಚಿ ಭಾಗ್ಯಕ್ಕ ಹೇಗಿತ್ತಂಡಲ್ಲ ಯಾಂತ ಆದ ಪಂದ ಹತ್ತಾಂಡತೆ ಏನಾಡ್ತಾವ ತಪ್ಪಾದಿತ್ತಂಗ ಇದು ಮೋಗಿದ ಮೊದಲು ಬೈದಳತೆ ನನ್ನ ದಾದಿರಿಗೆ ಗೊತ್ತಿಲ್ವೇ ಇನ್ಸ್ಪೆಕ್ಟರ್ ಕೋವಿಯ ಕಾರಣ ಗಾಯನ್ ಬರುಚಿ ಪ್ಲೀಸ್ ನೆದಬಲೆ ತಪ್ಪು ಶಿಕ್ಷೆ ಆದೆ ಹಾಕೊಂಡು ತುಲೆ ಇನ್ನು ಈ ನನ್ನ ಮಗಳ ಪರಿಸ್ಥಿತಿ ಅವೇ ತಪ್ಪಣ್ಣು ಪಪ್ಪ ಅಮ್ಮ ಇಲ್ಲದೆ ಮೋಪಿನ ತಾಂಪೇರೆ ಅಣ್ಣಿದ್ರೆ ಪೊಣ್ಣು ದಾದ ಮಾಡ್ಕೊಂಡ್ಲೆ ಕಾಲೇಜ್ ಹೋಗ್ತೀನಿ ಕೊಡ್ತೀನಿ ಲೌಟ್ ಕೂಡ ಒಂದೇ ಶೋಕರು ಒಂದು ಬೈಕ್ ತಗೊಂಡು ಆನ್ ಬರ್ತಂಡ ಯಾವು ఆయన ಸೋತಿಗೆ ಮಕ್ಕಳು ಮರಲಾದೆ ಹೋಗ್ಬೇಕು ತನ್ನ ಜೀವನ ಕಳವಣಿಗೆ ಅಪ್ಪೆ ಮೇಲೆ ಕೈ ಕಣ್ಣು ಕೈ ತೆಕ್ಕಾವೆ ಓಡಮುಟ್ಟೆ ಈ ವ್ಯಕ್ತಿ ನೆಂಚಿನ ಮರಲ ಮಲ್ಪನ ಹಣ್ಣು ಉಳ್ಳರ ಅಡೆಮುಟ್ಟೆ ಈ ಪೊಣ್ಣು ಮರಲ ಒಂದೇ ಒಪ್ಪೇರು ಒಂದು ಪೊಣ್ಣನ ಪೇರೆಂಟ್ಸ್ ಆದವು ನಿಕಲ್ನ ಒಂದು ಕರ್ತವ್ಯದಾದ ಪಂಡ ಒಂದು ಪೊಣ್ಣು ಮಗಲು ಒಡೆ ಕೋಪಲು ದಾದ ಮಲ್ಪೋಲು ಪಂದ ನಿಕ್ಕು ತೂವನಡು ಈ ಇಂಡಕ್ಲೆ ಆಪಿ ನಿಂಚನೆ ತೂಯಿನಂಜಿ ಆಯ್ನಂಜಿ ಕೆಲವರ ಪೊಣ್ಣೇನು ಮಾತು ಲಾಜು ಕೊರಳದ ಈ ಸೀರು ನಂಚಿನ ಜವಣ ಇತ್ತಿನಟ್ಟು ಅಕ್ಲೇನು ಕೋದು ಬದುಕು ಒಂದು ಪೊಣ್ಣನ ಲೈಫ್ ಸೇವ್ ಮಾಡ್ತಾರೆ ಹಾಕೊಂಡು ತುಲಾ ನಿಖಲ ಒವೇ ಒಂದು ಜೋಕಲೆಗ್ಲ ಇಂಪಾರ್ಟೆನ್ಸ್ ಫಸ್ಟ್ ಪೇರೆಂಟ್ಸ್ ಅವೇನು ನಿಲ್ಕೊಂಡಿಲ್ಲ ಅప్పుడు ನಿನ್ನ ಭವಿಷ್ಯ ತಗೊಂಡಲ್ಲೇರು ಅವೇನು ಮದಪಚ್ಚಿ ಭಾಗ್ಯಮ್ಮ ಇದು ಸ್ಟೇಷನ್ ಬಸ್ ಸೈನ್ ಮಾಡ್ಕೊಳ್ಳಿ ಯಾವ ಬೊಕ್ಕ ಯಾನ್ ತಗೊಂಡೆ ಬಲಂಬೆ ಅವು ಈಲ ಕೊಡೆ ದಾದನ ಒಂಜಿ ಗುಡ್ ನ್ಯೂಸ್ ಉಂಡು ಬಣಂತದ ದಾದನ ಬಣ್ಣಲೆ ಸರಿ
ಬಣ್ಣ ಪಾಡ್ದು ಏನ ಒಟ್ಟಿಗೆ ಸ್ಟೇಜ್ ಆಕ್ಟ್ ಮಾಡಿ ಬರ್ತದೆ ನಿಜ ಜೀವನದ ಅಂಚಿನ ಮಂದಿನ ಒಟ್ಟಾಯಿನಲ್ಲಿ ದಾದ ಮನೆಯದುಂಡಿ ಅಂಚಿನ ತಪ್ಪು ಯಾನೇಪ್ಪ ಮಲ್ಪದಲ್ಲ ನೀನು ಕೊಂಚ ಕಾಲ್ ಬರ್ತದೆ ಏನು ಏರ್ನೊಟ್ಟಿಗೆನ ಬತ್ತೆ ಏರ್ನೊಟ್ಟಿಗೆನ ಪೋಯಿ ನೀ ಎಡ್ಡೆ ಮನಸ್ಸು ಇದು ಏರ್ನೊಟ್ಟಿಗೆಲ್ಲ ಬರೋಲಿ ಏರ್ನೊಟ್ಟಿಗೆಲ್ಲ ಪೋಲಿ ಅತ್ತೆ ನಮ್ಮ ಮನಸ್ಸು ಸರಿತಿಲ್ಲ ದಾದ ಮುತ್ತುಗಳ ತಪ್ಪತ್ತಿ ಅವಿ ನಮ್ಮ ಮನಸ್ಸು ಸರಿಚಿಲ್ಲ ಅವಳು ಆಪಿನಿ ತೂಯಿ ನಂಜಿ ಆಯಿ ನಂಜಿ ಸೈನ್ ಮಾಡೋಡತ್ತೆ ಇದಕ್ಕೆ ಖುಷಿ ಬಂದವಳ ನಾವೇನೇ ಮಾಡ್ತೇವೆ ಸ್ವಲ್ಪ ದಾದ ಒಂದುಂಟು ದೇ ಏ ಜಾನು ಏನಾಟಕ್ಕೆ ಏನೊಂದಿಲ್ಲ ಸ್ವಲ್ಪ ದಾದ ಒಂದುಂಟು ಸರ್ ದಾದ ಒಂದುಂಟು ಓಕೆ ಸರ್ ದಾದ ಮಲ್ತಾರಿಯೇ ಯಾರು ನಿಮ್ಮೆಲ್ಲ ಮಲ್ಲ ನಾಟಕದ ಅಭಿಮಾನಿಯೇ ನಿಮ್ಮೆಲ್ಲ ನಾಟಕ ಹೋಲಿಕ್ಕನಲ್ಲ ಯಾನ ಆ ನಾಟಕದ ಒಂದು ಬಂತೆ ಅಡ್ಡ ನೀರು ಎಂಕ್ಲ ಮಿತ್ತು ಸಂಶಯನ್ಯಾರು ಕಡೆಕಲ ಡೈವರ್ಸ್ ಕೊಡ್ತೇ ಬಿಡಿಯಾರು ಕಾಲಿ ಒಂಜಿ ಪೇಪರ್ಗೆ ಸಿಗ್ನೇಚರ್ ಪಾಡಿ ಕೊಡ್ಲೆ ಡೈವರ್ಸ್ ಆದಾಂಡು ನಿಕ್ಕು ಬಲಿಯಾಪನಿ ಏರಿಯೇ ಈರ್ನ ಮಗಳಿಯೇ ಇನಿ ನಮ್ಮ ದೇಶದ ವರ್ಷಗ 1.5 ಲಕ್ಷ ಜನ ಚಿಲ್ಲರ ಡೈವರ್ಸ್ ಕೊರೊಂದುಲ್ಲರಿಗೆ ಕೋರ್ಟ್ ತೀರ್ಮಾನ ಅನಗ ಜಡ್ಜಿಗೆ ಏನ್ವೇರು ಬಾಲ ಎರೆಗೆ ಬೋಡೊಂದು ಹಾಲು ಪನ್ಪುನು ಬಾಲ ಎಂಕು ಬೋಡೊಂದು ಇಬೆ ಪನ್ಪುನು ಬಾಲ ಎಂಕು ಬೋಡೊಂದು ಹಂಡ ಹಕ್ಕಲ ನಡುತ್ತ ಹಕ್ಕಲ ರಡ್ಜಂತ ನಡುಟು ಹೊಲು ಬಲಿಪಸಾಪನಿ ಏರು ಗೊತ್ತನೆ ಹಾಲ ತಪ್ಪು ಮಲ್ಪನ್ನ ಆ ಬಾಲೆಯೇ ಶಾನಿ ಇತ್ತು ಮತ್ತ ಪಂಡೆ ಎನ್ನ ಜೀವನ ನಡತನಲ್ಲ ಒಂದು ಘಟನೆ ಬಂಪೆ ಎಲ್ಲಿಯಪ್ಪನಗನೆ ಅಪ್ಪ ಅಮ್ಮನ ಪ್ರೀತಿನಿ ಕಲಿಯೊಂಡಿನ ಎಂಕೆ ಎನ್ನಕ್ಕಲು ಬಂದು ಏರ್ಲ ಇಜ್ಜಾಂಡು ಅಂಡ ಚಕ್ರವರ್ತಿ ಹಕ್ಕ ಇತ್ತಲು ಅಲ್ಲಿ ಬೇರೆ ಕಡೆ ಮಲ್ಲ ನಾಟಕದ ಕಲಾವಿದೆ ಅಲ್ಲಿಗೆ ಯಾ ನಾಟಕದ ಮಲ್ಲ ಸಾಧನೆ ಮಲ್ಪಡೋದು ಮಸ್ತ್ ಆಸೆ ಇರ್ತದೆ ಅಂಡ ಯಾನೊಂದು ಜನ ಫ್ರೆಂಡ್ನ ಮುಖಾಂತರನೇ ಎದುರಂತದ ಅಲೆಗೊಂಜಿ ಆನಂತದ ಮದುವೆ ಮಲ್ತೆ ಅಂಡ ಎನ್ನ ಬಾವೆ ಪಂಡ ಎನ್ನ ಅಕ್ಕನ ಕಣ್ಣನೆ ಅಲ್ಲಿ ನೀರಪ್ಪಲ ಸಂಸಾರ ಓದಿದ್ದೇನೆ ಅಲ್ಲಿಗೆ ಚಿತ್ರಹಿಂಸೆ ಕೊಡೋದಿದ್ದೇನೆ ಕಡೆ ಹೋಗಿದ್ದೀನ ಅಲ್ಲಿಗೆ ಡೈವರ್ಸ್ ಬರ್ತೇ ಬಿಡಿಯಾರೆ ತಿಕ್ಕು ಕಲೆಯೊಂದು ಎನ್ನಕ್ಕ ಎಣ್ಣೆ ಇಲ್ಲದ ಬಾಗಿಲಿಗೆ ಬರ್ತಲು ಯಾನನ್ನು ಮಸ್ತ್ ಮೋಕೆಡುತ್ತೀಯ ಅಲ್ಲತ್ತೆ ಏನನ್ನು ಮಸ್ತ್ ಮೋಕೆಡುತ್ತೀಯಲು ಅಲ್ಲಿಗೆ ಓಲು ನಾಟಕത്തിനಲ್ಲ ಯಾನೇ ಅಲ್ಲಿ ಲೆತ್ತೊಂದು ಹೋದು ಇಲ್ಲಡೆ ಲೆತ್ತೊಂದು ಬರೋದಿತ್ತೆ ಅಂಡ ಒಂದು ದಿನ ಹಿಂಕ್ ಬೇಲದ ಅರ್ಜೆಂಟ್ ಪೋರಾಯ್ಜಿ ಹಾಲು ರಾತ್ರಿ 2 ಗಂಟೆಗೆ ಬರ್ತದೋ ನಾಟಕ ಮುಗಿತದ ಅಲ್ಲ ಗಾಡಿ ಬಂದಾಗ ಒಂಜಿ ಕಾರ್ಗೆ ಹಾಕದು ಸ್ಪಾಟ್ ಗೊತ್ತಾಯಲು ಆನಿ ಎನ್ನ ಅಕ್ಕ ಮಲ್ತನ ತಪ್ಪದಾದ ಗೊತ್ತುಂಡೆ ಹೆಲ್ಮೆಟ್ ಆನೆ ಅಲ್ಲ ತರಕ್ಕೆ ಹೆಲ್ಮೆಟ್ ಪಾಡ್ದಿತ್ತುಂಡ ಇನಿ ಬದುಕದಿತ್ತುವಲ್ಲ ದಾದನ ಯಾನು ಮಾತಾಡಲ್ಲ ಒಂದೇ ಪಂಪನು ನಿಕ್ಕಲು ಇಲ್ಲಾರ್ದು ಬಿದ್ದಾಯಿ ಪೋನಾಗ ಗಾಡಿ ಪತ್ತೊಂದು ಪೋನಾಗ ತರಕ್ಕೆ ಹೆಲ್ಮೆಟ್ ಯೂಸ್ ಮಲ್ಪಲೆ ಸಾಯಿ ಪಟ ನಿಕ್ಕಲು ಪೋಯಿನ ಸಾಧನೆ ಕಾತಂದು ಇಲ್ಲಡಿ ಏತೋ ಜೀವಲಿಪ್ಪ ಅಕ್ಲೇನೆ ನಿಕ್ಕಲು ಅನಾಥೆ ಮಲ್ಪೊಚ್ಚಿ ತಿಕ್ಕು ಕಲೆಯೊಂಡಿನ ಯಾರು ಮಸ್ತು ಸಮಯ ಮರಳನ್ನ ಕಾದಿತ್ತೆ ಹಠ ಒಂಜಿ ದಿನ ಒಂದೇ ನಂತುಡ್ದು ಅಲ್ಪ ಒಂಜಿ ಕೋಟೆ ನಾಟಕ ನಡತ್ತುಂಟು ಆ ಸ್ಪಾಟ್ಗೆ ಪೋಯ ಅಲ್ಪ ಒಂದು ಸುಲೋಚನ ಅಕ್ಕ
ನಾಟಕದ ಅಭಿನಯ ಮತ್ತೊಂದಿದ್ದೇನೆ ಅನ್ನ ಅಭಿನಯ ತೀಯ ಹಣ ಹಾರ್ನ ಮೋನೆಡು ಎನ್ನ ಅಕ್ಕನು ತುಯ್ಯ ಎನ್ನ ಅಕ್ಕನು ತುಯ್ಯ ಗಡೆ ಮುಟ್ಟಲ್ಲ ನಾಟಕ ಮುಗಿನ ಮುಟ್ಟಲ್ಲ ಆ ಜಾಗಡಿ ಕಾತದು ಕೊಲ್ಲುದು ಬೇಡ ಪಾತೆರಿಯ ಎನ್ನ ಜೀವನಡಿ ನಡೆಸಿನ ಘಟನೆ ಪೂರ ಬಂಡೆ ಬೇರೆ ಪಂಡಿನ ಪಾತ್ರ ಏನ ಗೊತ್ತದೆ ಮಗ ನಿಕ್ಕು ಅಪ್ಪೆಜ್ಜಿ ಅಕ್ಕೆಜ್ಜಿಂದು ಈ ಬೇಜಾರ ಮಲ್ಪಡ ನಿಕ್ಕು ಅಪ್ಪೆಲ ಯಾನೆ ಅಕ್ಕಲ ಯಾನೆ ಎಂದು ಪಂಡೇರು ಆಡಿಟ್ಟು ಪಕ್ಕ ಎಕ್ಕಿಲ್ಲ ಅಪ್ಪ ಮಗನ ಸಂಬಂಧ ಅಪ್ಪ ಮಗನ ಸಂಬಂಧ ಆಂಡ ನಿಕ್ಲಿ ಎಕ್ಲೇನು ತಪ್ಪಿ ಎಲ್ಲಿಯಾರೆ ಸರ್ ಯಾನಿಡು ಮುಂಜೆಕ್ಕೆ ಎಂದು ಎಕ್ಕಲು ಮಲ್ತನ ತಪ್ಪೆ ಸರ್ ಹಿರಗೊಂಜಿ ಪಾತ್ರ ಪಂಪೆ ಪ್ರಾಯಡು ಹಿರಗೆ ಎಲ್ಲೇ ದಿಪ್ಪು ಅಂಡ ಹಿರಗೆ ಬುದ್ಧಿ ಪಂಪನಾತು ಪ್ರಾಯ ಇಂಕಲಾತದಿ ಅಂಡಲ ಒಂಜಿ ಪಾತ್ರ ಪಂಪೆ ಉಡೇದಿ ಬೆನ್ಪೋಲ್ ಬಂದು ಈರು ಬೆನಂದ ಕುಲ್ಲ ನಾ ತಪ್ಪತ್ತೆ ಸರ್ ಇರ್ಲ ಬೆನ್ನೋಡು ಅಪ್ಪಕ ನಿಕ್ಲ ಇಲ್ಲ ತುಳಾರದಾರಕ್ಕ ಅರ್ಲೋ ನಿಪ್ಪುಣಿಯೇ ಜಾನು ಓಡೆ ನಿನ್ನ ಅಮ್ಮ ಒಂಜಿನಿಂದ ಗುಡ್ ನ್ಯೂಸ್ ಬರ್ಪನ್ ಬಂದಿತ್ತೇನದ ಆ ಗುಡ್ ನ್ಯೂಸ್ ದಾದ ಗೊತ್ತಲ್ಲ ದಾ ತುಲ ದಾದಮ್ಮ ಜಾನು ನಿಲಯ ಎಸ್ ಜಾನು ನಿಲಯ ದೇ ಏಪಲ್ ಆಡಕ್ಕೆ ಏನೋ ನಿಂತಾರೆ ನಾಟಕ ಮಲ್ತದ ದಾದ ಮಲ್ತಂದ ಅಂಡ ಆರು ಎನ್ನ ಕಣ್ಣನ ಎನ್ನ ಮಗಲು ಬಾಡಿಗೆ ಇಲ್ಲಡಿ ಉಪ್ಪರ ಬಲ್ಲಿಂದ ಒಂದು ಪಕ್ಕ ಇಲ್ಲದೆ ತೊಂದರೆ ಐಕು ಸುಧಾರಣ ಜಾನು ನಿಲಯ ಬಂದು ನಿಂತೇರೆ ಅಂಡ ನಿಕ್ಲೇಗ ಆರು ಬರ್ಚಿ ಅತ್ತೆ ಸರ್ ನಿಕ್ಲೇಗ ಆರ್ನ ಗಟ್ಟೆಜ್ಜಿ ಅಮ್ಮ ಹಿಂದಾಲ ಬೇಜಾರ ಮಲ್ಪತ್ತಿ ಮಗನ ಸ್ಥಾನ ಅಡುತ್ತದು ಇರೇನು ಯಾನು ತಾಂಕುವೆ ನಮಕ್ಕೆ ಏರ್ನ ಸಾಸಲ ಬರ್ತಿ ಅಮ್ಮ ಬಲೆ ಅಮ್ಮ ನಮ ಪೋಯಿ ಇಂಗ್ಲೆಂಡ್ ಬುದ್ದು ಪೋಚೆ ಇಂಗ್ಲೆಂಡ್ ಬುದ್ದು ಪೋಚೆ ತಪ್ಪು ತೆರಿಯಂಡೆ ಪರ್ತು ಬತ್ತು ನಿಕ್ಕು ಪೋರ್ತಿನ ಬೊಡ್ಚಂದ್ರ ಪೂರ ನೆರಿ ಮಾಪು ಮಲ್ಪಲ ಪಂಪಿನ ಯೋಗ್ಯತದ ಇಂಕಿಜ್ಯ ಅಟಲಡಿಕೆ ಕೈಬಿಟ್ಟು ಏನದ ಕಂಡದ್ದು ಇದಕ್ಕೆ ಕೈ ಮುಗಿನ ಇಜ್ಜಿ ಇಲ್ಲ ದಾಲ ತಪ್ಪಿಜ್ಜಿ ತಪ್ಪು ಮಾತು ಎಲ್ಲನೇ
ತುಳಚ ತುಲ ಅಣ್ಣ ನಮ್ಮ ಎಟ್ಟಿಡು ಯಾನು ಇನ್ನ ತರತೆ ಬಿತ್ತು ಕೈ ತಿದ್ಕೊಂಡು ಇನ್ನಿಲ್ ಬೊಕ್ಕ ಯಾರು ಬರ್ತಿದ್ಯಾ ಇನ್ನಿಲ್ ಬೊಕ್ಕ ಬರ್ಪೂಜಿ ಆತೆ ನಿಕ್ಕೆ ನನಜಿ ಬಿದ್ದು ಒಂದು ಮುಂಚೆ ಗುಡ್ ನ್ಯೂಸ್ ನಾನು ಗುಡ್ ನ್ಯೂಸ್ಲ ಬರ್ಚಿಲ್ಲ ನಾನು ಯಾನು ಬೇರೆ ಎನ್ನ ಮಗಲಿನ ಎನ್ನ ಪಡೆದಿನ ಹೊರಲಿಡ್ತಾನೆ ನಮ್ಮ ಮಗನ ಶ್ರೀಲ ನಮ್ಮ ಮಗನೇ ಆಯ್ಲು ನಮ್ಮೊಟ್ಟಿಗೆ ಪಡಿ ನಮ್ಮ ಖುಷಿ ಟುಪ್ಪುಗೈ ರವೀಂದ್ರಣ್ಣ ಇದು ಮಾತ ಸರಿಯಾ ಆಯ ಒಂಜಿ ಏಪ ಸರಿಯಾ ಗ್ಯಾಸ ಎಂಗ್ಲೆ ಬಾಡ ಬೈದಿರತ್ತೆ ಗ್ಯಾಸ್ ಗ್ಯಾಸ್ ಆಗ್ತದೆ ಹಾಯ್ ನೈಸ್ ಬನ್ನಿ ಐಸಾ ಪಕ್ಕ ಅಂದು ಗ್ಯಾಸ್ ತುಂಬ ಜೀವನ ಅಂದು ನಾನು ಬೈದಿನಿ ಕಾದಂದು ಬಂದ್ಬಿಡಿ ಅವಳ ಸರಿಂದ ರಮೇಶನ ಅವಸ್ಥೆ ಕ್ಲಿಯರ್ ಆಗ್ಬಿಡ್ತಿ ದಾದಾಲಿಯ ರಮೇಶನ ಮದುವೆ ನತ್ತಿ ಮದ್ಮೇನ ಐಗೆ ಪುಲ್ಪುಂದೆ ಮದ್ಮೆ ಮಾಡ ಖುಷಿತ ವಿಷಯ ಎಂತಿನ ಖುಷಿತ ವಿಷಯ ಮದುವೆನವರ ಮೂಲೆಗೆ ಅಲ್ಲ ಬರ್ಪಿನ ಕೊಡುದ್ರು ರವೀಂದ್ರಣ್ಣ ಅಮ್ಮೇರತ್ತಿ ಕಾಮಿಡಿ ಬಾಕಿ ಕಾಮಿಡಿ ಬಾತಲ್ಲ ಈ ತೆರಿನಾರು ಈ ಗೊತ್ತಾಗ ಯಾರು ನಿಮ್ಮ ಅತ್ತೆ ಎನ್ನ ಬಿಡ್ತಿ ಅವಳು ರಮೇಶಾಗ ಮತ್ತೆ ಐತಿ ರಮೇಶಾಗ ಅಲ್ಲ ಅವರ ಬಲಮಾರ ಓ ದಾದಯ್ಯ ಪುರಿನು ಬಳಿಕೆ ಕೊಂಡೊಳ್ಳೆ ಕಾದು ಪುರಿ ಎಂದು ನಾನಮ್ಮ ಹೊರಜುವಲ್ಲ ರಮೇಶ ಹೊರಜುವಲ್ಲ ಯಾರು ಮಾಡೋದು ಇನ್ನ ಗಾಟ್ ಮತ್ತೆ ಮತ್ತೆ ಅಲ್ಲೇ ಅದು ಗಾಡಿ ಓ ದ್ಯಾವರೆ ಬೊಡದಿ ಬಿಡುತ್ತೆ ಬಾಯಿ ಬೊಡದಿ ಅನ್ನಪ್ಪ ಒಂದೊಂದು ಜಾನ್ ಯಾವಲ್ಲ ನಾ ಏರು ಬಿಡಿ ಬಡದೆ ಆಯಣ ಇದಲ್ಲ ಲೆಕ್ಕ ಮಾಡ್ತೀನಿ ಯಾನು ಪಾಡೆ ಒಚ್ಚೆ ಅಲ್ಲಿ ಸಂಬಳ ಮಾಡಿ ರಮೇಶ ದುಪ್ಪುಣ್ಣು ನಿಕ್ಕು ಓಲ್ ದಿಕ್ಕನ್ ಮಾರಯ ನೀರಾರು ಬಿಲ್ಲೆ ಎತ್ತಿ ಹಾಕೊಂಡು ಎತ್ತು ಸೋಪು ಜೋಡಿ ಬಂಡ ಮಾತ್ರ ಜೋಡಿ ನಿಮ್ಮ ಮಕ್ಕರ ನೇ ನೇ ಬೈದ್ರಣ್ಣ ಜಾಣಿದ್ದೆ ಫೇಸ್ಬುಕ್ ಲವ್ ಮಾಡ್ತೀನಿ ನಾನು ಫೇಸ್ಬುಕ್ ಲವ್ ಮಾಡ್ತೀನಿ ಫೋನ್ ಆಗಿದ್ದೆ ಅಲ್ಲಿ ಫೋನ್ ರಾಧಿಕಾ ಫೋಟೋ ಮಾಡ್ತಿತ್ತು ಓ ಡಿಪಿಯ ಅಂತು ರಾಧಿಕಾ ಈ ಏನ ಮಾಡಿದ್ದ ಯಾನ್ ಎಷ್ಟಿನ ಮಾಡಿದ್ದ ನಿನ್ನೆಲ್ಲ ಮರ್ತು ಬಿಟ್ಪುಜಿ ಆಡಲಿ ಏನಂತು ನಾನೆಂತುಲೆ ಅವರ ಅದು ಸೋಕುಲ್ಲಲ್ಲಿ ಅದು ಹಿಂಗಿನೇ ಅದು ಸೋಕಿಂಚಲ್ಲ ಈತ ಬರುಲದ ಪೊಣ್ಣು ಮಾರೆಯ ದಾದಾದಲ್ಲಿಯ ಒಂದು ಕಮ್ಮ ಬಕ ನಿಮ್ಮದ ಎತ್ತೆ ಆತಿನ ಪಕ್ಕಂಜರಲ್ಲಿ ಕುಲ್ಲವಲ್ಲ ಅಂದ್ರೆ ಓ ಬೈದ್ರಣ್ಣ ಅಲ್ಲಿ ಕಾಲಿ ಆಯ್ ಕಂಡ್ರೆ ಅಲ್ಲಿಗೆ ಹಾಯ್ ಸಬಾಸ್ ಅರೆ ಬಾಯ್ ಬರ್ತಿಜಿ ಬಾಯ್ ಬರ್ತಿಜಲ್ಲ ಫ್ರೆಂಚ್ ಭಾಷೆ ಭಾಷೆ ಅಂತಿದೆ ಫ್ರೆಂಚ್ ಒಂದು ಕರ್ಮ ಸತ್ಯ ಬಂದ ಯಾನ್ ಫೇಸ್ಬುಕ್ ತೂಯಿನೊಂಜಿ ಮೂಲು ಆಯ್ನೊಂಜಿ ಮೋನಿಗೆ ರಂಗ್ ರೆಂಕಾದು ರಂಗದ ಮಿತ್ತು ಅಭಿನಯ ಮಲ್ಪುನ ಕಲಾವಿದಗೆ ರಂಗಭೂಮಿಯೇ ಪ್ರಪಂಚ ಈ ಪ್ರಪಂಚಡಿ ಇಪ್ಪುನ ಮಾತಾ ಸಂಬಂಧಲ ಕೇವಲ ಕಾಲ್ಪನಿಕ ಮಾತ್ರ ಆಂಡ ಸಮಾಜ ಎನ್ನುನ ದೃಷ್ಟಿಯೇ ಬೇತೆ ರಂಗದ ಮಿತ್ತದ ಸಂಬಂಧನೇ ನಿಜ ಮಲ್ತು ಕಲಂಕ ಮನಸ್ಸಿಗೆ ಕಲ್ಮಶದಿಂಜಾದ ಅನುಮಾನದ ಕನ್ನಡ ತೂಪೇರು ಆಂಡ ಮೂಲು ಕಣ್ಣಿಗೆ ತೋಜುನನೇ ಬೇತೆ ಕಣ್ಣ ಮದೆಟ್ಟು ಇಪ್ಪುನ ಸತ್ಯನೇ ಬೇತೆ ತೂವಡಿ ಅನುಮಾನುಡು ಕಲಾವಿದೇರಣಿ ದಾಯಪಂಡ ಕಡೆಕ್ ಆವು ತೂಯಿನೊಂಚಿ ಆಯಿನೊಂಚಿ ಬದುಕು ಬಂತು ರಂಗಮಂಚೋಡು ತೂಯಿನೊಂಜಿ ಆಯಿನೊಂಜಿಯೇ ಊರ ಮೂಲು ತೂಯಿನೊಂಜಿಯೇ